हेलो भाई, ठीक है। गाड़ी चला रहा था इधर, आज भाईंदर में है ना शो भाई। ये फ़ोन आ रहा था तुम्हारा, गाड़ी चला रहा था। नहीं, वो एक काम पे जो आज इधर भाईंदर में है प्रोग्राम, डोंबोली में भी चालू है और इधर भी लिया है भाईंदर में। डोंबोली में दूसरा आदमी को बिठा के हम लोग भाईंदर आए हैं। हाँ, और क्या बोलते हैं? नहीं, ये क्या अभी भेजा ही नहीं उसने। अभी कल का ही प्रोग्राम करके कल रात में भेजना उसको भी आए नहीं सामने चलेगा। मुझे वही मोबाइल जेब में था, रिंग तो आवाज़ आ रही थी, अभी गाड़ी चला रहा था। वहाँ ये लेट होगा, सुबह 8 बजे आने का था, अभी हम लोग 12:30 बजे पहुँचेगा। अच्छा, अरे बात है। तो अभी जाना पड़ेगा एक तुम्हारे को, मतलब एक बार और दवाखाना जाना पड़ेगा। और फिर इतना महंगी दवा कहाँ से परवाएगी। तो आज जाएंगे तो नहीं बनेगा ना पेपर, संडे कल ही जाना पड़ेगा भाई। वही जाके पेपर बना के लोग आएगा। अभी दवा वहाँ से चाहिए मेडिकल से, कब तक छुट्टी करेंगे, खरीदेंगे। होटल बंद है, आपका हिंदी की सरकार गई क्या बोलते? चलो हाँ, करना बात प्रोग्राम में जाना।
ಕೆಲವು ಬರ್ತಡು ಮಾ ಮಂತ್ರದೇವತೆ ಯಕ್ಷಗಾನ ಶುರುವಾರ ಉಂಡು ಪೂರ ಜನ ಶಾಂತರು ಪಡುಕುಲು ಕೂತೊಂದು ತೋಡು ವಿನಂತಿ ಮಲ್ತೊಂದಿಲ್ಲ. ಗುಣಯುಗನ ಜನಮೂರ್ತಿ
ಅಂಬುವುದೊಡನೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಜಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಮೃತಕ್ಕೆ ತೊಡ ಮಾಡುತ್ತವರಿಗೆ ಕೈ ಕಥಾಮೃತವ ಗಂಗಾತರಂಗ ಕಮನೀಯ ಜಟಾಕಲಾಪಂ ಗೌರಿ ನಿರಂತರ ವಿಭೂಷಿತ ವಾಮಭಾಗಂ ನಾರಾಯಣ ಪ್ರಿಯ ಮನಂಗಮದ ಪೂರಂ ವಾರಣಾಸಿ ಪುರಪತೆ ಭಜ ವಿಶ್ವನಾಥಂ वाराणसी पुरपति भज विश्वनाथ ब्रह्म मुरारी सुराजित लिंगम विमल भाषित शोभित
ಶ್ವೇತವರ್ಣದಿಂದ ಶೋಭಿಸುವಂತಹ ಗಿರಿಗಳ ಮಧ್ಯದಲ್ಲಿರುವವರು ನಾವು. ಈ ಕ್ಷೇತ್ರಕ್ಕೆ ರಜತಾದ್ರಿ ಎಂದು ಕರೆಯುತ್ತಾರೆ, ಬೆಳ್ಳಿ ಬಟ್ಟ ಎಂದರೂ ಕರೆಯುತ್ತಾರೆ. ಆದರೆ ತಾತ್ವಿಕ ರೂಪದಲ್ಲಿ ನೋಡಿದರೆ ಬಿಳಿ ರಂಗ ಇದು ಸತ್ಯ ಧರ್ಮದ ಪ್ರತೀಕ. ಎಲ್ಲಿ ಶಾಂತಿ ಇದೆ, ಎಲ್ಲಿ ಸತ್ಯವಿದೆ, ಎಲ್ಲಿ ಧರ್ಮವಿದೆ, ಆ ಕ್ಷೇತ್ರದಲ್ಲಿ ದೇವರು ನೆಲೆಯಾಗುತ್ತಾರೆ. ಇದೇ ಅದರ ಅರ್ಥ. ನೋಡಿದೆಯಾ ಪಾರ್ವತಿ, ಏನು ಸ್ವಾಮಿ? ನಮ್ಮ ಭಕ್ತರೆಲ್ಲರೂ ಸೇರಿದ್ದಾರೆ. ಒಂದು ಕಡೆಯಲ್ಲಿ ಗಣಪ, ಷಣ್ಮುಖ, ವೀರಭದ್ರಾದಿ ನಮ್ಮ ಮಕ್ಕಳಿದ್ದಾರೆ. ಮತ್ತೊಂದು ಕಡೆಯಲ್ಲಿ ಭೃಂಗಿ, ಶೃಂಗಿ, ಭ್ರಕಟಿ ಮೊದಲಾದ ನಮ್ಮ ಶಿವಗಣಗಳು ಬಂದಿದ್ದಾರೆ. ಅದು ಅಲ್ಲಿ ನನ್ನ ವಾಹನನಾದ ನಂದಿ ನನಗಾಗಿ ಕಾಯುತ್ತಾ ಇದ್ದಾನೆ. ನಿಮ್ಮ ಕತೆ ಹೇಳಲೇ? ದಾಕ್ಷಾಯಿಣಿಯಾಗಿ ಹುಟ್ಟಿದವಳು ನೀವು. ಪತಿನಿಂದೇನು ಸಹಿಸದೆ ದೇಹತ್ಯಾಗವನ್ನು ಮಾಡಿದೆ. ಮತ್ತೊಂದು ಜನ್ಮದಲ್ಲಿ ಪರ್ವತರಾಜನ ಮಗಳಾಗಿ ಪಾರ್ವತಿಯಾಗಿ ಘೋರ ತಪಸ್ಸಿನ ಮೂಲಕ ನನ್ನನ್ನು ಮತ್ತೆ ಸೇರಿಸಿದೆ, ನನ್ನನ್ನು ವರಿಸಿದೆ. ನಿನ್ನನ್ನು ಬಿಟ್ಟು ನಾನಿರಲಾರೆ. ನಾನು ಪುರುಷನಾದರೆ ನೀನು ಪ್ರಕೃತಿ, ನಾನು ಜಗದೀಶ್ವರನಾದರೆ ನೀನು ಜಗದೀಶ್ವರಿ. ಜಗದ ಪಿತರು ಒಂದೇ ಪಾರ್ವತಿ ಪರಮೇಶ್ವರ ಎಂಬಂತಹ ಮಾತು ನಮ್ಮ ಭಕ್ತರು ಕರೆಯುತ್ತಾರೆ. ಅದೋ ಸಾಲು ಸಾಲಾಗಿ ಬರ್ತಾರೆ ನಮ್ಮ ಭಕ್ತರು. ಹರ ಹರ ಶಂಭೋ ಮಹಾದೇವ, ಓಂ ನಮಃ ಶಿವಾಯ ಎಂಬಂತಹ ಶಿವ ಪಂಚಾಕ್ಷರಿ ಮಂತ್ರದ ಮಹಿಮೆಯನ್ನು ಲೋಕಕ್ಕೆ ತೋರ್ತಾ ಇದ್ದಾರೆ. ಶಿವೇ, ಏನು ಸ್ವಾಮಿ? ಏನಿದು?
ನಿಮ್ಮ ಮುಖವನ್ನು ಕಂಡಾಗ ಮನದಲ್ಲಿ ಏನೋ ಒಂದು ವಿಚಾರ ಬರ್ತಾ ಇದೆ ಎಂಬಂತೆ ನಾನು ಕಾಣ್ತಾ ಇದ್ದೇನೆ. ಆ ವಿಚಾರವನ್ನು ತಿಳಿಸುವೆಯಾ? ಅಲ್ಲೇ ಸ್ವಾಮಿ, ಪ್ರಪಂಚದಲ್ಲಿ ನಿಮ್ಮನ್ನು ಕೊಂಡಾಡುವುದೇ ಹಾಗೆ. ಯಾರಿಗೆ ವಿಶ್ವವು ಆಂಗಿಕವು, ವಾಕ್ ರೂಪವಾದುದೆಲ್ಲ ವಾಚಿಕವು, ಸೂರ್ಯ ಚಂದ್ರ ನಕ್ಷತ್ರಾದಿಗಳು ಯಾರಿಗೆ ಆಹಾರ್ಯವೋ ಅಂತಹ ಸಾತ್ವಿಕ ಶಿವನಿಗೆ ನಮಸ್ಕಾರಗಳು ಎನ್ನುವ ಹಾಗೆ ಭಕ್ತ ಕೋಟಿಗಳು ನಿಮ್ಮನ್ನು ಕೊಂಡಾಡುವುದಕ್ಕೆ ಮುಂದಾಗ್ತದೆ. ಸರಿ, ಆದಿಮಾಯಿಂದ ನೇಮಿಸಲ್ಪಟ್ಟಂತಹ ನಿಮ್ಮ ಗುಣ ಏನುಂಟು ಅದು ತಾಮಸಿಕವಾದದ್ದು. ಸರಿ, ಆದರೂ ಸಾತ್ವಿಕ ಸ್ವರೂಪದಲ್ಲಿ ನಿಮ್ಮನ್ನು ಕಾಣಬೇಕು ಎನ್ನುವ ಹಾಗೆ ಜಗದಲ್ಲಿರುವವರೆಲ್ಲರೂ ಕೂಡ ಬಯಸುವುದು ಸಹಜ ಅಲ್ವೇ? ಹೌದು. ಅದರಂತೆಯೇ ನೀವು ನಡೆದುಕೊಳ್ಳುವವರು. ಭಕ್ತರಿಗೆ ಯಾವುದೇ ರೀತಿಯಾದಂತಹ ಕುಂದು ಕೊರತೆಗಳಾಗಲಿ, ಅವರ ಮನೋ ಅಭಿಲಾಷೆಗಳನ್ನು ಈಡೇರಿಸುವಲ್ಲಿ ನೀವು ಹಿಂದುಳಿದದ್ದಾಗಲಿ ಇದುವರೆಗೂ ನಾನು ಕಂಡದ್ದಲ್ಲ. ಅಲ್ಲ, ಭಕ್ತ ಜನರು ಅದನ್ನು ಬಯಸುವುದೂ ಇಲ್ಲ. ಲಯಾಧಿಕಾರಿಯಾಗಿ ಕೈಲಾಸವನ್ನು ಏರಿದಂತಹ ಸಂದರ್ಭದಲ್ಲಿ ಒಂದರ್ಥದಲ್ಲಿ ನಾನು ನಿಮ್ಮ ಅಂಶ ಎನ್ನುವುದರಲ್ಲಿ ತಪ್ಪಲ್ವಲ್ಲ. ಅರ್ಧಾಂಗಿಯಾಗಿ ಲೋಕಮುಖಕ್ಕೆ ಯಾವ ರೀತಿಯಾಗಿ ದಂಪತಿಗಳಿರಬೇಕು ಎನ್ನುವುದನ್ನು ತೋರಿಸಿಕೊಡುವಲ್ಲಿ ನಮ್ಮ ಪಾತ್ರವು ಬಹಳವಾದದ್ದು ಎನ್ನುವುದನ್ನು ಇದುವರೆಗೂ ಸಾರಿ ನಿಂತವರಿದ್ದೇವೆ. ಅರ್ಧ ನಾರೀಶ್ವರವಾಗಿ ತೋರಿಸಿದ್ದೇವೆ ಅಲ್ವೇ? ಸರಿ, ಹೀಗಿರುತ್ತಾ ಸ್ವಾಮಿ? ಏನು? ಎಂದಿನಂತೆ ನಿಮ್ಮ ಪೂಜಾ ವಿಧಿಗಳನ್ನು ಕೈಗೊಳ್ಳುವವಳು ನಾನು. ಇದುವರೆಗೂ ನಿಮಗೊದಗಿಸುವಂತಹ ಪೂಜೆಯಲ್ಲಿ ನಾ ಲೋಪವನ್ನು ಕಂಡವಳಲ್ಲ. ನಿಮಗೆ ಸಂತೋಷವಾದಾಗಲಿ ಅಥವಾ ಕೋಪ ಬಂದಾಗಲಾಗಲಿ ಯಾವುದೇ ಭಾವ ಎನ್ನುವುದು ನಿಮ್ಮಲ್ಲಿ ಪ್ರಾಕಟ್ಯಗೊಂಡಾಗ ನೀವು ಅದನ್ನು ತೋರ್ಪಡಿಸುವುದು ನಿಮ್ಮ ತಾಂಡವದ ಮೂಲಕ. ಸಪ್ತ ತಾಂಡವದ ಮೂಲಕವಾಗಿ ನೀವು ನಿಮ್ಮ ಭಾವವನ್ನು ಪ್ರಕಟಿಸಿದರೆ ಅದಕ್ಕೆ ಸರಿಯಾಗಿ ಲಾಸ್ಯದ ಪ್ರತೀಕವಾಗಿ ನಿಮ್ಮೊಂದಿಗೆ ಜೊತೆಗೂಡುವವಳು ನಾನು. ಹೀಗಿರುತ್ತಾ ಎಂದಿನಂತೆ ನನ್ನ ಕಾರ್ಯದಲ್ಲಿ ಮಗ್ನಳಾಗಿ ನಿಮ್ಮದಾದಂತಹ ಯಾವ ಬೋಧನೆ ಏನುಂಟು ಅದನ್ನು ಆಲಿಸುವಂತಹ ಸಂದರ್ಭದಲ್ಲಿ ನನಗೊಂದು ಶಂಕೆ ನನ್ನ ಮನದಲ್ಲಿ ಮೂಡಿ ಬಂತು. ಏನದು? ಲೋಕೇಶ್ವರನಾದಂತಹ ನಿಮಗೆ ಅದು ತಿಳಿಯದು ಎಂದಲ್ಲ, ಸರ್ವಜ್ಞರು ತಾವು.
ಎಲ್ಲವನ್ನು ಬಲ್ಲಂತಹ ಕಾರಣದಿಂದಲಾಗಿ ನಿಮ್ಮನ್ನು ಸರ್ವಜ್ಞ ಎನ್ನುವ ಹಾಗೆ ಲೋಕದಲ್ಲಿರುವವರು ಕಂಡುಕೊಂಡದ್ದು. ಹಾಗೆಂದು ನನ್ನ ಬಯಕೆ ಏನು ಎನ್ನುವುದನ್ನು ನೀವು ಅರಿತುಕೊಳ್ಳುವಲ್ಲಿ ವಿಫಲರಾಗಿದ್ದೀರಿ ಎನ್ನುವುದು ಅದರ ಅರ್ಥವಲ್ಲ. ಅದನ್ನು ನಾನೂ ಮನಗಂಡವಳಿದ್ದೇನೆ. ಆದರೆ ಲೋಕೇಶ್ವರಿಯಾದಂತಹ ನನ್ನ ರಸನೆಯಲ್ಲಿಯೇ ಅದು ಬರಬೇಕು ಎನ್ನುವುದು ನಿಮ್ಮ ಆಜ್ಞೆ ಎಂದಾದರೆ ಅದನ್ನು ಹೇಳುವಲ್ಲಿ ನಾನು ಯಾಕೆ ಹಿಂದುಳಿಯಬೇಕು? ನಿನ್ನ ಮುಖದಲ್ಲೇ ನಾನು ಕೇಳಬೇಕು. ಹೌದು, ಅದರ ಅರ್ಥ ಏನು? ಶಂಕದಿಂದಲೇ ಬಂದರೆ ತೀರ್ಥ ಎನ್ನುವುದಲ್ಲವೇ? ಸ್ವಾಮಿ, ವಿನೋದಕ್ಕಾದರೂ ನೀವು ಹೀಗೆ ಆಡಬಹುದು, ಆದರೆ ಯಥಾರ್ಥವಾಗಿ ನಾ ಹೇಳುವುದಕ್ಕೆ ಮುಂದಾಗ್ತೇನೆ ಅಂತ ಆದ್ರೆ ಲೋಕದ ಕೈಂಕರ್ಯವನ್ನು ನಾವು ಕಂಡುಕೊಂಡವರು. ಲೋಕೋದ್ಧಾರವೇ ನಮ್ಮ ಪರಮ ಲಕ್ಷ್ಯವಾಗಿದೆ. ಹೀಗಿರುತ್ತಾ ಲೋಕವನ್ನೊಮ್ಮೆ ಕಣ್ಣು ಹಾಯಿಸಿ ನೋಡಿದೆವು ಎಂದಾದರೆ ಈ ಲೋಕದಲ್ಲಿ ಯಾವುದೇ ರೀತಿಯಾದಂತಹ ಧರ್ಮ ಎನ್ನುವುದು ಈಗ ಅನುಷ್ಠಾನದಲ್ಲಿಲ್ಲ ಎನ್ನುವುದೇ ಅರ್ಥ. ಸ್ವಾಮಿ, ಧರ್ಮ ಎಂದರೆ ಅರ್ಥವೇ ಹಾಗೆ, ಎಲ್ಲವನ್ನು ಧರಿಸಿಕೊಂಡದ್ದು ಎನ್ನುವ ಹಾಗೆ. ಅದರಲ್ಲಿ ಅಧರ್ಮವೂ ಉಂಟು, ಧರ್ಮವೂ ಉಂಟು, ಅರಿಷಡ್ವೈರಿಗಳು ಉಂಟು. ಈ ರೀತಿಯಾದಂತಹ ಎಲ್ಲ ವಿಚಾರಗಳನ್ನು ಒಳಗೊಂಡಂತಹ ಈ ಧರ್ಮ ಎನ್ನುವುದು ಈಗ ಲೋಕದಲ್ಲಿ ತಲೆ ಎತ್ತಿ ನಿಲ್ಲುವುದಕ್ಕೆ ಸಾಧ್ಯವಾಗಲಿಲ್ಲ. ಇದಕ್ಕೆ ಕಾರಣವೇನು? ಜನಗಳಲ್ಲಿ ಬಂದಂತಹ ಯಾವುದೋ ರೀತಿಯಾದಂತಹ ಮೂಢನಂಬಿಕೆಗಳಾಗಲಿ ಅಥವಾ ಬೇರೊಂದು ಆಲೋಚನೆಗಳಾಗಲಿ ಧನಾತ್ಮಕವಾದಂತಹ ಚಿಂತನೆಗಳು ಬರಬೇಕಾದಲ್ಲಿ ವಿನಃ ಋಣಾತ್ಮಕವಾದಂತಹ ಚಿಂತನೆಗಳೇ ಮುಂದೊಡ್ಡಿ ಅಧರ್ಮ ಎನ್ನುವುದು ತಲೆ ಎತ್ತಿ ನಿಲ್ಲುವಂತಾಗಿದೆ. ಧರ್ಮದ ಸ್ಥಾಪನೆಯಾಗಬೇಕು ಎನ್ನುವುದನ್ನೇ ಮನಗಂಡಂತಹ ನಾನು ಈ ಹೊತ್ತಿಗೆ ಭೂಲೋಕದಲ್ಲಿ ಸಂಜನಿಸಬೇಕು, ಅದರ ಬದಲಾಗಿ ನಾ ಅವತರಿಸಬೇಕು ಎನ್ನುವುದೇ ಇದರ ತಾತ್ಪರ್ಯ ಸ್ವಾಮಿ. ಹಾಗಾಗಿ ನಾ ಭೂಲೋಕಕ್ಕೆ ಹೋಗಬೇಕು, ಧರ್ಮವನ್ನು ನೆಲೆಗೊಳಿಸಬೇಕು ಎನ್ನುವುದೇ ನನ್ನ ಮನದ ಬಯಕೆ ಸ್ವಾಮಿ. ಈಡೇರಿಸಬಹುದೇ? ಪಾರ್ವತಿ, ಆಗಲಿ. ಸತಿಪತಿಯರಾದವರು ನಾವು ಜೊತೆಯಲ್ಲಿ ಭೂಲೋಕವನ್ನು ಸೇರಬಹುದೇ? ಸ್ವಾಮಿ, ನಿಮ್ಮ ಆಲೋಚನೆ ಏನೋ ಸರಿ, ಅದಕ್ಕೆ ನನ್ನ ವಿರೋಧವನ್ನು ವ್ಯಕ್ತಪಡಿಸುತ್ತೇನೆ ಎನ್ನುವ ಹಾಗೆ ನೀವು ತಪ್ಪು ತಿಳಿದುಕೊಳ್ಳಬಾರದು. ಯಾಕೆ? ನಾ ಸಂಕಲ್ಪ ಮಾಡಿಕೊಂಡದ್ದೇ ಹಾಗೆ. ಹೇಗೆ? ಸತಿಪತಿಯರಾದಂತಹ ನಾವಿರುವರು ಹೋಗುವುದರಲ್ಲಿ ಯಾವುದೇ ರೀತಿಯಾದಂತಹ ವಿರೋಧ ಭಾವವನ್ನು ಕಾಣುವುದಿಲ್ಲ. ಹಾಗೆಂದು ನನ್ನ ಸಂಕಲ್ಪ ಏನು? ನಾನೋರ್ವಳೇ ಅವತರಿಸಬೇಕು, ನನಗೋರ್ವ ಭಕ್ತ ಬೇಕು, ಆ ಭಕ್ತನ ಮೂಲಕವಾಗಿ ಲೋಕದಲ್ಲಿ ಧರ್ಮವನ್ನು ಸ್ಥಾಪನೆಗೊಳಿಸಬೇಕು ಎನ್ನುವುದೇ ನನ್ನ ಉದ್ದೇಶವಾಗಿದೆ. ಹಾಗಾಗಿ ನಿಮ್ಮ ಚರಣ ಕಮಲಗಳಲ್ಲಿ ನನ್ನದೊಂದು ಭಿನ್ನ. ನಾನು ಓರ್ವಳೇ ಹೋಗುವುದಕ್ಕೆ ನನಗೆ ಅನುಮತಿಯನ್ನು ಕೊಡಬಹುದೇ ಸ್ವಾಮಿ? ಓರ್ವಳೇ ಹೋಗಬೇಕಾ? ಹೌದು ಪಾರ್ವತಿ. ಶಿಷ್ಟ ರಕ್ಷಣೆಗೆ ಬೇಕಾಗಿ, ದುಷ್ಟ ಶಿಕ್ಷಣೆಗೆ ಬೇಕಾಗಿ ಭೂಲೋಕಕ್ಕೆ ಅವತರಿಸಬೇಕು. ನಿಮ್ಮ ಸಂಕಲ್ಪದಂತೆ ಓರ್ವಳೆಯಾಗಿ ಭೂಲೋಕವನ್ನು ಸೇರುವೆಯಾ? ಭಕ್ತನನ್ನು ಹುಡುಕುತ್ತಾ ಹೋಗುವೆಯಾ? ಅದರಲ್ಲಿ ನನಗೆ ಏನೋ ಬಾಧೆ ಇಲ್ಲ. ನಿನ್ನ ಸಂಕಲ್ಪದಂತೆ ಭೂಲೋಕಕ್ಕೆ ಸೇರು, ಧರ್ಮ ರಕ್ಷಣೆ ಮಾಡು. ನರಮಾನಿ ಜನ್ಮ ಪಂಪನು ಶ್ರೇಷ್ಠವಾಯಿನಂಚಿನ
ಜನ್ಮಗೆ ಅವೇತೋ ಜನ್ಮದ ಪುಣ್ಯದ ಫಲವಾದ ಒಂದು ಜನ್ಮ ಈ ಭೂಲೋಕದ ನರಮಾನಿಯಾದ ಪುಟ್ಟದ ಬರ ಸಾಧ್ಯ ಉಂಟು ಸ್ವಾಮಿ. ಐಕ್ಯತೆ ಪನ್ಪುನು ಈ ಭೂಲೋಕದ ಪುಟ್ಟಂಚ ನರಮಾನಿ ತನ್ನ ಜೀವನದಾದ ಸಾರ್ಥಕತೆ ಪಡೆಯಡು ಬಂದಾಣ ಆಯ ಸಾಧನೆ ಮಲ್ಪಡಪ್ಪನು ಸ್ವಾಮಿ. ಸಾಧನೆ ಮಲ್ಪಡು ಬಂದಾಣ ಬದುಕೊಡತ್ತೆ ಸ್ವಾಮಿ. ಬದುಕೊಡು ಬಂದಾಣ ದಾದನ ಬಂಜಿಗೆ ತಿನ್ನೋಡಾಪು ಬಂಜಿಗೆ ತಿನ್ನೋಡು ಬಂದಾಣ ಆಗ ಉದ್ಯೋಗ ಬಂದು ಬೋಡತ್ತೆ. ಐಕೆ ನಮ್ಮ ಹಿರಿಯಕ್ಕಳು ತುಂಬಾ ನಿರುದ್ಯೋಗ ಸಮಸ್ಯೆ ಬರಬಲಿ ಬಂದು 4 ವರ್ಣಾಶ್ರಮ ಮತ್ತೊಂದು ಬತ್ತೀರು ಎಂಚ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಪಂಪ್ರಂಚಿನ 4 ವರ್ಣಲು ಅಂಚಪ್ಪ ಭೂಲೋಕಡು ಅತಿ ಶ್ರೇಷ್ಠವಾನಂಚಿನ ವರ್ಗೋ ಪಂಡ ಅವು ಬ್ರಾಹ್ಮಣ ವರ್ಗ ದಾಯಿ ಪಾತ್ರ ಪಂಡ ಗೊತ್ತಿನ ಸ್ವಾಮಿ. ಈ ದೈವ ಪಂಪನೋ ದೇವರ ಅಧೀನಗೆ, ದೇವರ ಪಂಪನೋ ಮಂತ್ರ ಅಧೀನಗೆ, ಮಂತ್ರ ಪಂಪನೋ ಬ್ರಾಹ್ಮಣ ಅಧೀನಗೆ. ಐಕ್ಯತೆ ಭೂಲೋಕಡುಪನ ಜನಗಳು ಪಂಪಂಚಿನ ಪಾತ್ರದಾನೆ ಬ್ರಾಹ್ಮಣ ಪ್ರತ್ಯಕ್ಷ ದೇವಥ. ಈ ಲೋಕದ ಕಣ್ಣುಗೂ ತೋರಿನ ದೇವರೇರು ಪಂಡವು ಬ್ರಾಹ್ಮಣರಿಗೆ ಅಂಚಿತ್ತಿನ ವಿಷಯದ ಮನಸ್ಸಿಗೆ ಸಂತೋಷ ಅವನೋಡು ಸ್ವಾಮಿ. ಅಂಚಾದ್ರೆ ಈ ಕುಂಟಾರ ಕ್ಷೇತ್ರ ಕುಂಟಾರ ಜಂತ್ರಿ ಪಂಪನ ಪುದರಡಿಯಾನ ಎನ್ನ ಅಪ್ಪಾಜಿ ಕಲ್ಪಾದ ಕೊರತಿಂದ ವೈದಿಕ ಧರ್ಮನ ಎಡ್ಡನೇ ರೀತಿ ಅಭ್ಯಾಸ ಮಲ್ತದ ಈ ಕುಂಟಾರ ಕ್ಷೇತ್ರ ಮಣ್ಣಗೆ ಬತ್ತಿರಂಚಿನ ಅವೇತೋ ಜನಕ್ಕೆಲ್ಲ ಸಮಸ್ಯೆಗೆ ಪರಿಹಾರ ಕೊಡ್ತೆ ಸ್ವಾಮಿ. ಆ ವಿಚಾರ ಮನಸ್ಸಿಗೆ ಸಂತೋಷ ಉಂಡು. ಕೂಲೆಗೆ ಮುಲ್ಪ ಪೂರ ಈತ ಜನ ನರಮಲಿ ಸೇರ್ದಿಂದಾಯಿ ಮಾತು ಏನನ್ನು ತೋರ ವೈದಿನಕ್ಕೆ ಆಹಾ ಮಣಿಪಂದ ಬತ್ತಿನ ಕ್ಲತ್ ಅಕ್ಲು ಒಂದೊಂದು ಸಮಸ್ಯೆ ಬತ್ತೊಂದು ಬತ್ತಿರದಾಯಿ ಕುಂಟಾರ ಕ್ಷೇತ್ರ ಕುಂಟಾರ ಜನರ ಕೈತಲು ಪೋಯೆ ಬಂದಾನ ಅರ್ನ ಕ್ಷೇತ್ರ ಹೋದ ದಾದನ ಸಮಸ್ಯೆ ಪಂಡ ಬಂದನ ಪರಿಹಾರ ತಿಕ್ಕು ಪಂಡ ಯೋಚನೆ ಬತ್ತೊಂದು ಬತ್ತಿರ ಸ್ವಾಮಿ. ಬತ್ತಿನಕ್ಲ ಜನಕ್ಲ ಕಣ್ಣೀರು ತೆತ್ತ ಒಚ್ಚಾದ ಕಟ್ಕೂಡ್ದು ಕೊರತೆ ಆ ವಿಚಾರ ಮನಸ್ಸಿಗೆ ಸಂತೋಷ ಉಂಡು. ಅದು ಮಾತ್ರ ಸ್ವಾಮಿ ಎನ್ನ ಪುದಡಿ ಈ ಮನ್ನಡ ಮಾತ್ರ 4 ಊರ್ಳು ಎನ್ನ ಪುದರ್ ಪಂಪನ ಉಂಡು. ಆ ವಿಚಾರ ಎಂಗೆ ಸಂತೋಷ ಉಂಡು ಅನ್ನ ದಾದ ಮಲ್ಪುನು ಏಪಲ್ ಎನ್ನ ಮನೆ ದೇವರ ಸೂರ್ಯನಾರಾಯಣ ದೇವರಿಗೆ ಪೂಜಾ ಪುರಸ್ಕಾರ ಸಂದೇತ ಮಲ್ಪುನಾಯ್ ಅಪ್ಪನ ದೇವರಿಗೆ ಪೂಜಾ ಪುರಸ್ಕಾರ ಸಂದೇತ ಮಲ್ಪಡು ಬಂದಾಣ ಮೀಯೊಡತ್ತೆ ಸ್ವಾಮಿ. ಒಂಜಿ ಪಾತೇರುಂಡು ಸ್ವಾಮಿ. ಈ ದೇವರಿಗೆ ಪೂಜೆ ಮಲ್ಪಡು ಬಂದಾಣ ಕೇವಲ ದೇಹ ಶುದ್ಧಿ ಅತ್ತು ಮನಸ್ಸು ಶುದ್ಧಿಲ ಬಡು ದಾಯಿ ದೇವರಿಗೆ ಮನಸ್ಸು ಪೂರ್ವಕವಾದ ಒಂಜಿ ದಳ ತುಳಸಿನ ಅರ್ಚನೆ ಮಲ್ತೇರು ಬಂದಾಣ ದೇವರನ್ನು ಸ್ವೀಕಾರ ಮಲ್ಪರ ಸಾಧ್ಯ ಉಂಡಿಗೆ ಐಕ್ಯಪನ್ನಿ ದೇಹ ಶುದ್ಧಿ ಏತು ಮುಖ್ಯ ಆತಲ ಮನಸ್ಸು ಶುದ್ಧಿ ಬೋಡು ಪಣ ಕೇವಲ ಮನಸ್ಸು ಶುದ್ಧಿ ದೀನಲ ಆಪದಿ ಸ್ವಾಮಿ ದೇಹ ಶುದ್ಧಿಲ ಬೋಡು ಅಂಚಾದ ಏಪಲಾಕನ ದೇವರಿಗೆ ಪೂಜೆ ಪುರಸ್ಕಾರ ಮಲ್ಪಡು ಬಂದ ದೇಹ ಶುದ್ಧಿ ಮಲ್ಪುನಯ ದೇಹ ಶುದ್ಧಿ ಮಲ್ಪಡು ಬಂದ ಮೂಲ ಉಂಟು ನತ್ತು ಸ್ವಾಮಿ ಸುದೆತ ಬರಿಕು ಪೋಡು ತಡ ಮಲ್ಪುನ ಸರಿ ಎತ್ತು ಸುದೆತ ಬರಿಕು ಬೋದು ಬರ್ತದೆ ಜಲದಿ ಗಂಗೆಯ ಸ್ಥಾನ ಮುಗಿಸುತ್ತ ಮೇಲಗಾಮಿಯ ದಯೆಯಲ್ಲಿ ಹೊರೆಯುವ ದಾನಗಳಿಗೆ ನೋಡಿ ಮನೆ ದೇವರ ನಂಚಿನ ಸೂರ್ಯನಾರಾಯಣ ದೇವರಿಗೆ ಬೋಡು ಬೋಡಪ್ಪನಂಚಿನ ಪೂಜೆ ಪುರಸ್ಕಾರ ಸಂದೇತ ಮಲ್ಪರೆ ಬೋಡಾದು ದೇಹ ಶುದ್ಧಿ ಮಲ್ಪರೆ ಬೋಡದಿ ಸುದೆತ ಬರಿಕೆ ಬತ್ತೆ ಸ್ವಾಮಿ. ದೇಹ ಶುದ್ಧಿ ಆಂಡ್ ನನೊಂಜಿ ಬೇಲೆ ಒರಿದಿನತ್ತೆ ದೇವರಿಗೆ ಬೋಡ ಅಪ್ಪನಂಚಿನ ಮಂತ್ರದ ನೀರು ಬೋಡು ಐಕ ಬೋಡದು ಗಿಂಡೆನ ಬತ್ತೊಂದು ಬೈದೆ ಐಕ ಬೋಡದು ದೇವರಿಗೆ ಬೋಡ ಅಪ್ಪನಂಚಿನ ಮಂತ್ರದ ನೀರಿಗೆ ಬೋಡದು ಕೈಟಿ ತಿಂದ್ರೆ ಗಿಂಡೆನ ಮುರುಕಾದು ದಾದಸ್ವಾಮಿನ ದಾದಾಶ್ರೀ ದೇವರಿಗೆ ಬೋಡ ಅಪ್ಪನಂಚಿನ ಮಂತ್ರದ ನೀರಿಗೆ ಬೋಡದ ಕೈಟಿ ತಿಂದ್ರೆ ಗಿಂಡೆನ ಸುದೇಕ ಮುರುಕಾದ ದೆತ್ತೆ ಬಂದಾಡ ಸುದೆಟ್ಟ ನೀರು ಮಾತ್ರ ನೆಕ್ಕ ಸೇರಡಿತ್ತೋಡು ಅವೇನು ಬಿಡ್ತು ಓಲೋ ಬರ್ತೊಂದು ಬತ್ತಿನಂಚಿನ ಒಂದು ತಾಳದ ಕಟ್ಟೆ ಬತ್ತದಿ ಗಿಂಡೆಗೆ ಸೇನಿ ಬಂದಾಡ ಬಹುಶಃ ಇಂಚಾದು ಏರ ಜೋಕ್ಲಾಟಿಗೆ ಬೋಡಾದು ಆ ತಾಳದ ಗರಿನ ಸುದೆಕ್ಕೆ ಬಿಡ್ತೇರು ಅಂಚ ತಾಳದ ಗರಿ ಸುದೆಟ್ಟು ಪರತೊಂದು ಬರ್ತದ ಈ ಅನ್ನ ಗುಂಡೆಗೆ ಸೇರಿದ ಗಿಂಡೆಗೆ ಸೇರಿದಂಡು ಅಪ್ಪಗ ನಿಂಗೆ ತಾಳಗರಿತ ಅವಶ್ಯಕತೆ ಇಜ್ಜಿ ಎಂಕ್ ಬೋಡಾನಿ ಕೇವಲ ಮಂತ್ರದ ನೀರು ಮಾತ್ರ ಐಕ ಬೋಡದ ಗಿಂಡೆದ ಗಿತ್ತು ಸೇರಿದಿನಂಚಿನ ಈ ತಾಳದ ಗರಿ ಅಂತ ಎತ್ತದು ಪಿರಪ್ಪ ದಾದಾಶ್ರೀ ಸ್ವಾಮಿ ಗಿಂಡೆಗೆ ಸೇರಿನಂಚಿನ ತಾಳದ ಕಟ್ಟೆ ಅಂತ ಎತ್ತದ ಪಿರಪದಕ್ಕೆ ಪಂದಾಣ ಪರಪಿನಂಚಿನ ನೀರಿಗೆ ಪರತ್ತೊಂದು ದುಮ್ಮು ಪೌಡರಿತ್ತು ಅವೇನು ಬಿಡ್ತು ಪರಪನಂಚ ನೀರಿಗೆ ವಿರುದ್ಧವಾದ ದಿಕ್ಕದ ಪರತ್ತೊಂದು ಬರ್ತದೆ ಪಿರಪ್ಪಿ ಈ ಗಿಂಡೆಗೆ ಸೇರಿ ಪಂದಾಣ ಈ ತಾಳೆಗಳಿಗೆ ದಾದನೋ ಒಂದು ಆಶ್ಚರ್ಯ ಪಡೋದು ವಿಶೇಷ ಪಡು ಸ್ವಾಮಿ ಐಕ ಬೋಡಾದು ಗಿಂಡೆಗೆ ಸೇರಿನಂಚಿನ ತಾಳೆಗರಿನ ತೆತ್ತ ತಾಳೆಗರಿನ ತೆತ್ತದ ಬುಡ್ಪಾದ ತುಯ್ಯ ಪಂದಾಣ ದಾದ ಸ್ವಾಮಿ ಒಂಜಿ ವಿಚಾರಲು ಗೊತ್ತಾ ಒಂದಿಜ್ಜಿ ಮಾತ್ರ ಅಸ್ಪಷ್ಟವಾಂಚನ ಬರಲ ತೋಚೊಂದುಂಡು ಓವುಲ ಸ್ಪಷ್ಟ ರೂಪಕ್ಕೆ ತೋಚೊಂದಿಜ್ಜಿ ಅಪ್ಪಗ ದಾದ ಮಲ್ಪುನು
ದಾಯಿ ಯೋಚನೆ ಮಲ್ಪನ ಸ್ವಾಮಿ ಎನ್ನ ಮನೆ ದೇವರಂತೆ ಸೂರ್ಯನಾರಾಯಣ ದೇವರಿಲ್ಲ ಅದನ್ನು ಒಂಜು ಸಲ ಮನಸ್ಸಾರ ಸ್ಮರಣೆ ಮಲ್ತದ ತಿರಪ್ಪ ತಾಳೆಗರಿನ ತುಯ್ಯ ಪಂದಾಂಡ ಆಹಾ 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 ಅಸ್ಪಷ್ಟ ವಾಯನಂಚಿನ ಬರಲು ಪುರ ಸ್ಪಷ್ಟ ರೂಪಗ ತೋಜೊಂದುಂಡು ಈ ತಾಳೆಗರಿಡ ಬರತಿನ ವಾಕ್ಯನ ಓತೊಂದು ಮಂತ್ರನ ಓತೊಂದು ದುಂಬುಪೋಯ ಪಂದಾಂಡ ಒಂದೊಂದು ದೇವಿ ಮಂತ್ರ ಪಂದು ಗೊತ್ತಾ ಒಂದುಂಡು ಸ್ವಾಮಿ ಓದೊಂದು ಅಕೇರಿ ಭಾಗ ಬತ್ತೆ ಪಂದಾಂಡ ನೆಟ್ಟೊಂದು ವಾಕ್ಯ ಉಂಡತ್ತೆ ಏರ ಈ ಮಂತ್ರನ ಒಂಜಿ ಮಂಡಲ ನೀರ ಜಪ ಒಂಜಿ ಮಂಡಲ ಪೇರ ಜಪ ಮಲ್ತೆ ಪಂದಾಂಡ ಅಗೋಚರ ವಾಂಚನ ಶಕ್ತಿ ಗೋಚರ ರೂಪಕ್ಕೆ ಬತ್ತದ ಇಷ್ಟಾರ್ಥ ನೆರವೇರಿಸಲು ಸಾಧ್ಯ ಉಂಡಿಗೆ ಈ ಕುಂಟಾರ ಕ್ಷೇತ್ರದ ಕುಂಟಾರ ಜಂತ್ರ ಅವೇತ್ವ ಮಂತ್ರದ ಪಠಣ ಮಲ್ಪನಾಯಿ ಅಪ್ಪಣ ಈ ಒಂದು ದೇವಿ ಮಂತ್ರ ಹಿಂಗೆ ಹೆಚ್ಚವರನ್ನು ಸ್ವಾಮಿ ಖಂಡಿತವಾದಿಜಿ ಅಪಗಾಂಡಿ ತಾಳೆಗರಿತ ವಾಕ್ಯದ ಪ್ರಕಾರ ದೇವಿ ಮಂತ್ರ ಮಂತ್ರದ ಜಪ ಮಲ್ಪುಡು ಬಂದಾಡ ಮೂಲಂತರ ಸಾಧ್ಯನೆ ಖಂಡಿತವಾದಿಜಿ ಈ ತಾಳೆಗರಿನ ಪತ್ತೊಂದು ಆಯ್ನಾತ್ಮಕ ಇಲ್ಲಿಸಿರ್ತದೆ ಧಾವಿಸಬೇಕು ಎನ್ನುವ ಹಾಗೆ ಪ್ರಭು ಪರಮೇಶ್ವರನಲ್ಲಿ ಅಪ್ಪಣೆಯನ್ನು ಬೇಡಿದವಳು ನಾನು. ಅವರ ಮಾತನ್ನೇ ಆಜ್ಞಾಧಾರಕವಾಗಿ ಸ್ವೀಕರಿಸಿಕೊಂಡು ಈ ಭುವಿಗೆ ನಾ ಇಳಿದೆ ಎಂದಾದ್ರೆ ಏನಿದು ವಿಶೇಷ? ಧರ್ಮವೇ ಇಲ್ಲ ಎನ್ನುವ ಹಾಗೆ ಭಾವಿಸಿಕೊಂಡು ಬಂದವಳು ನಾನು. ಯಾವ ದೇವತೆಯಾದಂತಹ ನಮ್ಮನ್ನು ಧರೆಯಲ್ಲಿರುವಂತಹ ಭಕ್ತರೆಲ್ಲರೂ ಕೂಡ ಮಂತ್ರದ ಮೂಲಕವಾಗಿ ನಮ್ಮನ್ನು ವಶೀಕರಿಸಿಕೊಳ್ಳುತ್ತಾರೆ, ಅವರ ಭಕ್ತಿಯ ಮೂಲಕ ನಮ್ಮನ್ನು ಪ್ರತ್ಯಕ್ಷೀಕರಿಸಿಕೊಳ್ಳುತ್ತಾರೆ. ಆದರೆ ಇಂತಹ ಭೂಲೋಕದಲ್ಲಿಯೂ ಇಂತಹ ಮಂತ್ರೋಚ್ಚಾರಣೆಯನ್ನು ಕೇಳುತ್ತಾ ಇದ್ದಾಗ ಮನಸ್ಸಿಗೆ ಯಾಕೋ ಆಹ್ಲಾದಕರವಾದಂತಹ ಭಾವನೆ. ಒಂದೊಮ್ಮೆಗೆ ನಾ ಈ ಮಂತ್ರಕ್ಕೆ ತಲೆ ತೂಗಿಯೇ ಬಿಟ್ಟೆನಲ್ಲ, ಮತ್ತೊಮ್ಮೆ ಎಚ್ಚೆತ್ತೆ. ಪಾರ್ವತಿಯಾದಂತಹ ನಾನೇ ಮೈ ಮರೆದುಕೊಳ್ಳಬೇಕು ಅಂತಾದ್ರೆ ಅದರ ಭಕ್ತಿಯ ಪ್ರಮಾಣ ಎನ್ನುವುದು ಎಷ್ಟಿರಬಹುದು, ಈತ ಯಾರಿರಬಹುದು ಎನ್ನುವ ಹಾಗೆ ಆಲೋಚಿಸಿದ್ರೆ ಇದರ ಬ್ರಹ್ಮಕುಲದವನೇ ಇರಬೇಕು. ಬ್ರಹ್ಮಜ್ಞಾನವನ್ನು ಪಡೆಯದೇ ಇದ್ದರೆ ಈ ರೀತಿಯಾದಂತಹ ಶುದ್ಧವಾದ ಸ್ಪಷ್ಟವಾದ ಮಂತ್ರೋಚ್ಚಾರಣೆಯನ್ನು ಮಾಡುವುದಕ್ಕೆ ಸಾಧ್ಯವಿಲ್ಲ. ಹಾಗಾದ್ರೆ
ನಾನಿಲ್ಲಿಯೇ ನೆಲೆಗೊಳ್ಳಬೇಕು. ಈತ ಯಾವ ರೀತಿಯಾದಂತಹ ಉಚ್ಚಾರಣೆಯನ್ನು ಮಾಡ್ತಾ ಇದ್ದೇನೆ, ಅದೇ ಉಚ್ಚಾರಣೆಗೆ ನಾನು ಅಭಿಮಾನಿನಿ ದೇವತೆಯಾಗಿ ಆಗಬೇಕು ಎನ್ನುವ ಹಾಗೆ ಸಂಕಲ್ಪವನ್ನು ಮಾಡಿದ್ದೇನೆ. ಹಾಗೆಂದು ಇದನ್ನು ಇಲ್ಲೇ ಕೇಳುತ್ತಾ ಇರುವುದಲ್ಲ, ಮುಂದೆ ಹೋಗಬೇಕು ಎನ್ನುವ ಹಾಗೆ ಭಾವಿಸಿದ್ರೆ ನೇರವಾಗಿ ಆತನ ಬಳಿಗೆ ಹೋಗುವುದಕ್ಕೆ ನನಗೆ ಸಾಧ್ಯ ಉಂಟೆ? ಅಲ್ಲ, ನನ್ನ ಈ ಕಿರಣಗಳಿಗೆ ಆತನ ಕರ್ಮಚಕ್ಷುವು ಸಾಕ್ಷಿಯಾಗುವುದಕ್ಕೆ ಸಾಧ್ಯ ಉಂಟೆ? ಅದನ್ನು ತಡೆದುಕೊಳ್ಳುವಂತಹ ಸಾಮರ್ಥ್ಯವನ್ನು ಆತ ಹೊಂದಿಕೊಂಡಿದ್ದಾನೆ? ಇಲ್ಲ. ಹಾಗಾಗಿ ನನ್ನ ರೂಪವನ್ನು ನಾ ಬದಲಿಸಿಕೊಳ್ಳಬೇಕಲ್ಲ. ಹೇಗೆ? ಮರೆಸಿ ನಿಜ ರೂಪವನು ಮರೆಸಿ ನಿಜ ರೂಪವನು ದೇವಿಯೋ ಕಾಣಿಸಿಕೊಳ್ಳುವುದಕ್ಕೆ ಸಾಧ್ಯವಿಲ್ಲ. ಶಕ್ತಿ ರೂಪಿಣಿ ನಾನು, ಶಕ್ತಿ ರೂಪಿಣಿಯಾದಂತಹ ನಾನು ಆದಿಮಾಯೆ ಎನಿಸಿಕೊಂಡವಳು. ಜಗದ ಜನರಿಗೆ ಮಾಯೆ ಏನು ಎನ್ನುವುದನ್ನೇ ತೋರಿಸಿಕೊಟ್ಟವಳು ನಾನಲ್ವೇ.
ಹಾಗಾದ್ರೆ ಈ ಮಾಯೆ ಎನ್ನುವಂತಹ ಬಲೆಯನ್ನು ನಾ ಬೀಸಿಕೊಳ್ಳಬೇಕು. ಅದು ನನ್ನೊಳಗೆ ನಾ ಬೀಸಿಕೊಂಡರೆ ಮಾತ್ರ ಅವರ ಬಲೆಗೆ ಬೀಳುವುದಕ್ಕೆ ಸಾಧ್ಯ. ಇದರ ಅರ್ಥ ಏನು? ಅವರನ್ನು ನಾಶಗೊಳಿಸುವುದಕ್ಕಾಗಲಿ ಅದನ್ನು ಇಲ್ಲದೇವಾಗಿಸಿಕೊಳ್ಳುವಲ್ಲಾಗಲಿ ನಾ ಮುಂದಾಗಿಕೊಳ್ಳುವುದಲ್ಲ. ನನಗೆ ಆ ಮಂತ್ರವನ್ನು ಆಲಿಸಿಕೊಳ್ಳಬೇಕು. ಅದಕ್ಕೆ ಬೇಕಾಗಿ ನನ್ನ ನಿಜವಾದಂತಹ ರೂಪವನ್ನು ನಾನು ಮರೆಮಾಚಿಕೊಳ್ಳಬೇಕು. ಯಾವ ರೂಪ ಧರಿಸಲಿ? ಸರಿ, ಮನೆಯ ಒಳಗೆ ಹೋಗುವುದಕ್ಕೂ ಮನೆಯ ಹೊರಗೆ ಬರುವುದಕ್ಕೂ ಅಧಿಕಾರವಿರುವಂತಹ ಹಕ್ಕಿಯೇ ಚರಿಪ ಪಕ್ಷಿ. ಒಂದರ್ಥದಲ್ಲಿ ಹಾಗೆ, ಚರಿಸುವುದಕ್ಕೆ ಯೋಗ್ಯವಾದದ್ದು ಎನ್ನುವುದಲ್ಲವೇ ಅದರ ಮಾತಿನ ಅರ್ಥ. ಚರಿಪ ಪಕ್ಷಿಯಾಗಿ ನನ್ನದಾದಂತಹ ನಿಜ ರೂಪವನ್ನು ನಾ ಮರೆಮಾಚಿ ಆ ಮಂತ್ರೋಚ್ಚಾರಣೆಯಾಗುವಂತಹ ಸ್ಥಳಕ್ಕೆ ಹೋಗಿ ಬಿಡ್ತೇನಂತೆ. ಸುತತ ಬರೆದು ಸೀದೆಯನ್ನು ಇಲ್ಲಗ ಸೇರಿದಾದ ತಾಳೆಗೆ ಬರೆದ ವಾಕ್ಯದ ಪ್ರಕಾರ ಒಂಜಿ ಮಂಡಲ ಪೇರ ಜಪನ ಮಲ್ತದಾಣ. ನನ್ನ ಹೊರದಿ ಒಂಜಿ ಮಂಡಲ ನೀತ ಜಪ ಮಾತ್ರತೆ ಐಕ್ ಬೊಡದು ಎನ್ನ ದೇವನ್ನ ಎದುರು ಕೊಲ್ದು ಆ ಮಂತ್ರದ ಪಠಣ ಮಲ್ಪದು. ಸರ್ವಮಂಗಳ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣಿ ತ್ರ್ಯಂಬಕೆ ನಾರಾಯಣಿ ನಮೋಸ್ತುತೇ ನಾರಾಯಣಿ ನಮೋಸ್ತುತೇ ನಾರಾಯಣಿ ನಮೋಸ್ತುತೇ. ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ದಾದಾಶ್ಚರ್ಯ ಸ್ವಾಮಿ ದಾದಾಶ್ಚರ್ಯ ಒಂಜಿ ಮಂಡಲ ನೀರು ಜಪ ಮಲ್ಪನ ಪೊರ್ತುಡು ಓಲಾ ಎತ್ತಿಂಚಿನ ಗುಬ್ಬಿ ಪಕ್ಕಿ ಯಾನ ಆರಾಧನೆ ಮಲ್ಪನ ದೇವನ ಬಲತ ಮರ್ಕಿಲ್ ಕುಲ್ತಿನಿ ಮಾತ್ರ ಯಾನು ಮಲ್ಪನಂಚಿನ ಪೂಜಾ ಪುರಸ್ಕಾರಕ್ಕೆ ತೊಂದರೆ ಕೊರಂದುಂಡು ಅಪೇನ ಪೂಜೆ ಪಲ್ಪನ ಸರಾಗವಾದ ಸಾಗೋಡು ಪಂದಾಂಡ ದೇವನ ಬಲತ ಮರ್ಗಿಳ್ಳುಪ್ಪುನಂಚಿನ ಗುಬ್ಬಿ ಪಕ್ಕಿನ ಗಿಡ ಪಡಬೋಡಾದ ದಾದ ಯೋಚನೆ ಮಲ್ಪನುಪ್ಪುನಗ ತೋಚೊಂದುಂಡತ್ತೆ ಮಂತ್ರದ ನೀರು. ಆ ಮಂತ್ರದ ನೀರನ್ನು ತೆತ್ತದು ಆ ಗುಬ್ಬಿ ಪಕ್ಕದ ಮಿತ್ತು ಪ್ರೋಕ್ಷಣ ಮಲ್ಪದು. ಮಂತ್ರವಾದಿಯ ನಿನ್ನ ಶಕ್ತಿಗೆ ಮೆಚ್ಚಿರೇನು ಮಂತ್ರದೇವತೆಯಾಗಿ ಇರುವೆನೆಂದರು. ಅಮ್ಮ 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 ನಿನ್ನ ಒಂಜಿ ಪೇರಾವರ್ತೆ ಭಕ್ತಿ ಒಂಜಿ ನೀರಾವರ್ತೆ ಭಕ್ತಿ ಹೆಚ್ಚಿನಂಚಿನ ಯಾನು ಕೈಲಾಸರ್ದು ಜತ್ತು ಬತ್ತಿನಂಚಿನ ಪಾರ್ವತಿನ ಅಂಶ ನಿನ್ನ ಮಂತ್ರನು ಕೇನೋಡು ಪಂಪುನ ಉದ್ದೇಶಕ್ಕೆ ಬೋಡಾದು ಗುಬ್ಬಿ ಪಕ್ಕಿಯಾದು ಈ ಪ್ರಾರ್ಥನೆ ಮನ್ಪುನಂಚಿನ ಜಾಗೆಡು ಬಲತ್ತ ಬರಿಟುಕುಲೊಂದಿದ್ದೆ ಅಂಡ ನಿನ್ನ ಮಂತ್ರದ ನೀರು ನೀ ಪ್ರೋಕ್ಷಣೆ ಮಂತ್ರ ನೆಡ್ದಾವರ ನನ್ನ ದುಂಬುಗು ಮಂತ್ರದೇವತೆಯಾನು ಆದಿಯಾನುಮೂಲು ನೆಲೆ ಉಂಟುನಾಲುಲ್ಲೆ ಎನ್ನನ್ನು ನಂಬೊಂದು ಗತ್ತನ್ನಾಂಡ ನಿನ್ನ ಪುದರು ಆ ಚಂದ್ರಾರ್ಕವಾದ ಒರಿಯುಂಡು ನಮ್ಮೊಂದು ಬಲ ನಮ್ಮೊಂದು ಬಲ ನಮ್ಮೊಂದು ಬಲ. ದಾದಾಶ್ಚರ್ಯ ಸ್ವಾಮಿ ದಾದಾಶ್ಚರ್ಯ ಒಂಜಿ ಮಂಡಲ ನೀರ ಜಪ ಮಲ್ಪನ ಪೊರ್ತುಡು ಯಾನ ಆರಾಧನೆ ಮಲ್ಪನ ದೇವರ ಬಲ್ತ ಮಾರ್ಗೇಳು ಕುಲ್ತಿನಂಚಿನ ಗುಬ್ಬಿ ಪಕ್ಕಿನ ಗಿಡಪರ ಬೋಡಾದೆ ಕೈಟುಪ್ಪನಂಚಿನ ಮಂತ್ರದ ನೀರೈತೆ ಮಿತ್ತ ಪ್ರೋಕ್ಷಣೆ ಮಲ್ತಿನ ಪರಿಣಾಮವಾದ ಗುಬ್ಬಿ ಪಕ್ಕಿ ಕುಲ್ತಿನಂತ ಜಾಗಡು ಅಪ್ಪೆ ಆದಿಶಕ್ತಿಯನ್ನ ಕಣ್ಣಿದ್ರು ಬತ್ತಿನತ್ತೆ ಸ್ವಾಮಿ ಅಪ್ಪೆ ಪನ್ನಿಂಚಿನ ಪಾತಿರ ದಾನೆ ಕುಂಟಾರ ಜಂತ್ರಿ ನಿನ್ನ ಒಂಜಿ ಮಂಡಲ ನೀರ ಜಪ ನಿನ್ನ ಒಂಜಿ ಮಂಡಲ ಪೇರು ಜಪ ಮೆಚ್ಚದ ಬತ್ತಿನ ಆರಾಧನೆ ಮಲ್ಪನಂಚಿನ ದೇವನ ಬಲ್ತ ಮಾರ್ಗೇಳು ಕುಲ್ದಿನಾಲಿ ಯಾನೇ ಆದುಲ್ಲೆ ನಿನ್ನ ಮಂತ್ರದ ನೀರು ಎನ್ನ ಮಿತ್ತ ಪ್ರೋಕ್ಷಣೆ ಮಲ್ತಿನ ಪರಿಣಾಮವಾದ ನನ್ನ ತುಂಬಗ ಮಂತ್ರ ದೇವತೆ ಪನ್ಪುಂಚಿನ ಪುದ್ದಡು ನಮ್ಮೊಂದು ಬಲ
ನೆಕ್ಕತ್ತೆ ಸ್ವಾಮಿ ಅನ್ಪನ ಯೋಗ ಬಂದ ನೆಕ್ಕತ್ತೆ ಸ್ವಾಮಿ ಪನ್ಪನ ಭಾಗ್ಯ ಬಂದ ಈ ಕುಂಟಾರ ಕ್ಷೇತ್ರ ಅವೇತು ದೈವನ ನಮ್ಮೊಂದು ಬತ್ತಿನ ಈ ಕುಂಟಾರ ಜಂತ್ರಿಗೆ ಈ ಮಂತ್ರ ದೇವತೆ ಪನ್ಮ ದೈವ ಇಚ್ಛಾವರಂಡ ಸ್ವಾಮಿ ಖಂಡಿತವಾದಿಜಿ ಆಂಡ ಅಪ್ಪೆ ಕುಡಂಜಿ ಪಾತ್ರೆ ಪಣ್ಣನತ್ತಿ ಏನನ್ನು ಶ್ರದ್ಧಾಭಕ್ತಿ ನಮ್ಮೊಂದು ಬತ್ತ ಬಂದಾನ ಆ ಕಾಲ ಸೂರ್ಯ ಚಂದ್ರಪ್ಪನ ಮಟ್ಟ ಏನಪ್ಪದ ಶಾಶ್ವತವಾದ ಇರುಪದು ಕೊರ್ಪರಿಗೆ ಸರಿ ಸರಿ ಅಪ್ಪೆ ಪಣ್ಣಿನ ಪಾತ್ರದ ಲೆಕ್ಕನೆ ಈ ಕುಂಟಾರ ಕ್ಷೇತ್ರ ಕುಂಟಾರ ಜಂತ್ರಿ ಆರಾಧನೆ ಮಲ್ಪನ ದೇವರ ಬಲ್ತ ಮರ್ಗಿಂಡ ಅಪ್ಪೆ ಮಂತ್ರ ದೇವತೆನು ಶ್ರದ್ಧಾ ಭಕ್ತಿ ನಮ್ಮೊಂದು ವರ್ಪ ಶ್ರದ್ಧಾ ಭಕ್ತಿ ನಮ್ಮೊಂದು ವರ್ಪ ಶ್ರದ್ಧಾ ಭಕ್ತಿ ನಮ್ಮೊಂದು ವರ್ಪ ಇನ್ನು ಬೈದಿನಿ ಪಾಪದ ಕೆಲ ಅಂಚಾದ ನಿಖಿಲೆ ಜಂಕ್ಲನ ಪರಿಚಯ ಆಪಗಿ ಓ ಕಿರೀಟ ಇತ್ತನ ಇರೋಂಚೂರು ಕಟ್ಟು ಬಿಟ್ಟು ಜೋರು ಕೊಟ್ಟವರ ಅಂಚದ ಎಂಕ್ಲನ ಪರಿಚಯ ಎಂಕ್ಲೆ ಬನ್ಪ ಸ್ವಾಮಿ ಬೈದಿನಿ ಬೇಕೇರ್ಲತ್ತಿ ಇರುವೈಲು ಸುಂಟ್ಲಾಡಿ ವರ್ಗದ ಗಂಗು ಬೈದಿದ್ದೆ ನಮಗೆ ಕರಿಯ ಕಾಂತು ವೈದ್ಯ ಬಂದಂದಾನ ಯಾನೆ ವೈದ್ಯರು ಬಂದು ಎಲ್ಲಿ ಆಲ್ಕೊಂಡ ಬರ್ಚಿ ದುಂಬುದ ಕಾಲಡಿ ಎಂಕ್ಲು ಮರ್ದುಕೋರೊಂದಿತ್ತಿನಗಲಿಗೆ ವೈದ್ಯರಾದಿತ್ತಿನಗಲಿಗೆ ವೈದ್ಯರಂಚಾಯಿನಿ ಅವು ಕೆಲವು ಇರ್ನಂಚಿನಗಲು ಸೀಂತ್ರಿಗೆ ಹೋಗುದು ವೈದ್ಯತ್ತಿದ್ದು ಬೈ ಮಲ್ತು ಕುಸಾಲಗಯ್ಯ ಬೇಜಾರಾಲ್ ಪಚ್ಚಿ ಪನ್ನೀರ ಬೋಂಡ ಕತೆ ಸುಮಾರು ಉದ್ದ ಉಂಟು ಅನ್ನ ಕಥ ಬಂದಿನ ಹೊಟ್ಟನ್ನು ನರಮಣಿ ಆಯೋಗ ಜಂಚ ಬದುಕೋಡು ಇನ್ನು ಕಾಂತ ವೈದ್ಯ ಬಣ್ಣದ 10 ಜನ ಎನ್ನ ಬಗ್ಗೆ ಎಡ್ಡೆ ಅಭಿಪ್ರಾಯದ ಪಾತ್ರ ಬಂದಿರ ದಾಯಿಗೆ ಕಾಂತ ವೈದ್ಯ 10 ಜನಕ್ಕೆ ಎಡ್ಡೆ ಆಪಣಂಚಿನ ರೀತಿಯ ಬದುಕಿದಿನಾಯ ಸ್ವಾಮಿ ಜೀವನದ ಬದುಕನಾಗ ಅಂಚ ಬದುಕು ಒಂಜಿ ದಿನದ ಜನನ ಒಂಜಿ ದಿನದ ಮರಣ ಆಯ್ತ ನಡುಟು ಒಂದೇ ದಿನದ ಜೀವನ ಈ ಒಂದೇ ದಿನದ ಜೀವನದ ನರಮಾನಿದ ಆದ ಮತ್ತೆ ಬಂದ್ಬಿನ ತಮಿತ್ತೆ ఆయన ಜೀವನದ ನಂತರದ ಬದುಕುಂಡತ್ತೆ ಆಯ್ತು ಕೊರಪು ತಿಪ್ಪುಣಂಚಿನ ಮೋಕ್ಷ ಒಪ್ಪಡು ಅವು ಐತಮಿತ್ತ ನಿರ್ಧಾರ ಆಪಣಿಗೆ ಸ್ವಾಮಿ ನರಮಣಿ ಎಡ್ಡವಂತ ಒಂದು ಬದುಕನ್ನು ನನ್ನ ಬಂದ್ಬೇರ ಆಯ್ ಪೋಯ್ ಹೋಗಲ್ಲ ಆಯ್ ಪಾರ ಬಲಿತು ನಂಗೆ 4 ದಿನ ಇತ್ತು ದೊಡ್ಡು ಇತ್ತಿನಂತ ಸಮಯ ಏರ್ಯಾರ ಮಂಡೆ ಹಾಕೊಂದು ಏರ್ಯಾನ ಕಾರು ಹೋಯ್ತು ಒಂದು ಬದುಕುಂಡ ಪೋಯಕಂತಾರೆ ಆಯ್ ಪೋಯಿನ ಎಡ್ಡ ಅಣ್ಣ ಅಂಚಂದ ಕಾಂತ ವೈದ್ಯ 10 ಜನ ಗೆಡ್ಡಾಪಣಂಚಿನ ರೀತಿಯ ಬದುಕಿನಾಯ ಸ್ವಾಮಿ ಯಾನು ಜನ ಒಂಚೂರು ಕುಸಾಲದಾಯನ ಕುಸಾಲ ಬೋಡು ಸ್ವಾಮಿ ಆನ ಕುಸಾಲ ಪಾತೆರ ನಾಯಕಲ ಗುತ್ತು ಬೋಡು ಆ ಗುತ್ತು ಪಾತೆರಡು ಏತ್ತು ಪಾತೆರಡು ಇನ್ನು ಕುಸಾಲ ಪಾತೆರನ ಹೊರ್ತ ದಾಯಗಿ ಭಾರಿ ಮಲ್ಲೊಂದು ಸಮಸ್ಯೆ ಆಡತ್ತೆ ಕಲ್ವೇರ್ನ ಕಾಟೆ ಕಲ್ವೇರ್ನ ಉಪದ್ರ ಓ 4 ಮೆಟ್ಲ ಕಲ್ವೇರು ಒಂಜಿ ಕಂಗಡಾಯನಂಚಿನ ಬಜ್ಜೆ ಅಂತೂ ದೀಪುಜಾರೆ ತಾರಡಾಯನಂಚಿನ ತಾರ ಅಂತೂ ದೀಪುಜಾರೆ ನುಕ ನಾಯರಂತೂ ಕೊನಪೆರೆ ನಾಯರ್ ಹಿಡಿತಿನಂಚಿನ ಪನೋರು ಕೊನಪುನಾಡೆ ಮುಟ್ಟದ ಕಲ್ವೇರಿ ಒಂಜಿ ವಸ್ತು ದೀಪುಜಾರೆ ಆ ಮೆಟ್ಲ ಕಲ್ವೇರಿ ಈ ಮೆಟ್ಲ ಕಲ್ವೇರಿ ಎದುರುಡ್ಲ ಕಲ್ವೇರಿ ಬಿರಾವುಡು
ಇರೇಗ ಬಣ್ಣಿನ ಹತ್ತು ಸ್ವಾಮಿ ಅಡೆಮುಟ್ಟ ಕಲ್ವೇರ್ನ ಉಪದ್ರ ಆತನೆ ಅಂಚ ಮಾಡಿದ ಕಲ್ವೇರ್ನ ಉಪದ್ರ ಆತನ ಮಣಿಪಂದ ಕುಳ್ಳುಂಡು ಆಪುಂಡ ಎನ್ನಾತಿಗೆ ನಾನು ಮಂಡೇಚಾರ ಕುಂದಿತ್ತಿನಂಚೆ ನಾ ಪೊರ್ತುಡು ಎನ್ನ ಆಪ್ತವರಿ ಬತ್ತದ ಬಂಡಿ 11 ವೈದ್ಯ 11 ವೈದ್ಯ ಅನ್ನ 11 21 ಎನ್ನ ಆಪ್ತವರಿ ಬತ್ತದ ಬಂಡಿ ಮೂಲೆ ಮಂಡೇಚಾರ ಕುಳ್ಳುಂಡು ಆಯ್ಜಿ ತೆಂಕಾಯಿಗೆ ಕೊಂಡು ನಾನು ಒಂದು ಭಾರಿ ಮಲ್ಲ ತಂತ್ರಿದಾರಲು ಉಳ್ಳೇರಿಗೆ ಅರ್ನಲ್ಪ ಕೊಂಡು ನನ್ನ ಕಲ್ವೇರ್ನ ಬತ್ತನಂಚಿನ ಒಂದು ದೈವ ದಿಕ್ಕು ಬಂಟಂಚಿನ ಒಂದು ವಿಷಯನ ಬಂಡೆ ಸ್ವಾಮಿ ವಿಷಯ ಅಂದವು ಈ ಕಣ್ಣು ನಗಲಿಗೆ ಲೂಟು ನಗಲಿಗೆ ನರಮಣ್ಯನ ಪೆಟ್ಟು ಪೂರ್ಣ ಯಾವುದು ಸ್ವಾಮಿ ದೈವನ ಪೆಟ್ಟು ಪೂರ್ಣನೇ ಸರಿಯಾಗುದು ಅಂಚ ಮನದ ದೈವನ ಕರವಾಡು ಬಂದು ಬಿದಾರ್ದು ಅಂತಿದೆ ಬಿದಾರ್ದು ಅಂತಿನ ಪುರ್ತಿ ಎನ್ನ ಅಪ್ಪಡ ಒಂದು ಪಾತ್ರ ಬಣಚ್ಚ ಸ್ವಾಮಿ ಹೋದ ಅಪ್ಪಡ ಬಣ್ಣ ಇಂಚೆಂಚ ಬಿದಾರ್ದು ಅಂತಿದೆ ಎನ್ನ ಅಪ್ಪನ ಒಂದೇ ಪುಲಿಪತ್ತಿ ಈ ಪೋಯಂಡ ಎಂಕೇರಲ್ಲೇರು ಮಗ ಅವು ಯಾನಂದತ್ತು ಹೆಚ್ಚು ಕಮ್ಮಿ ಬೇತೆ ಏರ್ಲ ಜೀವನ ಅಡುಕಿರು ಹೆಚ್ಚು ಕಮ್ಮಿ ಆದ ಪಟಕ್ಕ ಪೋಯರ್ನ ಬಾಕಿ ತಕ್ಕ ಬುಲಿಪುಣ್ಯ ಎಂಚ ಈರು ಪೋಯರ ಎಂಕೇರುಳ್ಳೇರು ಆಗ ಪೋತಿನ ಐತ ಬಗ್ಗೆ ಯೋಚನೆ ಆಗುಜೆ ಅಂಚಂದ ಅಪ್ಪಗೆ ಸಮಾಧಾನದ ಪಾತ್ರನ ಬಂತೆ 10 ಜನ ಕೆಡ್ಡಾಪನಂತಿರ ರೀತಿಯ ನಮ್ಮ ಬದುಕೊಡೊಂದು ಸಮಾಧಾನದ ಪಾತ್ರನ ಬಂದು ಪಿದಾರ್ದು ಅಂತಿದ್ದೀನಿ ಸ್ವಾಮಿ ದೂರ ತೆಂಕಾಯ್ದ ಕುಂಟಾರ ಕ್ಷೇತ್ರ ಎಣಿಕಾನಗ ಈ ಕಾಂತ ವೈದ್ಯೆ ಕುಂಟಾರ ಕ್ಷೇತ್ರದಂಚೆ ಪಿದಾರ್ದು ಅಂತಿದ್ದಿ ಎನ್ನ ಸ್ವಾರ್ಥಕ್ಕೋಸ್ಕರ ಹತ್ತು ಸ್ವಾಮಿ 10 ಜನಕ್ಕೆ ಉಪಕಾರ ಆಡುವಂತ ಒಂದೇ ಒಂದು ಉದ್ದೇಶ ಈ ಕಾಂತ ವೈದ್ಯ ಎಣಿಕಾನಗ ಪಿದಾರ್ದು ಅಂತಿದ್ದೆ 10 ಜನಕ್ಕೆ ಎಡ್ಡ ಮನ್ಪುಂಚಿನ ಉದ್ದೇಶಕ್ಕೆ ದೇವರನ ಆಶೀರ್ವಾದ ಪಡೆದ ಉಂಡು ಬಣದ ಎನ್ನೊಂದು ಉತ್ತಕ್ಕ ಗಂಜಿ ತುಯೆ ಮುಂಡು ಲೆಂಚಿಲ್ಲದಿ ಮೂಜಿ ಕಣ್ಣದ ಫಲ ತಾರೈ ಮತ್ತೊಂದು ಪಿದಾರ್ದಿನ ದೂರ ಕುಂಟಾರದ ಕ್ಷೇತ್ರ ಹೋದು ಬರ್ತದೆ ಕಾಂತು ಬೈಯನು ಪಾದಕ್ಕೆ ವಂದಿಸಿ ಭಕ್ತಿ ನಿಂದೇ ಹೊರಟ ಮಾಂದಿಗ ಸಂತಸದಿಂದ ಲಕ್ಕನಪ್ಪ ಸೂರ್ಯನಾರಾಯಣ ದೇವರೇನೆ ಎಟ್ಟೆ ಮಲ್ಪಡು ನಿನ್ನನ್ನು ತೂದನಕ್ಕೆ ಆಶ್ಚರ್ಯ ಅವೇತೋ ಜನಮಾಲಿಸಿ ನೆಂಚಿನ ಈ ಸಭೆ ಅವೇತೋ ದೂರಡಿತ್ತ ಅಕ್ಲೆ ಮೀರಿಸದ ಎನ್ನ ಕೈತಲ್ ಬತ್ತಿನಿ ಮಾತ್ರ ತರೆತಗ್ಗಾಯ ಬೆರಿಬಗ್ಗಾಯ ಸೊಲ್ಮೆನ ಸಂದಾಯ ನಿನ್ನ ಈ ವರ್ತಂತುದನ ಮನಸ್ಸಿಗೆ ಸಂತೋಷ ಅವನ್ನು ಮಕ್ಕೊಂದು ಕಡೆ ಆಶ್ಚರ್ಯ ಅವನ್ನು ದಾಯಿ ಈ ಕುಂಟಾರ ಕುಂಟಾರ ಕ್ಷೇತ್ರ ಈ ಕುಂಟಾರ ಜೊತೆಗೆ ಅವೇತು ಜನಮಾನಿಲ ಪರಿಚಯ ಪನ್ಪನ ಉಂಡು ಈತು ಮುಟ್ಟ ನಿನ್ನನ್ನು ತೂತಿನ ಎತ್ತು ಹೊಸ ಮೋನೆ ಒಂದು ಪನ್ನೊಂದು ಅಪರಿಚಿತ ವ್ಯಕ್ತಿ ಬಂದು ಗೊತ್ತಾವನ್ನು ಅಂಚಾದಿಂದಕ್ಕೆ ಏನೊಂದಿಲ್ಲ ನಿನ್ನ ಪುದರ್ದಾರ ನಿನ್ನ ಅಪ್ಪ ಮೇರು ವಾವೂರದು ಭತ್ತ ಹತ್ತು ಮಾತ್ರ ನಿನ್ನ ಮೋನಿನ ತುಯ್ಯ ಬಂದ ದಾದನೋ ಒಂದು ಬೇಜಾರು ತೋಜೊಂದು ದಾದ ಒಂದು ಬೇಜಾರು ಬತ್ತ ನೀ ಮಣ್ಣಗೆ ಬತ್ತ ಬಂದು ಗೊತ್ತಾವನ್ನು ನಿನ್ನ ಮನಸ್ಸಿನ ಬೇಜಾರು ದಾದ ಬಂದು ಏನಾರ ಪನ್ನೆ ಬಂದನ ಖಂಡಿತವಾಗಿ ನಿನಗೆ ಪರಿಹಾರ ತಿಕ್ಕರ ಸಾಧ್ಯ ಉಂಡು ನಿನ್ನ ಪರಿಚಯ ನಿಂಗೆ ಬನ್ವನಯ್ಯ ಅಯ್ಯ ಈರ ಪಣ್ಣಿನಂಚಿನ ಪಾತ್ರ ಸತ್ಯ ಸ್ವಾಮಿ ಯಾನ ಈ ಊರ್ದಾಯತ್ ಅವೇತೋ ದೂರದ ಇಡೆಮುಟ್ಟ ಬತ್ತೆ ಸ್ವಾಮಿ ಇರುವೈಲು ಸುಂಟ್ಲಾಡಿ ಬರ್ಕೆಂದಕ್ಕೆ ಅಂದರೆ ಉದರಿಕೆಂಡು ತೂಚಿನ ಎತ್ತು ಅಲ್ಪದ ಗಂಗು ವೈದ್ಯನ ಮಗೆ ಕರಿಯ ಕಾಂತ ವೈದ್ಯ ಬಂಡದಾನ ಯಾನೆ ಸ್ವಾಮಿ ಇಡೆಮುಟ್ಟ ಬರ್ರೆ ಕಾರಣ ಬರಿಯರ ಬಲವಾಯನಂಚಿನ ಕಾರಣ ಅವೇತೋ ದೂರಾಡ ಇಡೆಮುಟ್ಟ ಬತ್ತದ ಗಂಗದ ಅಡಿಯೇ ಸೋಗೆನ ತೆಲ್ಲವನ್ನು ಇಡೆಮುಟ್ಟ ಬತ್ತು ತುಯ್ಯ ಬಣ್ಣದಾನ ಅವೇತೋ ಜನಕಲಿ ಈರಣ ಕ್ಷೇತ್ರ ಸೇರಿದರು ಸ್ವಾಮಿ ಮಾತಾಡಲ್ಲ ಪಣ್ಣೊಂದು ಇಡೆಮುಟ್ಟ ಬತ್ತೆ ಇಡೆಮುಟ್ಟ ಬರಿಯರ ಒಂದು ಬಲವಾಯನ ಕಾರಣ ಉಂಡು ಬಂಡೆ ದಾದಪ್ಪ ಬಾರಿ ಮಲ್ಲ ಒಂದು ಕಷ್ಟ ಬತ್ತೆ ಸ್ವಾಮಿ ಓ ನಮ್ಮಿದೆ ಕಷ್ಟ ಎಲ್ಲಿಯ ಕಷ್ಟ ಅನ್ನ ಆತು ದೂರಾಡ ಇಡೆಮುಟ್ಟ ಬರಿಯರ ಇಜ್ಜಾಣ ಸ್ವಾಮಿ ಜೀವನದ ಕಷ್ಟನೇ ಬರಿಯರ ಬಲ್ಲಿ ಬಣ್ಣದ ಎನ್ನಿಂದ ನರಮನೆಯನ್ನ ಮೂರ್ಖತನ ಬಣ್ಣದ ಪನೊಲೆಯ್ಯ ಜೀವನದ ಕಷ್ಟ ಬರೋಡು ಕಷ್ಟನ ಎದುರಿಸಾದ ಗೆಂದೋಡು ಸ್ವಾಮಿ ಅಂಚಂದ ಈ ಸರಿ ಬಾರಿ ಮಲ್ಲ ಕಷ್ಟ ಬರ್ತೇನೆ ಸ್ವಾಮಿ ಓ ಕಷ್ಟಪ್ಪ ಎಂಕ್ಲೆನ ಊರುಡು ಕಲುವೆರ್ನ ಕಾಟ
ಕಾಂತಿ ವೈದ್ಯ ನಿನ್ನ ಪಾತ್ರಕ್ಕೆ ಏನಾಗ ಬುಲಿಪುಡ ತಿಳಿಪುಡ ಬಂದು ಒಂಜಿಲ ಅರ್ಥ ಆದ್ ಪೂಜಪ್ಪ ನಿನ್ನ ಊರಿಗೆ ಬರ್ತಂಚಿ ಕಲ್ವೇರ ಕಾಟ ದೂರ ಮಲ್ಪರೆ ಪೊಂಡಣ್ಣ ಕಲ್ವೇರ ಪತ್ರ ವ್ಯವಸ್ಥೆ ಬೇತ ಕಡೆ ಉಂಡು ಈ ಅಡೆಗೆ ಪೋದು ಪಂತನ ಬಂದನಾಗ್ಲಿ ಕಲ್ವೇರ ಪತ್ತದ ಕೊಡ್ತೇವೆ ಅವೇನು ಪೂರ್ತಿ ನೂಲು ಪಾಂಡ ಬ್ರಾಹ್ಮಣ ಕೈತಲ್ಲಿ ಬರ್ತದ ಕಲ್ವೇನ ಪತ್ತದ ಕೊರಿಯ ಬಂದಣ್ಣ ಏನಾದ್ರು ಸಾಧ್ಯನ ಪನ್ಗೆ ಈರಡ ಕಲ್ವರಣ ಪತ್ತದ ಕೊರಿಯರ ಪಂಡಿನ ಅತ್ತಯ್ಯ ಬಕ್ಕ ಅವೇತು ಜನಕಲು ಪಂಪಿನ ಕೇಂದ್ರ ಕುಂಟಾರ್ದ ಕ್ಷೇತ್ರಡ್ ಸಾರ ದೈವರಣ ಬಾರಿ ಭಕ್ತಿ ಶ್ರದ್ಧೆಡ ಆರಾಧನ ಮಲ್ತೊಂದು ಬೈದಾರ ಪಂಪಿಲಕ್ಕ ಅಂದೆ ఆయన ದಾತ್ರ ಕಲ್ವೇರಣ ಪತ್ತಂಚಿನ ಒಂಜಿ ದೈವನ ಕಡಪಡ್ದು ಕೊರಡನ್ನು ಕೇಂಡೊನ್ನಯ್ಯ ಕಾಂತು ಬೈದಿಯ ನಿನ್ನ ಪಾತ್ರದ ತಾತ್ಪರ್ಯ ಇತ್ಯರ್ಥಾಣಪ್ಪ ಕಷ್ಟ ಬಂದ ಬೈತ ಊರಿಗೆ ಬತ್ತಂಚ ಕಲ್ವೇನ ಕಾಟ ದೂರ ಮಲ್ಪರೆ ಬೋಡಾದ ಕುಂಟಾರ ಕ್ಷೇತ್ರ ಕುಂಟಾರ ಜಂತ್ರ ಅವೇತು ದೈವನ ನಮ್ಮೊಂದು ಬತ್ತಿನಾರ ಆಯ್ತು ಓಣಲ್ ದೈವನ ಕೇಳಿ ಬಂದನು ಖಂಡಿತವಾದ ಕೈಯದ್ದು ಕೂರೇರ್ ಪಂಡು ನಂಬಿಕೆಡೆ ಬತ್ತತ್ತ ಖಂಡಿತವಾದ ನನ್ನ ನಂಬಿಕೆಗೆ ಪಂಡಿತನ ಪಾತ್ಯನು ನರಪಾದು ಕೊರ್ಪೆ ಅಣ್ಣ ನೀಕ್ ದೈವನ ಕೊರ್ಪನ ತುಂಬು ನೀಕ್ ದೈವನ ತುಚ್ಚಿಪೋಡತ್ತಪ್ಪ ವರ ಪಿರತಿರ್ಗು ತೂಲೆಗೆ ಇದು ದಾದಯ್ಯ ಮನೆ ಮಂಚಡು ಕುಲ್ತಾತ ಮಾತ ಮುಗ ಕುಲ್ತೋಜೊಂದು ಒಂದು ಪೂರ ಸಾಮಾನ್ಯನ ದೈವಲತ್ತೆ ಒಂಜಿ ಕಡೆ ಜಾರಂದಾಯವಲ್ಲಿ ಬಕ್ಕೊಂಜಿ ಕಡೆ ಕೊಡಮಣಿತಾಯವಲ್ಲಿ ಬಕ್ಕೊಂಜಿ ಕಡೆ ಕುಕ್ಕಿಂತಾಯವಲ್ಲಿ ಒಂದು ಮಾತ್ರ ಅರಸು ದೈವಲು ಮಾತ ದೈವಲಿಗೆ ತರ ತಗ್ಗ ಉಂಡ ಸ್ವಾಮಿ ನಮ್ಮ ಉಲ್ಪತ್ತುಲೆಗೆ ಇದು ದಾದಯ್ಯ ಮಿಸುಕುಲ್ಲಾದೆ ಸಾರ ಸಾರ ಕಲ್ಲು ಬೂರ್ದತ್ತ ಒಂದು ಮಾತ್ರ ಗುಳಿಗನ ಕಲ್ಲು ಮಾತ ಗುಳಿಗನಗಲಿ ತರ ತಗ್ಗ ಉಂಡ ಕತ್ತಲ ಕಾಣೆ ಗುಳಿಗ ರಾವು ಗುಳಿಗ ಸಂಕಳ ಗುಳಿಗ ಪಂಪನವ್ರು ಅಲ್ಪ ತುಲೆಗೆ ಹೌದಾದಯ್ಯ ಪೂರ ಎಲ್ಲೆಲ್ಲ ತೋಜುನ್ನುಲ್ಲ ಆ ಪೂರ ಚುಂಗುಡು ದೈವಲ್ ಬಂದು ಮಾತ ಚಿಂಗುಡಿ ದೈವಲೆ ಗಡ್ಡಬುರಿಂಡ ಸ್ವಾಮಿ ಒಂದು ಅಲ್ಪ ತುಲೆಗೆ ಪಿರ ಅಲ್ಪ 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 ಕಟ್ಟೆ ಉಂಡತ್ತ ಅಂದಯ್ಯ ಅವು ಮಾತ ಸಾರಮಣಿ ದೈವಲ್ನ ಕಟ್ಟೆಲು ಮಾತ ಸಾರಮಣ್ಯ ದೈವಲಗೆ ತರ ತಗ್ಗಾದ ಒಂದಣ್ಣ ಮಂತ್ರಂಡ ಸ್ವಾಮಿ ಕಾಂತ ವೈದ್ಯ ಈ ಪಣ್ಣಿನ ಪಾತ್ರದ ಲೆಕ್ಕ ದೈವನ ತೊಜ್ಪಾದ ಕೊರಿಯ ನೆಟ್ಟು ಓ ದೈವಕ್ಕೆ ಏನಪ್ಪ ಖಂಡಿತವಾದ ನಿಕ್ಕೇನ ಕೈ ಎದ್ದು ಕೊರ್ಪೆ ಅಯ್ಯ ದೈವಗೋಡು ಬಣ್ಣಿ ನಿಂಚಿನ ಪಾತ್ರಕ್ಕೆ ಸಾರ ದೈವರಣ ಒಂಜೊಂಜ ಪರಿಚಯ ಮತ್ತೊಂದು ಬರ್ತಾರಯ್ಯ ಅಂದ್ ಈ ದೈವಲ ಎಂಕು ಮೂಲ ಬರ್ಚೆ ಕಾಂತ ವೈದ್ಯ ಕಲ್ವೇನ ಪತ್ತನ ದೈವನಕ್ಕೆ ಏನಿನಾಯಿ ದೈವನ ತೊಜ್ಪಾದ ಕೊರಿಯ ಅಪ್ಪ ನಿಕ್ಕ ದೈವ ಒಲ ಬರ್ಚಿ ಪಕ್ಕ ದಾದ ಬೋಡಪ್ಪ ನಿಕ್ಕ ಅಯ್ಯ ದೈವ ಬೊರ್ಚಿ ಬಣ್ಣದ ದೈವನೇ ಬೊರ್ಚಿ ಬಣ್ಣದ ಅರ್ಥ ಅತ್ತಯ್ಯ ಈ ಪುಣ್ಯ ಮಣ್ಣಗೆ ಬತ್ತದು ಇರ್ನ ಪವಿತ್ರ ಪಾದಲೆಗೆ ತರೆ ತಗ್ಗಾದೆ ತರದೆರ್ತದು ತೂಣಗೆ ಎನ್ನ ಕಣ್ಣಗೆ ಪೂರ್ಣ ಒಂಜಿ ಶಕ್ತಿ ಅಯ್ಯ ಆ ದೇವರನ ಬಲದ ಮೈತ ಭಾಗಡ ಪ್ರಪಂಚ ಶಕ್ತಿ ಒಂದು ಗೊತ್ತಾಯಿದೆ ಅವು ಮಂತ್ರ ದೇವತೆ ಮಂತ್ರ ದೇವತೆ ಅಯ್ಯ ಈರಿ ಎನ್ನೊಟ್ಟಿಗೆ ಕಡಪಡ್ದು ಕೊರ್ಪಾರ ಪಡ್ದ ಅಣ್ಣ ಆ ಮಂತ್ರ ದೇವತೆ ಎನ್ನೊಟ್ಟಿಗೆ ಕಡಪಡ್ದು ಕೊರುವರಯ್ಯ ಕಡಪಡ್ದು ಕೊರುವರೆ ಸ್ವಾಮಿ ಮುಗಳು ನಗೆಯಲಿ ತುಂಬಿದಂದ್ರಿಯೋ ಅಪ್ಪನಿಗೆ ಏನಲ್ಲ ಜಗಕ್ಕೆ ದೇವಿಯು ಇಳಿದಲಾದರೆ ಜಗಕ್ಕೆ ದೇವಿಯು ಇಳಿದಲಾದರೆ ಅದಾಪಡು ಗೊತ್ತುಂಡ ಮನೆಯು ವಚನವಾಗುವುದು ಇರಗಳೇ ಕೇಳಿದು ಕಾಂತ ಬೈದನೆ ಇದುರಗಳೇ ಕಲ್ವೇರು ಪತ್ರ ದೈವನ ಖೇಂಡ ಅವೇತು ದೈವನ ತಜಪಾದ ಕೊರಿಯೆ ಅವೋ ದೈವಲ ಬರ್ಚಿ ಯಾನ ಆರುದನ ಮಲ್ಪ ದೇವರ ಬಲತ ಮಾರ್ಕೆಂಡು ಪುಣತಿನ ಅಪ್ಪೆ ಮಂತ್ರ ದೇವತನ ಕೇಂಡತ್ತ ಈ ಕೇಳಿನ ಎಂಚಾಣ ಗೊತ್ತುಂಡ ಒರಿ ಸಾದಿ ನಡ್ತದ ಪೋಪನ ಬರ್ತಡು ಕಲ್ಲ ದಂಡ ದಿರ್ತು ಬುರಿಯ ಬಂದ ఆయన ವಿವಚನ ಪತ್ತೊಂದು ಲಕ್ಕೆ ಬಂದಾಂಡ ఆయన ಎಡ್ಡೆನ ಮಾನಿ ಪನ್ನೊಲಿಗೆ ಉಡ್ಡಿನ ಅಲ್ಪನೆ ಪೆರಲೇ ಬಂದಾಂಡ ఆయన ಮರಲೇ ಬಂಡ್ರ ಸಾಧ್ಯನಿಗೆ ಅಂಚಿನ ವರ್ತನ ತಜಪಾದ ಕೊರಿಯತ್ತ ಕಾಂತ ವೈದ್ಯ ಈ ಅಪ್ಪ ಮಂತ್ರ ದೇವತೆ ಕೇಣಿನ ತಪ್ಪತ್ತಪ್ಪ ಈ ಕೇಣಿನ ಪುರ್ತಿನ ಕೈ ಹಿಡಿದು ಕೊರ್ಪನ ಸಂದರ್ಭ ಈ ನಿನ್ನ ಊರುಡು ಕೊನದ ಅಪ್ಪನ ಮಂತ್ರ ದೇವತೆ ನಮ್ಮನ ಪಡ್ತುಡು ಅಪ್ಪೆ ಕೊರ್ಪನಂಚಿನ ವಿಧಿವಿಧಾನ ದಾದ ತತ್ತೇ ಬಂದಾಡ ದಾದಪುರ ಘಟನೆಗಳ ಸಾಧ್ಯ ಗೊತ್ತುಂಡ ಅಕ್ಕ ಸಡಿತ ತೆಡಿಲು ಭೂಮಿಗಾಕರ ಸಾಧ್ಯ ಉಂಡು ಭೂಮಿಯ ಇಬ್ಬಾಗ ಅವರ ಸಾಧ್ಯ ಉಂಡು ಇಲ್ಲ ಮಸಣ ಅವರ ಸಾಧ್ಯ ಉಂಡು ಇಡೀ ಲೋಕದ ರೋಗ ರುಚಿನ ಬರ ಸಾಧ್ಯ ಉಂಡು ಐಕ್ಕು ಬೋಡದ ಪಣನುಲ್ಲ ಜೋಕ್ಲಾಟಿಗೆ ಕೊಬ್ಬಡ ಅಪ್ಪೆ ಮಂತ್ರ ದೇವತೆ ಕೈ ಹಿಡಿದು ಕೊರಪ್ಸಿ ನಡಪ ಮಲ್ಪಾರ್ದು ಕರ ಮುಗಿದು
ಬೈದೆನು ದೈವನ ಕಳಪಡಿಸಿಕೊಂಡು ಪರಡಯ್ಯ ಪರಡಯ್ಯ ಕರ ಮುಗಿದು ಕಾಂತ ಬೈದೆನು ಪರಡಯ್ಯ ಇರಲಿ ಬೇಡದಿರಲು ಭರದಿ ಪ್ರಾರ್ಥಿಸಿ ಬೇಡದಿರಲು ಜಂತ್ರಿ ಭರದಿ ಪ್ರಾರ್ಥಿಸಿ ದೈವನೊಡನೆ ಕಲಿಸಿದನು ದೈವ ಬೋಡು ಬಣ್ಣಿನಂಚಿನ ಪಾತ್ರಕ್ಕೆ ಸಾರ ದೈವలను ಉತ್ತೈಪಾಯರು ಸಾರ ದೈವಲು ಬಡ್ಚಿ ದೇವರನ್ನ ಪದತ್ತಮಿತ್ತ ಬಾಗಡಪ್ಪನಂಚಿನ ಅಪ್ಪೆ ಮಂತ್ರವೇದನೆ ಕಡಪಡಿಸಿಕೊಳ್ಳ ಜ್ಞಾನ ಬಣ್ಣಿನಂಚಿನ ಪಾತ್ರಕ್ಕೆ ಅಪ್ಪೆ ಮಂತ್ರವೇದ ಸಾಮಾನ್ಯವಾದಂಚಿನ ಶಕ್ತಿ ಅತ್ತೆ ಅಲೆಯನ್ನು ಲೆತೊಂದು ಬೋದು ದುಂಬಗೆ ನಮ್ಮನಂಚಿನ ನೇಮ ನಿಚ್ಚಡ ಕತ್ತ ಬಣ್ಣದ ಹಣ ದುಂಬಗೆ ನಡಪಂಚಿನ ಘಟನೆಲೆ ತಪ್ಪಾದ ಹೋವಕ ಅಂತ ವೈದ್ಯ ಎಂಚ ವೈದನ ಅಂಚನೆ ಪಿರತಿರ್ಕಿದ ಪೂಪಂಚಿನ ಪಾತ್ರನುಲ್ಲರೆ ಸ್ವಾಮಿ ಅಯ್ಯ ಈ ಕಾಂತು ಬೈದೆ ಇರುವಾಯಿಲು ಸುಂಟ್ಲಾಡಿ ಬರ್ಕೆಡ್ದು ಇಡಮುಟ್ಟ ಬೈದಿರಿ ಎಲ್ಲ ಸ್ವಾರ್ಥಗೋಸ್ಕರ ಅತ್ತಯ್ಯ ಎಲ್ಲ ಸ್ವಾರ್ಥಗೋಸ್ಕರ ಅತ್ತಯ್ಯ ಊರಿಗೂ ಬೈದಿನ ಕಲ್ವಾರ್ನ ಕಾಟನ ದೂರ ಮಲ್ಪಡು ಪಟ್ಬಿಂಚಿನ ಒಂದೇ ಒಂಜಿ ಉದ್ದೇಶನೇ ಊರದ ಜನಗಳಿಗೆ ಸಮಾಧಾನದ ಮಾತನ್ನು ಪಡೆದು ಅಲ್ತರ್ ದಿನಮುಟ್ಟ ಬೈದಿನ ಯಾನೆ ಪಿರಪ್ಪ ವಾ ಮೋನೆನ ಪತ್ತೊಂದು ಪಿರಪ್ಪವಡಯ್ಯ ವಾ ಮೋನೆನ ಪತ್ತೊಂದು ಪೋವಡಯ್ಯ ಅಯ್ಯ ದೈವನ್ ಕಡಪುರದು ಕೊರ್ಪೂಜೆ ಬಂದಿರವೆ ಎಲ್ಲ ಅಕ್ಕೇರಿದ ಪಾತ್ರ ಅಂದನ್ನ ಅಣ್ಣ ಈ ಕಾಂತು ವೈದ್ಯ ಪಿರಪ್ಪ ಈ ಮೋನೆನ ಪತ್ತೊಂದು ಎಲ್ಲ ಊರಿಗೆ ಪೋವಾಯ ಪೋವಾಯ ಅಯ್ಯ ದೈವನ ಕಡಪುರದು ಕೊರ್ಪೂಜೆ ಬಂಡಂದಾಣ ದೇ ಇರ್ನ ಕಾರ್ದರಿಟ್ಟೆ ಪ್ರಾಣ ನಾಡಲು ಬಿಟ್ಟು ಪೋವಾಯ ಕಾಂತು ಬೈದ್ಯ ಲಕ್ಕೋನಪ್ಪ ಕಡಪುರದು ಕೊರಡಯ್ಯ ಲಕ್ಕೋ ದಾದಪ್ಪ ಅಪ್ಪೆ ಮಂತ್ರ ದೇವತನ ಕೈ ಹಿಡಿದು ಕೊರ್ಚಿ ಬಂದಣ್ಣ ಎನ್ನ ಪಾದ ಅಲ್ಪ ಬಿಡ್ದು ಪ್ರಾಣನ ಕಳೆಯರ ಧುಮ್ಮ ಒಂದುಲ್ಲ ಅಂಚಿನ ಬೇಲೆ ಮಲ್ಪಡ ಅಂಚಿನ ಬೇಲೆ ಮಲ್ಪಡ ಈ ಕುಂಟಾರ ಕ್ಷೇತ್ರಕ್ಕೆ ಬತ್ತಿನ ಕಣ್ಣನೀರು ಒಚ್ಚಾದ ಕಟ್ಬಿಡ್ತು ಹೊರತು ಕಣ್ಣನೀರು ಪಾಡ್ದು ಕಟ್ಬಿಡ್ತೀನಿ ಅಂತ ಈ ಕುಂಟಾರ ಜನತೆ ಮಗಣ್ಣ ಅಪ್ಪೆ ಮಂತ್ರ ದೇವತೆ ನಿಕ್ಕೆ ಕೈ ಹಿಡಿದು ಕೊರಡತ್ತ ಇಂಕೊಂಚೂರು ಆಲೋಚನೆ ಮಲ್ಪರ ಅವಕಾಶ ಕೊರ್ಪನ ದಾದಸ್ವಾಮಿನ ದಾದಾಶ್ಯ ಎನ್ನ ಕೈತಲ್ಲಿ ಬತ್ತಿನ ಕಾಂತ ಬೈದೆ ಕೇನಿನು ಅಪ್ಪೆ ಮಂತ್ರ ದೇವತೆ ಖಂಡಿತವಾದ ಸ್ವಾರ್ಥ ಚಿಂತನದೀದ ಬತ್ತಿನ ಎತ್ತ ಪರಚಿಂತನದೀದ ಬೈದೆ ಎಂಚ ಊರಿಗೆ ಬತ್ತಿನ ಕಲ್ವೆನ್ನ ಕಾಟ ದೂರ ಮಲ್ಪಾರೆ ಬೋಡದಪ್ಪೆ ಮಂತ್ರದೈತೆ ಕೇನಿ ಹೊರತು ಆಯನ ಕೆಲಸಕ್ಕೆ ಬೋಡೋದಕ್ಕೆ ಕೇನಿನತ್ತು ಅಪ್ಪಗಡ ನೆಟ್ಟ ಅಪ್ಪೆನ ದಾದನೂ ಒಂಜಿ ಗೊಪ್ಪು ಕೊಡು ಐಕ್ಕು ಬೋಡದು ಅಪ್ಪೆ ಕ್ಲಿಮನೊಟ್ಟಿಗೆ ಪೋಪುರಂಚಿನ ಮನಸ್ಸುಂಡು ಪನ್ನೋಡು ಬಂದಣ್ಣ ಎಂಕ್ ತೆರಿಯೋಡತ್ತೆ ಯಾಲು ಒಂಜಿ ನಾಟಕ ಗೊಪ್ಪೋಡತ್ತೆ ಗೊಪ್ಪ ಕಾಂತ ವೈದ್ಯ ಅಯ್ಯ ಈ ಪಣ್ಣಿನ ಪಾತ್ರದ ಅಪ್ಪೆ ಮಂತ್ರದಲ್ಲಿ ಕೈಯೇರ್ದು ಕೊರ್ಪೆ ಕಡಪುರದು ಕೊರ್ಪರಯ್ಯ ಕೈಯೇರ್ದು ಕೊರ್ಪನ ತುಂಬು ಈ ಮುಲ್ಪರ್ದು ಪೋಡಪ್ಪ ಅಪಗಣ ದೈವನ ಕಡಪುರದು ಕೊರ್ಪುಜಾರಯ್ಯ ಅಂಚತ್ತಪ್ಪ ಮುಲ್ಪರ್ದು ಪೋಪು ಪೋಪನ್ನು ಈ ಪೋಪನ್ನಿ ಅತ್ತೆ ನಿನ್ನದು ಒಂದು ಬೇಳ ಆವಡು ಬಂದು ದಾದಯ್ಯ ಬೇತೆ ದಾಲಕ್ ನಿಕ್ಕೊಂದು ಪರೀಕ್ಷೆ ಮಲ್ಪೋಡು ಪನ್ಪಣಿನ ಉದ್ದೇಶ ಎಂಕೆ ಬೇತೆ ದಾಲತ್ತಪ್ಪ 14 ರಾಜ್ಯ ತಿರ್ಗೋಡು 14 ಭಾಷಣ ಕಲ್ಪೋಡು 14 ರಾಜ್ಯ ತಿರುಗಿದ 14 ಭಾಷಣ ಕಲ್ತ ಬಂದಣ ಖಂಡಿತವಾದ ಅಪ್ಪೆ ಮಂತ್ರ ದೇವತನಿಗೆ ಕೈ ಹಿಡಿದು ಕೊರ್ಪೆ ಅಯ್ಯ ಬರಾವುದ ಅಂತಿನ ಅಂಚಿನ ಬಿರುವೆಯ ಅಂಚಿನ ಬಿರುವಡ 14 ರಾಜ್ಯ ತಿರ್ಗೋಡು 14 ಭಾಷೆ ಕಲ್ತೊಂದು ಬರೋಡೊಂದು ಬಣ್ಪರೆ ಸ್ವಾಮಿ ಅಯ್ಯ ಈ ಜಾಗಕ್ಕೆ ಬತ್ತದ ಅಪ್ಪೆ ಮಂತ್ರದೇವತನ ಕೇಂಡಿ ಬಕ್ಕೆ ಎನ್ನ ಮನಸ್ಸದ ಅಪ್ಪೆ ಮಂತ್ರದೇವತನ ದಿವ್ಯ ರೂಪ ತಂದೆ ಬೇಚ ಹೂಲೈತೆ ಅಯ್ಯ ಆ ಅಪ್ಪೆ ಮಂತ್ರದೇವತನ ಅನುಗ್ರಹ ಎನ್ನ ಮಿತ್ತು ಇತ್ತನ್ನು ಬಣ್ಣ ನಾಂಡ 14 ರಾಜ್ಯ ತಿರುಗಿದ 14 ಭಾಷೆ ಕಲ್ತೊಂದು ಬರ್ಪೆ ಆಶೀರ್ವಾದ ಆಯ್ನಾತ್ ಬೇಗ ಪೋದು ಬಲ ಕಾಂತು ವೈದ್ಯ ಒಂಜಿ ಪೊರ್ತುಡಿನ ಕೈತಲ ಬಚ್ಚಿನಾಯಿ ಅಪ್ಪೆ ಮಂತ್ರ ದೇವತನ ಕೇಂಡ ಆ ಪೊರ್ತುಡಿ ಕೊಂಚ ಬೇಲೆ ಪಂಚಿನಾಯಿ 14 ರಾಜ್ಯ ತಿರ್ಕೊಂಡು 14 ಭಾಷೆನ ಕಲ್ಪೊಡು ಬಂದು ಓಯ್ನಂಚಿನ ಬೇಲೆ ದಾದಾಣಪ್ಪ ಓಯ್ನಂಚಿನ ಬೇಲೆನ ಸಾಧಿಸಾದ ಬತ್ತೆ 14 ರಾಜ್ಯ ತಿರುಗಿ 14 ಭಾಷೆನ ಕಲ್ತಾನ ಕಾಂತು ವೈದ್ಯ 14 ರಾಜ್ಯ ಈ ತಿರುಗಿನ ತಪ್ಪ ಅಪ್ಪೆ ಮಂತ್ರ ದೇವತನ ತಿರುಗಾಯಿ 14 ಭಾಷೆ ಕಲ್ತಿನ ತಪ್ಪ ಅಪ್ಪೆ ಮಂತ್ರ ದೇವತನ ಕಲ್ಪಾಯಿನ ಅಪ್ಪಗಣ 14 ರಾಜ್ಯ ತಿರುಗಿದ 14 ಭಾಷೆ ಕಲ್ಪಡು ಬಂದಾಣ ಒಂದು ಮಾತ ಅಲ್ಲ ಲೀಲೆ ಪಂದರ್ಥ ಅಪ್ಪಗಣ ಅಲೆಗಳ ನಿನ್ನೊಟ್ಟಿಗೆ ಪೋಪನ ಮನಸ್ಸು ಉಂಡು
ಬೊರ್ಚಿ ಪಂಡ್ರೆ ಯಾನಿ ಇರಿಗೆ ಖಂಡಿತವಾದ ಅಪ್ಪೆ ಮಂತ್ರಲಿತ ನಿನ್ನ ಕೈ ಎದ್ದು ಕೊರ್ಪೆ ಚೂರಂತೋನ ಕಾಂತಬೈದ್ಯ ಈ ಕುಂಟಾರ ಕ್ಷೇತ್ರ ಈ ಕುಂಟಾರ ಜಂತ್ರಿ ಆರಾಧನೆ ಮಲ್ಪನ ದೇವರ ಬಲತ ಮಾರ್ಗಿಲ್ಲ ಅಪ್ಪೆ ಮಂತ್ರ ದೇವತೆ ಶ್ರದ್ಧಾಭಕ್ತಿ ನಮ್ಮೊಂದು ಬತ್ತೆ ಈ ಪೊರ್ತುಡು ಅಪ್ಪೆ ಮಂತ್ರ ದೇವತೆ ನಿಮಗೆ ಕೈ ಎದ್ದು ಕೊರ್ಕೊಂಡು ಕೆಲವೊಂದು ವಿಧಿವಿಧಾನ ಉಂಡಪ್ಪ ಕಪ್ಪು ಕರಡಿಗೆ ಆತು ಮಾತ್ರ ಪೆಲತೆ ಇರದೀತೆ ಪೆಲತೆ ಇರುತ್ತೆ ಮಿತ್ತ ಗಂಧದ ಗುಳಿಗೆ ದೀತೆ ಕಪ್ಪು ಕಾಜಿ ಕಾಡಿಗೆ ದೀತೆ ಕೇಪಲ ಪುಷ್ಪ ದೀತೆ ನಾ ಕುಂಟಾರ ಕ್ಷೇತ್ರ ಕುಂಟಾರ ಜಂತ್ರಿ ಬಲತ ಮರ್ಗಿಲ್ಲ ಆರಾಧನೆ ಮಲ್ಪ ದೇವಂಡಪ್ಪ ನಂಚಿನ ಅಪ್ಪ ಮಂತ್ರ ದೇವತನ ಕರಿ ಏಕಾಂತ ಬೈದೆಗೆ ಕೈ ಏರ್ದು ಕೊರ್ಪ ಕರಿ ಏಕಾಂತ ಬೈದೆಗೆ ಕೈ ಏರ್ದು ಕೊರ್ಪ ಕರಿ ಏಕಾಂತ ಬೈದೆಗೆ ಕೈ ಅಪ್ಪೆ ಮಂತ್ರ ದೇವತನಿಗೆ ಏನೇನೋ ಕೊಡ್ತಲ್ಲ ದುನ್ನದಾದ ಬಂದು ನಿಮಗೆ ಗೊತ್ತಾಯ್ಜಪ್ಪ ಅಪ್ಪೆ ಮಂತ್ರ ದೇವತನಿಗೆ ಕೈ ಹಿಡಿದು ಕೊರ್ಪನ ಕೊಡ್ತಾಳಲ್ಲ ದುನ್ನದಾದ ಬಂದು ಗೊತ್ತಾವಣ್ಣತ್ತ ನೆಕ್ಕೆ ಪಂಪನಲ್ಲ ಮಹಿಮೆ ಪಂದು ಉಪ್ಪಡಕಾಂತ ಬೈದ್ಯ ಅಪ್ಪೆ ಮಂತ್ರ ದೇವತೆ ನಿನ್ನೊಟ್ಟಿಗೆ ಪೋಪನ ಮನವನ್ನು ಬಂದಾಣ ಒಂಜು ಸಲ ಅಲ್ಲನೆ ಮನಸಾರ ಸ್ಮರಣೆ ಮತ್ತೆ ಲಕ್ಕೋಣ ತುಕ್ಕ ಅಪ್ಪೆ ಮಂತ್ರಮೂರ್ತಿ ನಿನ್ನೆದುರು ಶಕ್ತಿ ಪ್ರದರ್ಶನ ಮಲ್ಪನಾಥ ಶಕ್ತಿ ಕಾಂತ ವೈದ್ಯಳ ಇಜ್ಜಪ್ಪೆ ಅಪ್ಪೆ ಕೂತ ಎಸಲಾದಿಯನ್ನ ಮಟ್ಟೆಲ್ಗೆ ಬತ್ತು ಪೂರೋಡಮ್ಮ ಮಟ್ಟೆಲ್ಗೆ ಬತ್ತು ಪೂರೋಡು ಏನ ಕಾಂತ ನೆಕ್ಕು ಪಂಪನಲ್ಲ ಲೀಲೆ ಪಂದ ಕಾಂತ ವೈದ್ಯ ಮೂಲ ಸಾಧಾರಣವಾದ ಶಕ್ತಿ ಎತ್ತಪ್ಪ ಕೈಲಾಸದ ಆದಿಶಕ್ತಿ ಮೂಲ ಆದದಲ್ಲ ಕರ್ಮ ಭೂಮಿದ ಧರ್ಮ ರಕ್ಷಣೆ ಮಲ್ಪರ ಬೋಡೋದು ಮಂತ್ರ ದೇವತೆ ಪಂಪನ ಪುದರಡಿ ಲೋಕ ಜತ್ತ ಬತ್ತಂದ ಸತ್ಯ ಮೂಲ ಆದಲ್ಲ ಮೂಲ ಉಂತಿ ನೀರಾಪನಲ್ಲ ತಪ್ಪ ಪರಪಿ ನೀರಾಪಲ್ ಪರಪಿ ನೀರಾದ ಅವ್ಯತ್ತು ಇಲ್ಲ ಇಲ್ಲ ನೆಲೆ ಆಪಲ್ ಮೊಲ್ಲ ಕಲೆದಾನೆ ಕಾಣಿಕೆ ದಾನೆ ಪಂದು ಮೊಲ್ಲ ಮಹಿಮೆ ದಾನೆ ಮಹಿಮೆದ ಮಂತ್ರ ದೇವತೆ ದಾನೆ ಪಂದು ತ್ವಜಪಾದು ಕೊರ್ಪನಲ್ಲ ಮೂಲಲ್ಲ ಕಾಂತು ವೈದ್ಯ ನಿನ್ನ ಊರು ಡೆಡ್ಡಿ ಶ್ರದ್ಧಾಭಕ್ತಿ ನಮ್ಮೊಂದು ಬತ್ತ ಬಂದಾನ ಅಲ್ಲ ಪುದರ್ದೊಟ್ಟಿಗೆ ನಮ್ಮ ರಡ್ಡಿ ಜಂತ ಪುದರ್ಲ ಆ ಕಾಲ ಸೂರ್ಯ ಚಂದ್ರ ಉಟ್ಪುನ ಮುಟ್ಟ ಶಾಶ್ವತ ಅದು ಒರಿಪದು ಕೊರೆ ಸಾಧ್ಯ ಉಂಟು ಓಲೋಪೇಟೆ ರೀತಿ ನಮ್ಮ ಮುಂದೆ ಬಲ್ಲ ಹೌದು ದಾದಾಶ್ಚರ್ಯ ಸ್ವಾಮಿ ದಾದಾಶ್ಚರ್ಯ ಊರದ ಜನಗಳಿಗೆ ಸಮಾಧಾನದ ಪಾತ್ರನ ಪಡೆದು ಊರು ಬಿಡ್ದು ಬೋತಿನಂಚಿನ ನಾನು ಹವ್ಯತೋ ಸಮಯ ಕರೆದು ಬೋಡು ಇರಪ್ಪ ಎನ್ನ ಊರ್ದಂಚಿ ಬರ್ತದೆ ಎನ್ನ ಇಲ್ಲದಂಚಿ ತುಯ್ಯ ಬಣ್ಣ ನಾನು ಎನ್ನ ಇಲ್ಲಿ ಜರಿದು ಬೋತುಂಡು ಸ್ವಾಮಿ ಎನ್ನ ಇಲ್ಲಿ ಜರಿದು ಬೋತುಂಡು ಎನ್ನ ಅಪ್ಪೆ ಮಣ್ಣ ಮದಿನ ಸೇರಿದು ಬೋತಾರಯ್ಯ ಈ ಕಾಂತ ವೈದ್ಯನ ಪಾಲಗಿತ್ತೀನಿ ಕಾಂತ ವೈದ್ಯನ ಅಪ್ಪೆ ಗಂಗು ವೈದ್ಯದಿ ಮಾತ್ರ ಅಣ್ಣ ಈ ಪೊರ್ತುಡು ಎನ್ನ ಅಪ್ಪೆನಿ ನಾನು ಕಳೆ ಉಂಡೆ ಸ್ವಾಮಿ ಅಣ್ಣ ಎನ್ನ ಮನಸ್ಸಿನ ಒಂದೇ ಒಂಜಿ ಸಮಾಧಾನ ಉಂಡಯ್ಯ ಎನ್ನ ಅಪ್ಪನ ಜಾಗಡು ಅಪ್ಪೆ ಮಂತ್ರದೇವತೆ ಎನ್ನೊಟ್ಟಿಗೆ ಉಳ್ಳಾರ ಬಂಡಿರ ಒಂದೇ ಒಂಜಿ ಸಮಾಧಾನ ಎನ್ನ ಮನಸ್ಸು ಉಂಡಯ್ಯ ಅಂಚಂದ ಮಲ್ಲ ರೀತಿ ನಮ್ಮೊಂದು ಬಂಡಿರ ಶಕ್ತಿಯೇ ನಡೆಜ್ಜಿ ಅವೇ ತೋಜಂದು ಪುರಂಚಿರ ಮರ ತಾರೀಟು ಒಂಜಿ ಕಾಲ ಗಂಗಸರ ಕಪ್ಪು ಕಾಜಿ ಕಪ್ಪು ಕರಡಿಗೆ ಮದಿಮಾಲ್ ಹಾಕಿಂದೀದಿ ಅಪ್ಪೆ ಮಂತ್ರದೇವತೆನ ಭಕ್ತಿರು ನಮ್ಮೊಂದು ಬರ್ಪೆ ನಮ್ಮೊಂದು ಬರ್ಪೆ ನಮ್ಮೊಂದು ಬರ್ಪೆ ನಿತ್ಯದ ಪೂಜನೆ ಕರಿಕೊಡು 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 ನಿತ್ಯದ ಪೂಜನೆ ಕರಿಕೊಡು ನಿತ್ಯದ ಪೂಜನೆ ಕರಿಕೊಡು ತಿರಿಯುಡು ತಿರಿಯುಡು ಸತ್ಯದ ಸಾಧನೆ ತಿರಿಯುಡು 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 ಸತ್ಯದ ಸಾಧನೆ ತಿರಿಯುಡು
ಸ್ವಾಮಿನ ಧರ್ಮನು ಪತ್ತೊಂಡೆ ತೀರ್ಥ ಭೂಮಿ ತಾಯಿನ ಆಧಾರನು ಪತ್ತೊಂಡೆ ಯಾನೇ ಪಾರ್ವತಿ ಸ್ವರೂಪಿ ಮಂತ್ರ ದೇವತೆ ಅದು ಮತ್ತೆ ದಾದ ತೂಂದಿಲ್ಲೆ ಕುಂಟಾಲದಂತ್ರಿ ಎನ್ನ ನೇಮದ ಪೂಜೆಲು ಮಲ್ತೊಂದಿತ್ತೆ ಅಪ್ಪಗನೇ ಕಾಂತು ಬೈದ ಊರುಡು ಕಲ್ವೆನ ಕಾಟ ಜಾಸ್ತಿ ಆಂಡು ಬಂದು ಅರೆಡ ಒಂಜಿ ಬಿರ್ಸದ ದೈವ ಕೇಂಡೆಗೆ ಬಿರ್ಸದ ದೈವ ರಡ್ಡು ಕೈತ ನಾಲು ಕೈತ ಆಜು ಕೈತ ಬೌವಾ ಒಂದು ಕೇಂಡರು ಆಂಡ ಆ ಪಣ್ಣಿನ ಒಂದೇ ಪಾತೆರ ದಾದ ಕುಪ್ಪಿದೇವರು ಎಡತ ಬಾಗೊಡುತ್ತಿನ ತೀರನ ಇಲ್ಲಡೆತ್ತಿನ ಮಾಯದಪ್ಪ ಮಂತ್ರ ದೇವತೆ ಕೊರ್ಲಿ ಎನನ ಕೇಂಡೆ ಕಾಂತು ಬೈದೆ ಎನನ ಕೇಂಡೆ ಕಾಂತು ಬೈದೆ ಆ ಕೇಂಡಕ್ಕೆ ಅನ್ಪೋವೆನಾ ಅಂಚ ಒಳನೆ ಪೋಪಿನ ದೈವತ್ ಎಂಕು ಮನಸ್ಸಿತ್ತಂಡ ಅಪ್ಪಗನೇ ಪೋಪೆ ಅಂಡ ಆಯ್ನ ಪರೀಕ್ಷೆ ಮಲ್ಪೊರ್ಚ ಆಯ್ಗ 54 ದೇಶ ತಿರ್ಗದು 54 ಭಾಷೆ ಕಲ್ಪರೆಂದು ಪಂಡೆ ಅಪ್ಪಗನೇ ಬೌಲ ಸಾಮಾನ್ಯದ ಜನಮಾನಿಕ ಮಲ್ಪರ ಸಾಧ್ಯ ಉಂಡ ಸಾಧ್ಯ ಇಜ್ಜಿ ಎನ್ನ ಮಾಯದ ಗಾಲಿನ ಕಳಬುಡಿಯೇ ಕಾಂತು ಬೈದಾಗ 54 ದೇಶ ತಿರ್ಗದು 54 ಭಾಷೆನು ಕಲ್ಪಯೆ ಅಪ್ಪಗನೇ ಏನನು ಕೊರಿಯರ್ ಕಾಂತು ಬೈದಾಗ ಅದಗನೇ ಆಯನ ಬೆರಿ ಬತ್ತಿನ ಯಾನು ಸೂತ್ಲಾಡಿ ಬರ್ಕೆಡು ಬತ್ತುಂತಿಯೇ ಸೂತ್ಲಾಡಿ ಬರ್ಕೆ ಮೂಲದಾದ ತೋನಲ್ಲ ಕಳ್ವೇರ ಕಾಟ ಜಾಸ್ತಿ ಆತಂಡು ಅಧರ್ಮ ಜಾಸ್ತಿ ಆತಂಡು ಪಂಡ ಐದಿನ ಮಂತ್ರ ದೇವತೆ ಬಿಡುವಲ್ಲ ಸಾಧ್ಯ ಇಜ್ಜಿ ಇತ್ತನೆ ಅಧರ್ಮ ಮಲ್ತಿನಾಗ ಸರಿಯಾದ ಶಿಕ್ಷಣ ಕೊಡ್ತು ಪಾಪಲು ಮಂತ್ರ ದೇವತೆ
ಭಾರಿ ಜನ ಪುಗರೊಂದುಲ್ಲೇರು. ಈ ತುಳುನಾಡು ಬನ್ಪಿನೇ ಪುಣ್ಯದ ಭೂಮಿಗೆ ನಾಗನ ನಡೆ ಧರ್ಮದ ಮಣ್ಣು ಸತ್ಯದ ಮದಿಪು ಇತ್ತಿನ ಊರೋಗಂಡ ಈ ತುಳುನಾಡು ಒಂಜಿ ಅರಸಾಪನ ಮಣ್ಣ ಅವು ಪೂರ ಜನ್ಮದ ಸುಕೃತ ವಿಶೇಷಗೆ ನೆಟ್ಟೆ ಪೂರ ಜೈನರ ಆಡಳಿತ ಬೆದ್ರಡ ಚೌಟೇರು ಕಾರ್ಲರು ಭೈರವೇರು ವೇಣೂರ್ದು ಅಜಿಲರು ಕುಡ್ಲಾಡು ಕೊಂಡೇರು ಬಂಗಾಡಿರು ಬಂಗಾರಸರು ಅಂಚನೆ ಬೆದ್ರಗೆ ಸಮೀಪವಾಯಿನಂಚಿನ ಈ ಕಟ್ಟಮಾರದ ಅರಸು ಚಂದ್ರಬಳ್ಳಲೆ ಬಂಡ ಮಾತೆರಗಳ ಒಂಜಿ ರೀತಿದ ಅಭಿಮಾನ ನೆಕ್ಕ ಕಾಣದಾದೆ ಈ ಊರುಗಾತ್ರ ಅರಸು ಹತ್ತಂದೆ ಅರಸುಗಾತ್ರ ಊರತ್ತು ಪಟ್ಟದ ಮನೆಯರು ಬೆಟ್ಟಿಗೋರಿ ಅರಸ ಪೂಜೆ ಪರದೇಕಲ್ಲ ಉಡಲ್ದ ಮನೆ ನೇರು ಅಪಗ ಮಾತ್ರ ನಿಜವಾಯಿನಂಚಿನ ಅರಸುಗೆ ಎಂಕಲ್ಲ ಪ್ರಜಾ ಜನರು ಒಕ್ಕಲಿಸಕ್ಕೆಂಬುರ ತೂನಗ ಅಕಲ್ಲ ಮನಸ್ಸೆಡೆ ಬರ್ಪಿನಂಚಿನ ಮುಗುರು ತಲಕೆಯನ್ನು ತೂನಗ ಅಕಲ್ಲ ಎನ್ನ ಆಡಳಿತದ ಹೂವೇ ಒಂಜಿ ಕುಂದುಕೊರತೆ ಇಜ್ಜಿ ಬಂದ್ಮೇಲೆ ಅಕಲ್ಲ ಮೋನೆ ತೂದ ಅರ್ಥ ಮಾತೊಂಡೆ ಏನವು ಒಂಜಿತ್ತಿಂದ ಕೈ ರಡ್ಡಿತ್ತಿಂದ ಕೈ ಲಂಚ ಅಂಚ ಎಂಕುಲಿರಲ್ಲಿ ತೋಡೊಂದು ಮನಸ್ಸು ಮಾತು ಪರಂದು ಬತ್ತಿ ಏನನ್ನು ತೂರ ಬಣ್ಣ ಬರಂದು ಬತ್ತಿ ಪರಂದು ತಾನೇ ಬರ್ಜಿಯಾನಿಗೆ ಕಣ್ಣಿಗೆ ತಾನೆ ಅಂಚತ್ತರಸುಲ್ಲ ಇತ್ತೆ ಇರು ಒಡೆಗಾಂಡಲ ಬೇತ ಕೆಲಸ ಲಕ್ಕೊಂದು ಪೋಯರ್ಡ ಅಂಚ ಪಾರೊಂದು ಬತ್ತಿ ಹರೊಂದು ಎನನೇ ತೋಡೊಂದು ಬಂದು ಇನೇ ತೋಡೊಂದು ಬತ್ತಿ ಆ ತಾಮಸರದ ಬೇರೆನದೇ ಎಂಕುಲ್ ಮತ್ತೆ ಅಲ್ಪ ಸೋಮವಾರ ಅವರ ಬಲ್ಲಿ ಬಂದು ಇರಿ ಅಲ್ಪ ಸೋಮವಾರ ಹಂಗಾರ ಸೋಮವಾರ ಯಾರ ಬಲ್ಲಿ ಸೋಮವಾರ ಬೆಂದು ತಿನ್ನೋಡು ಬೆಂದಿರಿಡು ತಿನ್ನೋಡು ಬೆಂದಿರತ್ಯ ಬೆಂದು ತಿನ್ನೋಡು 10 ಬಿರಳನ್ನು ಮೊರೆಪೋಡು ಕರೆಪೋಡು 5 ಬಿರಳು ಮೊರೆಪೋಡು ಅವು ಇಮ್ಮೆ ಅಂಚನೆ ಉಂಪುನು ಒಂಜಾತ್ ಗೆತೊನಿ ನುಪ್ಪು ಕೊದ್ದೆಲ್ ಬಾಡಿ 10 ಬಿರಳು ಮಣ್ಣಡು ಮೊರೆಪೋಡು ನಮ್ಮ ಪಂಡ ಬೆನೋಡು ಒಂದು ಇನ್ನು ಕೆಸರು ಕೈ ಪಾಂಡ ಮೊಸರು ಎಂತಿದೆ ಕೈ ಕೆಸರ ಆದರೆ ಬಾಯಿ ಮೊಸರು ಅವು ಬಕ್ಕಡೆ ಅವು ಯಾನ್ ಎತ್ತು ಸರ್ತಿ ಕೆಸರು ಕೈ ಪಾಡ್ತೂತೆ ಮೊಸರು ದಿಕ್ಕದಿಜಿ ಮೊಸರ್ಲ ದಿಕ್ಕದಿಜಿ ದಾಲ ದಿಕ್ಕದಿಜಿ ಬಕ್ಕಡೆ ಅಂದ್ರೆ ದುಮ್ಮೊಂಜಿ ಕತೆ ಹೆಂಗೆ ಅರ್ಥ ಒಂಜಿ ಅಮ್ಮಗ ಮುಜಿ ಜನ ಜೋಕುಲಿಗೆ ಮುಜ್ಜನ ಒರಿಯಾಗೆಲ್ಲ ಬೆನ್ನು ತಿಂದ್ರೆ ಮರ್ಲಜ್ಜಿ ಅಮ್ಮ ಏಟೇಂದ ಬೆನ್ನಿ ಕಡೆಗೆ ಸೈಪಿನ ಕಾಲ ಅವನಲ್ಲಿ ಎತ್ತು ಬಂಡೆಗೆ ಜೋಕುಂಡ ಜೋಕುಲ ಆ ಮೂಜಿ ಕಂಡೋಡಿಕೆ ಮೂಜಿ ನಿಧಿದೀತೆ ಅಂದೆ ಮೂಜಿ ನಿಧಿದೀತೆ ನಿಧಿ ಜೋಕುಲಿಗೆ ಖುಷಿ ಅಮ್ಮೆ ಸೈತಿನ ಸೈತ್ ಬಾಡ್ ನಂಕಲಿಗೆ ನಿಧಿ ಮಾಡ್ತಿದೀತೆ ತಂದು ಅಂಚನೆ ಮಕ್ಕಳು ತೋಟರ ಸುರುವತ್ತಿಯರಿಗೆ ಕಂಡೋನು ಏತು ತೋಂಡಲ್ಲ ನಿಧಿ ದಿಕ್ಕುಜಿ ಅವಾಗ ದೇದ ಮುಖ ನಡೆದ ಜೋಯ್ಸರಡೆ ಪೋಯರಿಗೆ ಜೋಯ್ಸರಡೆ ಎಂಕಲ್ಲ ಅಮ್ಮಿಯದ ಮೂಜಿ ಕಂಡೋಡು ಮೂಜಿ ನಿದ್ದಿತ್ತೆ ಓಂಡು ಎಂಕಲ್ ನಾಡುಂದ ತೆಕ್ಕುಜಿ ಗರ್ತನ ತೆಕ್ಕುಜಿ ಐಕ್ ಅರೆಗಲ ಅಂದಜಾಂಡ್ ನೆಕ್ಕಲು ದುಂಬೆ ಸೋಮವಾರ ಒಂದು ಗೊತ್ತುಂಡು ಅಮ್ಮೆ ಎಡ್ಡೆ ಅಂತಿನೇ ನತ್ತಪ್ಪ ಎಂತು ನಿಕ್ಕಲು ತೋಡ್ದರತ್ತ ಅಗೆದರತ್ತ ಭೂಮಿ ಐಟೊಂಜಿ ಭಾರತ ಕೈಲ್ದಿಲ್ಲ ಒಂಡೆ ಭಾರತ ಕೈಲ ಒಂಜಿ ಆಜಿ ತಿಂಗಳ ನನಗ ಆಪುನ ಐಟು ನಿಕ್ಕಲ ನಿಧಿ ಮಿತ್ರ ಮಂಡರಿಗೆ ಅಂಚ ಜೋಯ್ಸರ್ ಬಂಡರತ್ತ ಮಂದು ಆ ಗರ್ತ ಬಾರ್ತಿನ ಮನ್ನಡ ಪೂರ ಭಾರತದ ನಡಿಯಲ್ಲಿ ಆಜಿ ತಿಂಗಳ ಆಯ್ನೆ ಏತೆತ್ತು ಮಲ್ಲ ಕೈಲಿ ಏತೆತ್ತು ಮಲ್ಲ ಓಡ್ತಿನ ಅದು ಕೊರಿಯರು ಅಪಗ ಜೋಕಲಿಗೆ ಅಂದ ಜನಕ್ಕೆ ಅಮ್ಮೆ ದಾದ ಬನ್ನಿ ಈ ಬೆಂದು ತಿನ್ನ ಮಗ ಅಪಗ ನಿಕ್ಕಲಿಗೆ ದೇವರ ನಿಧಿ ಕೊರ್ಪೇರು ಎಂದು ಈರ್ಲ ಎಂತಿಲ್ಲ ಅಮ್ಮೇರ್ ಲೆಕ್ಕ ರಾಜ ಪ್ರತ್ಯಕ್ಷ ದೇವತ ರಾಜ ಬಣ್ಣ ಅಮ್ಮೇರ್ ಲೆಕ್ಕ ಅಂಚ ಈ ರೇಂಕುಲು ಅಲೆಮಾರ್ಯರ ಬಲ್ಲಿ ಬಂದು ಅಯ್ಯೋ ಅಲೆಮಾರ್ಯಾರೆ ಬಲ್ಲಿ ಬಂದು ಅಲ್ಪ ಒಂದ್ ಎಂಕ್ಲಿಗೆ ಜಾಗ ಕೊರಿಯರ್ ಕೆರಿಂಚಿ ಮಲ್ಪರ ಬಂಡಾರ ಕೃಷಿ ಮಲ್ಪರ ಬಂಡಾರ ಎಂಕುಲ್ ಶುರು ಊರದ ಬೋಡು ನಮ್ಮ ದೇಶದ
ಕೃಷಿ ಬಣ್ಣದಾದ ಕೃಷಿ ಬಣ್ಣ ಎಂಚಿನವು ನಮ್ಮ ಬೆರಿತೆ ಎಲುತ್ತಲೆ ಪಂಡ ಎದಾ ನಮ್ಮ ಬಗ್ಗದ ಬೇಲೆ ಮಾಡ್ತೀವಿ ಬಗ್ಗದ ಬೇಲೆ ಮಾಡ್ತಿನಾಗ ಮೂಜಿ ಬುಲ್ಲ ಇತ್ತ ತಗ್ಗಿ ಗಂಡಗ ಮೂಜಿ ಬೇಲೆ ಅಸ್ತಿ ದುರ್ಭಿಕ್ಷಂ ಓಲು ಕೃಷಿ ಆಪುನ ಆ ಊರಿಗೆ ಬಕ್ಕ ಬರಗಾಲ ಬರ್ಪುಜಿಗೆ ಅಂಚೆ ಎಂಕುಲು ಈತ ಮಲ್ಲ ಗುರಿಗೆ ಎತ್ತ ಇರೆಗಂದು ಇರೆಗೆ ಈತ ಮಲ್ಲ ಗುರಿದೆತ್ತ ವೈಕಿಯ ದಾದ ಪಾತ್ರೆ ಒಂಜಿ ಪಾತ್ರನ ಕೊಂಜಿ ಈ ಪದ ಮೈತ್ರಿ ಬಂದುಂಡು ಈ ಪಂತ್ರ ಕೊಂಜಿ ಶಬ್ದಗಳ ಬುಕ್ಕೊಂಜಿ ಶಬ್ದಗಳ ಸಂಬಂಧ ಬೋದು ಇರೆಗೆ ಗುರಿಗೆ ಅಂಚ ಇರೆಗೆ ಈರು ಕೊಡ್ತಿನ ಜಾಗಡು ಈತನ ಎಲ್ಲ ಗುರಿಗೆ ಎತ್ತ ಬಾರದ ಬಾರದೆ ನಡ್ರಿ ಬೊಕ್ಕ ಗುರಿದೆಕ್ಕಿತ್ತನ ಅಲ್ಪ ನಂಜಿ ದೂಪೆ ಗಟ್ಟನೆ ಮಲ್ತ ಇರೆಗೆ ದೂಪೆ ಒಯ್ಯದ ರಾಶಿ ಮತ ಪಾರ್ದಿ ಎದ್ದೆ ಬುಲೆ ಬರೋಡೊಂದು ಕೆರೆ ದೇವರಿಗೆ ಸುರ್ಣ ಮಾಂಚ ಮಲ್ಪ ದೇವರನ್ನ ಕೈ ಮುಗಿಯೋಣ ಗಣಪತಿ ದೇವರು ಊರ್ದ ಎಡ್ಡ ನಾಲ್ಮನೆ ಮರ ಎದುರ್ದು ಇದು ಯಾನ್ ಜಿನ್ನಲ ಎನ್ನ ಜಾಗ ನೆನೆತದೆ ನಿಕುಲು ಇರಿನ ನೆನೆತದೆ ಅಲ್ಪ ಒಂಜಿ ಬೆತೆ ನಮ್ಮನ ದಾನಂಬೆ ಸ್ವಯಜ್ಜಯ ದಾಳಿಂಬೆ ಅವು ಎಲ್ಲೆತ್ತಿಂದ ದಾಳಿಂಬೆ ಮಲ್ಲ ಎತ್ತಿಂದ ದಾನಂಬೆ ಅದು ಅಂಚಂದ ಬೊಕ್ಕ ಮೂಸುಂಬೆ ಅವೆತ್ತ ಮತ್ತೆ ಕೃಷಿ ಮಾಡ್ತಾ ಜೊತೆ ಬತ್ತಲಿ ಎಡ್ಡೇನೆ ಬುಲೆ ಬತ್ತಲಿ ಅಂದ ಅಂಡ್ ಕಣ್ಣು ತುಯರಿತಿ ನಾವು ಕೈಕಿಜ್ಜಿ ಇರೆಗೆ ಕಂತು ಅಂತ ಒಪ್ಪಿಯಾಗಂದು ಪನ್ನಾಗ ಕೈಕಿಜ್ಜಿ ಬೇತೆ ನಮ್ಮನೆಂತ ಪ್ರಾಣಿ ಮತ್ತೆ ಬರ್ಪುಂಡ ಅದು ಕಂಡಿದ್ದು ಬೋತು ನೇರೆಗು ಒಂದು ಎಂಕ್ಲಿಗೆ ಅವ್ವತ್ತು ಎಂಕುಲು ಕೃಷಿ ಮಲ್ತಿನ ದೀರೆಗೆ ಉಂಟು ಅಂತ ಮತ್ತೆ ಇರೆಗೆ ಸ್ವಲ್ಪ ಕಂತು ಬರ್ಪುನ ಉಂಡು ಅಂದಪ್ಪ ಒಂಜಿ ಅರಸು ನಡೆ ಬಂದಾಗ ಒಂಜಿ ಪರವೇರ್ ನಡೆ ಪೋನಾಗ ಒಂಜಿ ಪೆದ್ದಿನ ಪೊಣ್ಣ ನಡೆ ಪೋನಾಗ ಪದಿಕೈತಿ ಪೋಯರ ಬಲ್ಲಿನ ಶಾಸ್ತ್ರನೇ ಉಂಡತ್ತ ಮಸ್ತ್ ಹೆಚ್ಚಾಗ್ತಂಡಲ್ಲ ಒಂದಂತ ಕಂತೀತ ವಿಷಯ ಅವ್ವತ್ತು ಎಂಕ್ಲಿಗೆ ತರಬೇತಿ ಹೆಂಚಿನಂದು ಪನ್ನಾಗ ಇತ್ತ ಈರು ಆಯವರು ಇದ್ದೇನೆ ನಮ್ಮ ಊರು ಕಾಂತು ಬೈದೆ ಎಲ್ಲ ಮಕ್ಕಳ ನರಮಣಿ ನರಮಣಿ ದುಂಬು ಎಡ್ಡೆ ನರಮಣಿ ಒಂಜಿ ನಮ್ಮ ಪೋಂಡ ಒಂಜಿ ಮರ್ಯಾದೆ ಕೊಡ್ತು ಪಾತ್ರೆರ್ನು ತಾನೆ ಇತ್ತೆಂಚಪ್ಪು ಅನ್ನಂದು ದುಂಬು ಧರ್ಮಾತ್ಮೆ ಇತ್ಯಾದಿ ಎಂಚಿನ ಅಹಂಕಾರ ಬೈದು ನಿದ್ದು ಜಾಯಿಮೆ ಅಂತ ಬರ್ತೇವೆ ಹಾಗೆ ಮಿತ್ತದ ಗಂಡ ಬುಡ್ದು ಕೊಡ್ತಾರೆ ತೆಂಗ್ಲಿಗೆ ತಿತ್ತ ಗಂಡ ಕಾರಣಂಡು ಮಿತ್ತದ ಕಂಡಗು ನಿಕಲಿಗೆ ನೀರು ವೈಪರ ಬಂಗಾಪನು ಆಯ್ ಯಾರು ಬೆಂತದ ನಿಕುಲೆ ಒಂದೇ ಅಲ್ಪ ಮಿತ್ತ ಗಂಡದ ಕಡಿ ಕರ್ತು ಬಾಡ್ನು ಎಂಕಲ ಗಂಡಗು ನೀರು ಬರ್ಪುನು ಎಂಕ್ಲೆ ಮತ್ತ ಬುಲೆ ಸಾಲ ಮಲ್ಪರಜಿ ಉಪದ್ರೆ ತಾತ ಗೊತ್ತು ಅತ್ತಪ್ಪ ಇತ್ತ ಮಿತ್ತದ ಗಂಡದ ನೀರು ತಿತ್ತೆ ಜಪ್ಪಚ್ಚ ಆಕಿ ಬೇತರ ತೋಡುವರು ಮತ್ತೆತ್ತು ಇತ್ತೆ ಹಾಯಿಗೆ ಆತ ಅಹಂಕಾರ ಬರೋಡ್ಡ ಕಾರಣ ಎಂಚಿನ ಗೊತ್ತುಂಡಿ ಕಾರಣದಾತ ಆಯ್ ಒಂಚಿ ತೆನ್ಕಾಯಿಗೆ ಗೊತ್ತಿಗೆ ತೆನ್ಕಾಯಿಗೆ ಪಾಡು ಬಡಕೆ ಪಾಡು ನಿಕ್ಕದಿಗೆ ಕೇರಳ ರಾಜ್ಯ ಕೇರಳ ರಾಜ್ಯ ಓದಿತ್ತೆ ಏನಾಯನ ಸಂಬಂಧದ ಕೊಡ್ಬೋದು ಸಂಬಂಧದ ದಿಕ್ಕರೆ ಓದ್ತೀನಿ ಅಂದೆ ಅರಸುಲೆ ಈರ್ಡಾಯ ಬಂದು ಓದ್ತೀನ ಎಲ್ಲ ಹಣ ಪತ್ತೆ ಪೋತೆ ಪಾತಕ್ಕೆ ದಾನಿ ಕೂಡ ಉಂಡ ಹೋಯ್ನೆ ಪೋತೇನೆ ಪಿರ ಬಣ್ಣಗ ಬಜಿಕಾಯಿ ಬೈತೆ ಮತ್ತೆ ಭೂತ 59 ಬಣ್ಣಗ ಒಲ್ಲ ಅಗ್ಗೋಡ್ ತಿಕ್ಕಿನ ತೋಜಡು 19 ಓ ಭೂತ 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 ಒಂಜಿ ಪೊನ್ನು ಭೂತಾನ 19 ಮುಲ್ಪ ನಮ್ಮುದೆ ಎಂಕ್ ಆಯ್ಡದಲ್ಲ ಪಗೆ ಇಜ್ಜಪ್ಪ ಯಾನ್ ಹಿಡಿದು ವಿಷಯ ಆಯ್ತೇನು ಆ ಇರ್ಡೆ ಕೇಂದೇನಾ ಅತ್ ಈ ಊರುಡು ಈರುಪ್ಪುನಗ ಬೇತೆ ಭೂತ ಬೋಡ ಅಂದಯ್ಯ ಯಾನು ಪುನಗ ಬೇತೆ ಭೂತ ಬೋಡ್ತಿಂದ ಮಂಡ ಯಾನೇ ಭೂತ ಅಂದಾಜೆ ಕಂಚತ್ತರ ಇತ್ತೆ ಈರೊಂಜಿ ಮೂಲುಪ್ಪುನಗ ಅರಸುಲುಪ್ಪುನಗ ಮುಲ್ಪದಾಗಲೇ ಹೋಗಿ ಒಂಜಿ ರೀತಿದ ಕಷ್ಟ ನಷ್ಟ ಬತ್ತನಿಂದ ಅಂಡ ಅವೇನು ನಿವಾರಿಸ್ತದು ಕೊರ್ರೆ ಈರು ಯಾನು ಸಮರ್ಥ ಅವಾಗ ಅವು ಭೂತ ಮಿತ್ತ ಮತ್ತ ಬೋಡ ಮೂಲು ಇತ ಯಾನು ಆಯಾಡೆ ಪೋಡ್ ತುಂಬು ಎರಡು ಪಂತೋಡು ಅವು ತಪ್ಪ ಪಂತೋಡತಿ ಹೆಂಗೆ ಆ ಜನ ಎಡ್ಡೆ ಇರು ಮನ್ಲೆಕ್ಕ ಜನ ಆಲರ ಬಗ್ಗೆ ಹೆಂಗ್ ಆಯ್ದ ಈರ ಗಂಟಲ್ ಹೆಂಗ್ ದಾಲ ಬಗ್ಗೆ ಅಂಡ ಒಂಜಿ ಇನ್ಯಾರಸುಲ್ಲ ಯಾನ ಚೆನ್ಕಾಯಿಗೆ ಪೋಂದುಲ್ಲ ಓಯನಾ ಬರೊಂದುಲ್ಲ ಇಂಚ ಒಂಜಿ ದೈವ ಕಣತದುಲ್ಲ ನಂಬುವೆ ಇರೇ ಬಂತೇನಾ ಕಂತಿನ ಬಿಡು ಕಂತಿ ಬಕ್ಕ ಒಂಜಿ ನಮ್ಮನಗಲ್ಲ ನಮ್ಮುನಗ ಒಂಜಿ ಗುರು ಹಿರಿಯರಿಗೆ ಒಂಜಿ ಲೆತ್ತದ ಅಕ್ಕಲ್ಲ ಒಂಜಿ ದುಂಬುದೀದು ನಮ್ಮ ಹಿರಿಯಾಗಿ ಮಣ್ಣು ಮಾಡು ಊರು ಅರಸುತ್ತಿದ್ದೇನೆ ಅರಸು ಗತ್ತು ಲೆತ್ತದ ಒಂಜಿ ಮಲ್ಪಡ್ಚ ಮಲ್ದಿನಾಯ್ ನಿಕ್ಕಿತ್ತಿನ ಸಂಸ್ಕಾರ ಆಗಿ ಎಂಕ್ ಬೇಸರ ಎಡ್ಡೆನರ ಮನಿ ಬಂತೀನಿ ಎಡ್ಡೆನರ ಮನಿ ಪನ್ನೊಲ್ಲಿ ಆಯ್ತು ಆಯಾ ಪಗಂಡ ಇನ್ನೊಂದು ಲೆತ್ತಜೆ ಬಂತಜೆ ಎಂಕ್ ಬೇಜಾರು
ಬೇಜಾರ ಅಂತ ಉಂಟು. ಅರಸುನ ಬಗ್ಗೆ ನಿಕ್ಕಿಂತಿದ ಅಭಿಮಾನ ಮಗ ಆಯ್ತು. ಒಂಜಿ ಕಾಲು ಬಸ್ ಸ್ಟ್ಯಾಂಡ್ ಆಗುಂಡೆ ಕಾಲು ಬಸ್ ಸ್ಟ್ಯಾಂಡ್ ಆಗುಂಡೆ ನಿನ್ನೆಲ್ಲ ಬಂಡೆ ಅವಳ ಎಂಕಲ್ನ ಅರಸು ಮನುಷ್ಯರಾರು ಮನುಷ್ಯರೇ ನೀ ಕಂಚೆ ತೋಚನೆ ಅಂದ್ರೆ ಇರ್ ದೇವರ ಲೆಕ್ಕ ಆಸ್ಥಾನ ಹೊಡಿತೀನಾರು ಇನ್ನ ಅಭಿಮಾನ ಮಲ್ಲ ಆಂಡ ಕಾಂತ ಬೈದ ಇಟ್ಟಂತಿನ ಎಣ್ಣೆ ಆಯ್ ಪಾತ್ರ ನಮ್ಮರ ಸತ್ಯನ ನಂಬಿ ಆಯ್ ಪನ್ಯಕ್ಕೆ ಪೂರ ತರ ಆಡ ಮಿತ್ತೆ ಬಾಕಿ ಬೋರ್ಡ್ ತಾನು ಇಪ್ಲ ಬಂಡೆ ಕೊರಿಯರ್ ಆಯ್ತು ಅದು ಕೇರಳ ಬಣ್ಣಗ ಬಂದು ಬೋತೋಡು ಹೋಗ್ತಿದ್ದೆ ಸೈಯಾಡು ಆಯ್ ನನ್ನ ಬತ್ತೇ ಬೋತಿ ಬಣ್ಣ ಕೊಂಚ ಭೂತನ ಬತ್ತ ಮತ್ತೆ ಮನ್ನಾಗ ಬತ್ತು ನಂಬಿ ನನ್ನ ಕೇರಳ ಬರ್ಚ ಕೇರಡುತ್ತೆ ಅಂಚಂಡ ಆಗಿ ಬತ್ತಿನ ಸಿಗಲೇನೆ ಅರಸುಲು ಯಾನ್ ಪಲ್ಲೆ ಕೊಲ್ಲೇರು ಯಾನಿಗೆ ಏನೇನು ಗೊತ್ತೇರಿ ನನ್ನ ಆಟ ಪಂಪಿಂದಾನೆ ಪಂಪಿನ ಪಕ್ಕದಿಂದ ಗೊತ್ತಾವು ಒಳ್ಳದಿಗೆ ಹುಡ್ರೆ ಬಲ್ಲಿ ಹುಡ್ರಲ್ಲಿ ನೀ ಆಯ ಮಲ್ಪುಣು ಎಲ್ಲ ಬೊಕ್ಕರಿ ಮಲ್ಪುಣು ಹುಡ್ರಿ ಮಣದನಿ ಈ ಮಲ್ಪುಣು ಯಾನಂಚೆ ಮತ್ತೆ ಮಲ್ಪುಣು ಅಂಚೆ ಮಲ್ಪುಣು ಯಾನು ನಂಬುನು ಅಂದ ಇರೇನೇ ನಂಬುನು ಯಾನು ಭೂತ ನಂಬು ಈ ರೂಪನಾಗ ಹೆಂಗ ಬೇತೆ ಇರಲ್ಲ ಬೋಡ ದೇವರ ಇನ್ನ ಕಷ್ಟ ಗೊತ್ತಾಗ ಪ್ರಯಾಣ ನಾನು ವಿಚಾರಣೆ ನಿಕ್ಕಲ್ನ ಎದುರೇ ದುಂಬಲೆ ನಿಕ್ಯಾನ ವೈಟ್ ಕಡಿಮೆ ಮಲ್ತೆ ಕಡಿಮೆ ಮಲ್ತಿದ್ದಾರೆ ಕೇಣ್ಣಕ್ಕೆ ಜಾಗ ಕೊರಿಯೆ ದೈ ಬೋಡು ಬಂಡ ದೈ ಕೊರಿಯೆ ಈಟು ಬೋಡಿ ಬಂಡ ಈಟು ಕೊರಿಯೆ ಪೆತ್ತ ಬೋಡು ಬಂಡ ಪೆತ್ತ ಕೊರಿಯೆ ಎರು ಬೋಡು ಬಂಡ ಎರು ಕೊರಿಯೆ ನಿಕ್ಯಾನ ವೈಟ್ ಕಮ್ಮಿ ಆಯ್ತು ಕಡಿಮೆ ಮಲ್ತಿದ್ದಾರೆ ಅಂದಯ್ಯ ನಿಕ್ಕದಾನೆ ನಾನು ಕೊನ್ನೆಯನ್ನು ತಿಂದು ನಿನ್ನದಾನೆ ನುಪ್ಪು ಕನ್ನಡ ಬತ್ತಲಯ್ಯ ಸೊಕ್ಕು ಮಂಡೆ ಕಾಡಲ್ಲಯ್ಯ ದಾದ ಬೇಲೆ ಮಲ್ತಾನೆ ಹಣ ಒಡೆ ಬರ್ತೀನಿ ತೆನ್ಕಾಯಿ ಕೇರಳ ರಾಜ ಈ ಕೇರಳ ಬೋತನ ಕೇರಳ ಬೋತನ ಸುಮಾರು ಸಮಯ ಓತಿನ ಅಂದಾಗ ಸಮಯ ತಂದಗೆ ಎನ್ನತ್ತಿ ಏನ್ ನಿನ್ನ ಅಮ್ಮೆಲ್ಲ ನೋಡು ತಿದ್ದಮ್ಮೆಲ್ಲ ತಮ್ಮಲ್ಲ ಅಂದ ಅದು ನಿನ್ನ ಮೂಲದಲ್ಲಿ ಅವಳುಂಡ ದಯಭಯ ಅಲ್ಲ ದಯಭಯ ಈ ಪೋತಡ ಮಲ್ಲತ್ತಿ ಈ ಪೋಲ ಹಲ್ತುರ್ದೆ ಪೋಲ ಬೇಜಾರಜ್ಜಿ ಈ ಬತ್ತತ ಈ ಬತ್ತತ ಬಲ ಎಂಕಿ ಬೇಜಾರಜ್ಜಿ ಈ ಬಜ್ಜಿ ಕೈತಿ ಬತ್ತನ ಅರಾಮದ್ರೆ ನಾಳೆಯ ನನ್ನ ಎಡ್ಡೆಂಚಿನ ನಂಬ್ಯಾತಾನು ದೈವನು ಅಂದಯ್ಯ ಏರು ಬಂದ ನಿನಗೆ ದೈವನು ಕಂಡು ಬಲ ಕೇಂದ್ರ ಊರುಡಿ ಓ ದೈವ ಕಡೆ ನಂಡು ಜುಮಾದಿಲ್ಲೆ ಕೋಟದ ಬಬ್ಬುಲ್ಲೆ ಅಂದಯ್ಯ ಕೊಡಮಂತಾಯಲ್ಲಿ ನಿಕ್ಕ ಕಡಿಮೆ ಅದು ಕೊಡತ್ತ ನೇಕೋಸ್ಕರ ಈತು ಕೋಪನೆ ಸ್ವಾಮಿ എന്നോളോ ഇഷ്ടൊന്നു കോപം
ಭರವಸೆ ಸಾಗಿದ ತಾಳು ನಿಶ್ಚಯ ಭರವಸೆ ಸಾಗಲಿಕ್ಕೆ ಕಷ್ಟದೋಳಿಂದ ಎನಗೆ ಕಷ್ಟದೋಳಿಂದ ಎನಗೆ ಅದ್ಭುತವಾದೀತಗೆ ದುಷ್ಟರಂತೆ ನಡೆಯುವುದು ಮೇಲು ದೊರೆಗೆ ದೊರೆಗೆ ಇಷ್ಟು ಪುಣ್ಯ ಪಾದಲಿಗೆ ತೆರೆ ತಗ್ಗಾದು ಒಂದನೇ ಮಲ್ತೊಂಡಯ್ಯ ನೇರ್ದುಂಬ ಅವ್ಯಾತೋ ಸಮಯ ಈ ಕ್ಷೇತ್ರಕ್ಕೆ ಬೈದಿನಾಯ ಅಂದು ಅರಸುಲ ಮೋನೆ ತೂತಿನಾಯ ಅಣ್ಣ ಇಂಚಿನ ಮೋನೆ ಇನಿಬಿಟ್ಟ ತೂತಿಗೆಯ್ಯ ಕೋಪಡಿ ಇರ್ನ ಮೋನೆ ಕೆಂಪು ಕೆಂಪು ಆದು ಪೋತು ದಾನೆಯನ್ನ ಕೆಬಿಗೆ ಬೂದಿಪಿನೈ ಏರು ದಾದ ಪಂಡು ಕೊರಿಯರನ್ನು ಗೊತ್ತಿದ್ದಯ್ಯ ಏರು ಅಯ್ಯ ಅಂದಯ್ಯ ಓ ಏರಿಯರ್ ಬಂದ ಕೆನ್ನೆ ಪಿತ್ತಲಗೆ ಬಿತ್ತೇನೆ ನಾನು ಅಪಂಡ ಇರ್ನ ಪಡೆಯ ಪಾತ್ರ ಕೆನ್ನೆ ಎಂದಯ್ಯ ಅಂಚ ಪಂಡಿನ ಅತ್ತಯ್ಯ ಮಗ ಏರು ಇದರ ಹೊಂಡನೆ ಏರು ಅಯ್ಯ ದಾನೆ ಕೆನಡೀರ್ ಕೆಣ್ಣಿನಂಚಿನ ಪಾತ್ರ ತೆಂಕಾಯಿಗೆ ಪೋಯನ ಒಂಜಿ ದೈವನ ಬತ್ತಂದು ಬತ್ತನ ಬಂಡಿಲಕ್ಕ ಅಂದು ಅಂದಯ್ಯ ನಾನು ಸತ್ಯ ಬಣ್ಣ ಅಂದತ್ತ ಅಂದಯ್ಯ ಈ ಕಂದಿನಂದತ್ತ ಮಗ ಬಣ್ಣನ ಪಾತ್ರ ಮಗ ಎಂದು ದಾದ ಪಾತ್ರ ಈ ಏರಿಯಾ ಹೆಂಗ್ ಬಂದ್ರೆ ಅವೇತೋ ಸಮಯದ ದುಂಬು ಹಾ ತೆಂಕಾಯಿಗೆ ಪೋತಿಲ್ಲ ಅಂದ್ರಿ ಹಾ ಮಂತ್ರ ದೇವತೆ ಬಂದ್ರಂಚಿನ ಒಂಜಿ ದೈವನ ಪತ್ತೊಂದು ಬೈದಿಲ್ಲ ಅಂದ್ರಿ ಓಹೋ ಮಂತ್ರ ದೇವತೆ ಅತ್ತ ಅಣ್ಣ ಎಂಕೋಸ್ಕರ ಪತ್ತೊಂದು ಬೈದಿನ ಅತ್ತಯ್ಯ ಬಕ ಊರಿಗೆ ಬೈದಿರಂಚಿನ ಕಲ್ವರ್ನ ಕಾಟ ದೂರ ಆಡು ಬಂದ್ರಂಚಿನ ಒಂದೇ ಒಂಜಿ ಉದ್ದೇಶ ಅಂದಯ್ಯ ಇದೆ ಬರ ಇತ್ತ ಊರುನ ಆಳರೆ ಅರಸೆ ಈಯಯಾನ ಈರಯ್ಯ ಊರುಡು ಕಳ್ವೇರು ಬೈದಿಂದ ನಿನ್ನ ಇಲ್ಲಿ ಬೊಗದೆಡ್ಡ ಈ ದೂರು ಕೊಡ್ರು ಅವು ಕೇರಳ ಬೋದತ್ತ ಮೂರು ಕೊಡುತ್ತೆ ಕೊರಿಯ ನಾಯಿ ಅಯ್ಯ ಹಾ ಅರಸುಲ ಕಡೆದ ಪರಿಹಾರ ತಿಕ್ಕುನು ಬನ್ಪಿಲಕ ಯೋಚನೆ ಮಲ್ತೊಂದಿತ್ತಯ್ಯ ಅಂಚನ್ನ ಅವೇತೋ ಸಮಯ ಕರೀಂಡಲ ಇರ್ನ ಕಡೆದ ಅತ್ತನ ಇರ್ನ ದಳವಾಯಿನಕಲ ಆ ವಿಷಯದ ಬಗ್ಗೆ ಗಮನ ಕೊಡ್ತೀರಯ್ಯ ಎಲ್ಲ ಗಮನಗೆ ಇದೆ ಕಂದು ಜಲ್ದ ಕೇಳ್ಯಾನೆ ಎರಡು ಬಂಡನೈ ಬಂದೋಡತ್ತ ಏರು ಅಯ್ಯ ಅಮ್ಮೆರಿಗೆ ಸಮಸ್ಯೆ ಬಂದಾಗ ಮಗೆ ಅವು ಅಮ್ಮೆರ್ನ ಸಮಸ್ಯೆ ಮನೆ ಬಂದ ಕುಲ್ಲ ಆಪಜಯ್ಯ ಊರದ ಪ್ರಜೆಗಳಿಗೆ ಅಮ್ಮೆರ್ನ ಸ್ಥಾನ ಪುನಃ ಇರತ್ತೆ ಹಿರೇಗ ಬೈದಿನಂಚಿನ ಸಮಸ್ಯೆ ಎನ್ನ ಸಮಸ್ಯೆ ಬಂದು ಎನ್ನುವುದು ಊರಿಗೆ ಬೈದಿನಂಚಿನ ಸಮಸ್ಯೆ ದೂರಾವಡು ಬಣ್ಣದ ತೆಂಕಾಯಿಗೆ ಬೋದು ಮಂತ್ರದೇವತೆನ ಪತ್ತೊಂದು ಬೈದಿನ ಅಂದಯ್ಯ ಆನ ಅಪ್ಪ ಮಂತ್ರದೇವತೆ ಈ ಭೂಮಿಗೆ ಬತ್ತಿ ಬಕ್ಕ ಊರುಡಿತ್ತಿನಂಚಿನ ಕಲ್ವರ್ನ ಕಾಟ ದೂರಾತನಯ್ಯ ನೆಟ್ಟು ಜನಕ್ಕಲೇ ಸಾಕ್ಷಿ ಅಯ್ಯ ಏರ್ ಬನ್ನಿಯ ಕಲ್ವೇರಿತ್ತೆಂದು ಒರಿಯಲ್ಲ ಬಂದು ಈ ಸಮಯ ಕಲ್ವೇರಿತ್ತೆಂದು ಈ ಬಂತಾನೆ ಕಲ್ವೇರಿಯ ನಿಕ್ಕುಲೆ ಕಂಡಿದ್ದು ನಿಕ್ಕುಲೆ ಕೂಡ ಮಲ್ತದ್ದು ಕೂಡ ದೈವನ್ ನಮ್ಮನಿಗೆ ಒಂದು ಪೂರ ಇಂಚಿನ ಡಂಬಾಚಾರ ಬಾಕಿ ಕೊಟ್ಟು ಬಾರಿ ನಡಪಿನಿ ಅಕ್ಕುಲೆ ಬನ್ಪಿನಿ ನಿಕ್ಕಲಿಗೆ ಮಾಟ ಮಾಡ್ತೀರ ಕೋಪಿನಿ ಗೋಲು ಮಾಟ ಮಾಡ್ತೀರ ఆయన ఎదురు కోరి కడపను లిమ్మె బలి కోంపారు కొంత తెప్పు అలా ಒಂದು ಮಾಟ ಮಾಡ್ತೀನಿ ಅಂತ ಎಲ್ಲ ಬಿಡ್ಸಾದ್ಗೇನ ಅಂದಯ್ಯ ಎಂಚ ಕಂತ ಎನಡ ಪನ ಅಂದ ಎಂಚ ನಂಬಿ ಅಂದ ಅವಳಿಗೆ ಓನಗ ಒಂಜಿ ಪಾತರಿ ಎರಡ ಪನೋಡಿತ್ತನಯ್ಯ ದಯ ಪಂಚ ಅವು ಏನಾರ್ದೊಂಜಿ ತಪ್ಪಾದ ಪೋತುನಯ್ಯ ತಪ್ಪ ಬೆಟ್ಟಿಗೆ ಆಪಣಯ್ಯ ಐಕೊಂಜಿ ಅರಸುಡು ಒಂಜಿ ತಪ್ಪ ಬೆಟ್ಟು ಬರ್ಲಿಕ್ಕೆ ಆಪಣ ಈರ್ ಮಾಪು ಕೊರಡಯ್ಯ ಎರಡ ಪಾತರ ಪನಂದಿನ ತಪ್ಪು ಏನು ತಪ್ಪತ್ತ ಗೊತ್ತೊತ್ತ ಅಂಜನ ಮಲ್ಲಕ್ಕೆ ಏನು ಈ ಎನ್ನ ಬಗ್ಗೆ ಎನ್ನ ಊಟದ ಬಗ್ಗೆ ಅಭಿಮಾನ ದೀತಿನಿ ಅಂದ ಅಂದಯ್ಯ ನಿಘಂಟತ ಸತ್ಯ ಈ ಕಂದಿನ ಮಂತ್ರಿ ದೇವತೆನು ಓಲ ಆಯ್ತ ಮನೆ ಮಂಚವನ್ನು ಬಂದು ಅಲ್ಲ ನೀರು ಬಿಡು ಕೊಂಜವು ರಡ್ಡೆ ಈ ಊರು ಅವ್ವ ಅದಿನ ಒಂದು ಒಂಜ ಈ ಕಂತಿನ ಮಂತ್ರಿ ದೇವತೆನು ನೀರು ಬಿಡು ವಾಡೊಂಚಿಲ ಒಂಜಲವು ಆಪುಜಿ ಈ ಊರು ಬಿಡು ಇರ್ನ ಎದುರು ಉಂಟು ಪಾತ್ರನಾಥ ಮಲ್ಲ ಜನ ಯಾನತ್ತಯ್ಯ ಆಂಡಲ ಈರು ದೈವನ ದಂಟದ ನಡಪ ಒಂಟು ಒಂಜೇ ಒಂಜಿ ಪಾತ್ರಣಿಯಪ್ಪ ಭಂಡಾರ ಈ ಜಾಗಡೊಂದೊಂದು ಅಪ್ಪ ಮಂತ್ರೇತನ ದಂಟು ನಡಪನಂಚಿನ ಪಾತರಿನ ಬಾಡಿದ ಬತ್ತದನ್ನ ದಂಟು ಈ ಪುರ್ತಕು ಒಂಜೇ ಒಂಜಿ ಪಾತ್ರ ಯಾನ ಪನ್ವಯ್ಯ ಈ ಊರು ನಾಡಲ ಬುಡುವೆಯ್ಯ ಎನ್ನ ಬಂಧು ಬಳಗ ನಾಡಲ ಬುಡುವೆಯ್ಯ
ಈರನಾಡಲ ಬಿಡುವಯ್ಯ ಯಾರು ನಂಬಿನ ಅಪ್ಪೆ ಮಂತ್ರ ಐತೇನೆ ಬುಡಾಯ ಬುಡಾಯ ಎನ್ನ ಎದುರು ಬನ್ನಗ ವಾ ವಿನಯ ದಾದ ನಾಟಕ ನಿನ್ನ ಕೊಡಿಗನ್ನಡು ಕಡೆ ದುಃಖ ಜಪ್ಪುನೆ ಅತಿ ವಿನಯಂ ಧೂರ್ತ ಲಕ್ಷಣ ಧೂರ್ತ ಲಕ್ಷಣ ಅಂದಯ್ಯ ಅರಸು ಮಂಡ ದಾದಂದ ದೇವೇರು ಇತನಿಗೆ ಬನ್ಯ ಏರು ದೇವೇರತ್ತ ಇಡವಲ್ಲ ಇನ್ನ ಪಾತ್ರೆಡು ಎನ್ನ ಎದುರು ಬತ್ತಿ ದೀನಲಕ್ಕ ಕುಲ್ವೆಟ್ಟಿಗೆ ಇನ್ನ ಪಾತ್ರೆಗೆ ಕರಗದು ಈ ಪನ್ನಕ್ಕೆ ಪುರ ತರಾಡವೆನ್ನೆಂಗನ ಇದಾದ ಬಂಡ ಈ ಊರನ್ನೆಲ್ಲ ಬಿಡುವೆ ಮುಡ್ಪೆಗೆ ಅಂತಯ್ಯ ಈ ಅಪ್ಪೆನ ಬಂಜಿಡು ತಿತ್ತು ಬಿಡ್ತೀನಿ ಈ ಭೂಮಿಡವ ಈ ಮೂಜಿ ಬರ್ತದ ಉಂಟ ಗಂಟೆಲಿ ಗಂಜಿ ತಿನ್ಪಾರ ಈ ಮಣ್ಣದವ ಉನ್ನೆಲ್ಲ ಬಿಡುವೆ ಬಚ್ಚಿ ನಿನ್ನ ಅಪ್ಪೆ ಬೊಡೆದಿ ಜೋಕುಲು ಇನ್ನನ್ನೇ ನಮ್ಮದಿಲ್ಲ ಅಕಲೇನು ಕಾಪುನ ಈ ಅಂಚಿನ ಈಯೇ ಅಪ್ಪೆ ಅಮ್ಮೆ ಬೊಡೆದಿ ಜೋಕುಲನ್ನು ಬಿಡುವೆ ಒಂದು ಎನ್ನ ಪ್ರಜೆನ ಬಾಯಿಡು ಬರ್ತಿನ ಪಾತ್ರನ ಅಂಚಂಡ ಈ ನನ್ನ ಒಂಥರವಲ್ಲಿ ಮೂಲು ಏಪನಿಕ್ಕ ಮಂತ್ರದೇವತೆನ ಕೊಂದು ನೀರಿಗೆ ಬಿಡ್ರೆ ಆ ಪೂಜಾ ಎಲ್ಲ ಉದಿತಿ ಸೂರ್ಯ ಕಂತೋಡು ದುಂಬು ಈ ಊರು ಮುಳು ಊಟಂದ ಇತ್ತು ನನ್ನ ತರಪ ಜಾಗಕ್ಕೆ ಎಲ್ಲಿಗೆ ನಾನಿಗೆ ವರದಿ ಮಾತೆಯನು ಪ್ರಾರ್ಥಿಸು ಮಹಾಮಂತ್ರಮೂರ್ತಿ ದೂರ ಪೋವಣ ಮಂತ್ರಮೂರ್ತಿಯೇ ಅಮ್ಮ ಜನನಿ ರಸೋಲ ಮಣ್ಣಿನ ಪಾತ್ರ ಕಾಂತ ವೈದ್ಯ ಉದಿತಿನ ಸೂರ್ಯ ಕಂತು ನಾಡು ದುಂಬು ಈ ನಮ್ಮನಂಚರ ಅಪ್ಪೆ ಮಂತ್ರ ಆಯ್ತಿನ ಬತ್ತೊಂದು ಊರು ಬಿಡ್ದು ಹೋಡು ಬರ್ತಿಲ್ಲಕ್ಕ ಗಡಿ ಪ್ರದೇಶನ ಕರೆದ ಅವೇತೋ ಎದುರು ಬೈದೆ ಸ್ವಾಮಿ ಅವೇತೋ ಎದುರು ಬೈದೆ ನನ್ನ ತುಂಬ ಗೋಡೆ ಪೋಡು ಬಡಿ ನಂಗೆ ಗೊತ್ತಾವಲಿತ್ತು ಸ್ವಾಮಿ ದೂರ ಪೋವಡಿ ದೂರ ಪೋವಡಿ
ಈ ಕಾಂತು ಬೈದ್ಯನ ಪಾಲಗಿದ್ದೀನಿ ಅಪ್ಪೆ ಗಂಗು ಬೈದ್ಯದಿ ಮಾತ್ರ ಆನ ಅಪ್ಪೆ ಮಂತ್ರ ಆಯ್ತಾನೆ ಕಣತಿರಚ್ಚಿನ ಪುರ್ತುಡಿಯನ್ನ ಅಪ್ಪೆ ಗಂಗು ಬೈದಿದ್ದೀನಿ ಕಲವಂಡ ಸ್ವಾಮಿ ಅಣ್ಣ ಎನ್ನ ಪಾಲಕು ಒಂಜೆ ಸಮಾಧಾನ ಇತ್ತನು ಎನ್ನ ಅಪ್ಪನ ಕಲವಂಡಲು ಎನ್ನ ಅಪ್ಪನ ಜಾಗಡ ಅಪ್ಪೆ ಮಂತ್ರಮೂರ್ತಿ ಉಳ್ಳಾಲ ಬಂದಿರಿದ್ದೀರ ಒಂಜೆ ಸಮಾಧಾನ ಎನ್ನ ಮನಸ್ಸಲ್ಲಿ ಇತ್ತನು ಸ್ವಾಮಿ ಈ ಪುರ್ತುಗು ಯಾರು ನಮ್ಮಿನ ಅಪ್ಪೆ ಮಂತ್ರ ಆಯ್ತಲ್ಲ ಎನ್ನ ಪಾಲಕು ಚೆಂದಾದ ಪೋಯಲ್ಲ ಅಮ್ಮ ಮಂತ್ರಮೂರ್ತಿ ನೀನು ಕುಟ್ಟಾದಕ್ಕೆ ಹತ್ರ ಎಡಬಿಟ್ಟಕತ್ತು ನಂಬುದೀನಿ ಎನ್ನ ಸ್ವಾರ್ಥಗೋಸ್ಕರ ಅತ್ತಮ್ಮ ಎನ್ನ ಸ್ವಾರ್ಥಗೋಸ್ಕರ ಅತ್ತೆ 10 ಜನಕ್ಕೆ ಎಡ್ಡಾವಡು ಅನ್ಬಿಟ್ಟಿರ ಉದ್ದೇಶ ನನ್ನ ನಂಬಿ ಅವಣ್ಣನಾಡ ಈ ಕಾಂತು ಬೈದಿಗೂ ಕೊರ್ನಂಚಿನ ಉಡುಗೆರನಮ್ಮ ಇನ್ನು ಉಡುಗೆರನ ಅಪ್ಪೆ ಮಂತ್ರಮೂರ್ತಿ ಈ ಪೊರ್ತುಡು ಈ ಕಾಂತು ಬೈದನ ಒರಿಪುಣಗಳು ಬೇತೆ ಯಾರಲ್ಲ ಇಜ್ಜಮ್ಮ ಏನಾನು ವರಿ ಪುಂಡಲ್ಲ ಕರಿ ಪುಂಡಲ್ಲ ಈ ಅಪ್ಪೆ ಮಂತ್ರದೇವತೆ ಕಾಪಡಮ್ಮ ಎನ್ನ ಭಕ್ತಿ ಆಯನ ಕಾಂತು ಬೈದಾಗ ಆ ಅರಸು ಇದೈಬಾರ್ದು ಬಡಿಯನ ಇಂಚ ಬೈದಿತ್ತಯಾನು ಸೂಜಿ ತಪ್ಪಿನವು ನೂಲು ಬತ್ತಿ ಲೆಕ್ಕ ಪಿರಡ ತಪ್ಪಿದ್ದವು ಕಂಜಿ ಬತ್ತಿ ಲೆಕ್ಕ ಈ ಮಂತ್ರ ದೇವತೆ ಸೋಂತ್ಲಾಡಿ ಬರ್ಕೆಡು ಬೈದಿತ್ತೋಲು ಆಂಡ ದೈವ ಬುಡು ಇದಿಂಡ ಊರನೇ ಬುಡ್ದು ಬಿಡುಂದು ಪಂಡಿಯನ ಇತ್ತ ಬಿಡುವೇನಾ ಪಿಡಲ್ಪಾಡಿಯರತ ಸುಂತ್ಲಾಡಿ ಬರ್ಕಿಡು ಮಾತೆರೆಗಳ ಹಾಲು ಹಾಪಿಲಕ ಮಲ್ಪುವೆ ರಾಜನು ಎಂಟು ನೆನಕ್ ಬಾರಿಗೆ ಮಲ್ಪುಲಕ ಮಲ್ಪುವೆ ಏರಣ್ಣ ಬುಡಯ ಒರೆದ ಮಂತ್ರ ದೇವತೆಯ ಬಾಧೆಗಿದೆಂದು ಪ್ರಶ್ನೆಗೆ ಆದ ಕಾರ್ಣಿಕ ನಡೆದುಕೊಂಡು ಪಿಸಿಡಿದ ಪೊರ್ತುಡು ಪಣ್ಣಕನ ಪಾತ್ರೆಗೆಂದು ಕಾಂತು ಬೈದನು ಬಿದಳಿ ಬಾಡಿಯ ಊಡು ಪೂರ ಸೀಕ ಸಂಕಟ ಮತ್ತು ಸಯ್ಯರ ಸೊಪ್ಪಿಯರು ಸುರುಪತ್ತಿಯರು ಕೆಲವರು ಬಂಜಿ ಉಬ್ಬೇರು ಸಾಹಿತ್ಯರು ಕೆಲವರು ಕಪಗಟ್ಟದು ಸಾಹಿತ್ಯರು ಅಂಚಣ್ಣಕ್ಕೆ ಕಾರಣದಾನೆ ಕಂಜಿ ಕೈಕಲ್ಲ ಕಿದಟ್ಟೆ ಬೂರು ನಡೆಸುವತ್ಯ ಒಯ್ಟೆ ಫೋಂಡಲ ಆಹಾಕಾರ ಆನೆಕ್ಕೆ ಪರಿಹಾರ ಹಚ್ಚಿನ ಬಂದು ನಾನು ದಾನ ಮಾಡ್ಕೊಂಡು ಯೋಚನೆ ಮಾಡ್ಕೊಂಡ ಜೋಯಿಸರಡೆ ಪೋಯೆ ಆರು ಪಣ್ಯ ಪಾತ್ರೆ ಐತಿ ಮಂತ್ರದೇವತೆ ಮೋಣಿದರು ನಿಕ್ಕು ಅಲ್ಲೇ ಕೊರ್ಪಿನ ಮಾನಾದಿಗೆ ಕೊರು ಈ ಏರನ್ನು ಪಿದಯಬಾರ್ದನೋ ಆ ಕಾಂತು ಬೈದನ್ನು ಲೆತ್ತದು ನಿಗಳು ಪೂರ ಒಟ್ಟಾದಿ ಆಗಿ ನಂಬೋ ಲೆಕ್ಕ ನಿಕ್ಕುಸ ಬೆರಿಸಾಯ ಅವಡು ಬಂಡೇರು ಏ ಪಂಚ ಮಲ್ಪು ಜನ ಇನ್ನು ಊರಿಗೆ ಉಳಿಗಾಲ ಹಚ್ಚಿನ ಬಂಡೇರು ನನ್ನ ತಡದಾಗಿ ಊರೆಡ್ಡೆ ಪುನಃ ನಂಗೆ ಕೇತಲ ತಗ್ಗೋಲಿ ಕಾಂತು ಬೈದನ್ನು ಬಂದೇನಂತೆ
ಬತ್ತದ ಬೇಲದೆ ಬಿಸಿದ ಪೊರ್ತು ನಡಪೊಂದು ಬಂಡಲ ಅರಸುಲು ಬರ್ರೆ ಬಂತ ಬಂದು ಆರೊಂದು ಬತ್ತತ್ತ ನಿನ್ನಂಚಿನ ಒಂಜಿ ನಿಷ್ಕಪಟಿನ ಮನಸ್ಸಿನ ತಿರಿಯಂದೆ ಪೋಯ ಬಿಸಿದ ಪೊರ್ತುಗು ಮಂತ್ರದೇವತೆ ಕೇನದ ದೇಗಂತ ಬಂದು ಒಂದೇ ಕಾರಣ ಇದ್ದಿದ್ದು ನೀನು ಗಡಿದ್ದು ಪಿದಾಯಪಾಡಿಯ 5 ಮಂತ್ರದೇವತೆ ಮುನಿಯರು ಇದೇ ಬಿದರ್ದು ಬೋತಂತೆ ಕಾಂತ ವೈದ್ಯನ ಲೆಪ್ಪು ಎನ್ನ ಮನಸ್ಸಿಗೆ ಖುಷಿಯಾಪನು ಊರು ವೈದ್ಯಂಚಿನ ರೋಗ ದೂರ ಆಪನು ಬಂಡೇರು ಇಲ್ಲ ಊರು ಗೆಡ್ಡಾವಡು ಬಂದೇ ಮಂತ್ರದೇವನ ಕಂದಿನತ್ತ ಎಲ್ಲ ಊರು ಗೆಡ್ಡಾವಡು ಬಂದೇ ಪುನಪಿನ ಆಯ್ತ ಅಂಚಾಪನಾಗ ದಾದನ ಪರಮೋಸುಡು ಆಯ್ನಂಚಿನ ಈ ಒಂದು ಕತ್ತನು ಮನಸ್ಸು ದಿವಂತೆ ಯಾನ ದಾದ ಅಪರಾಧ ಮಾಡ್ತೇನ ಅವೇನು ಈ ಬರಿಕದೀದು ಮಂತ್ರದೇವತೆನು ನಿಮ್ಮದು ಈ ನಂಬೋಡು ಈ ನಿನ್ನ ಕೊಡಿನಾಲಾಡಲು ಉಲ್ಲೊಂದು ಪಂಡೊಲೆಂಕ್ ಅಂಚಾದು ಪುನಗ ಸ್ವಾಮಿ ನಿಷ್ಠಾಯನಂಚಿನ ನಿನ್ನ ಕೈದ್ದೆ ನಂಬೋಡು ಅನ್ಪಿನ ಒಂಜಿ ಆಸೆ ಎಂಕುಂಡು ದ ಈ ಪಾಪದ ಏನು ಬಂದ ಯೋಚನೆ ಮಪ್ಪೊಚ್ಚಿ ಈ ನಮ್ಮ ಕಟ್ಟಮಾರ ಬೋರ್ಡು ಒಂತ ಜಾಗನಿಗೆ ಬಿಟ್ಟು ಬರ್ಪೆ ಕಂಚಿದ ಪದಕೊಡ್ನಿಕ್ಕೆ ಬರೆ ಕೊರ್ಪೆ ಮುಂಗಡಾದ ಅಯ್ಯ ಒಂಜಿ ಕಾರಣ ಅಪ್ಪೆ ಮಂತ್ರೇತನ ದೂಷಣ ಬರ್ತೀನಿ ಅಂಚಿನ ಏರಿ ಇನಿ ಕಾರಣದ ಅಪ್ಪೆ ಮಂತ್ರೇತನ ಮಾತೆರಲು ನಮ್ಮೋಡು ಬಂದ್ರೆ ಅಂಚಿನ ಬನ್ನೊಂದುಲಾರಯ್ಯ ಈ ಪಾತೆರಿಂದ ಬಾಯದಿಕೆ ಹೆಚ್ಚಿನ ಸಂತೋಷ ಆವೊಂದು ಯಾನಮಾನಾದಿಗೆ ಬೈಕ ದಿನ ಎತ್ತಿ ಆಂಡ ಈ ಜಾಗಡ ಅಪ್ಪೆ ಮಂತ್ರೇತಿಗೆ ಅವಮಾನ ಆಡತ್ತ ಬಂಟ್ರೆಂಚಿನ ಬೇಜಾರಿತ್ತನಯ್ಯ ಗೊತ್ತಾನ ಒಂತ ಪುರ್ತಾನ ಒಂಜಿ ಮನುಷ್ಯಗೆ ಅಧಿಕಾರದ ಅಹಂಕಾರ ರೂಪದ ಅಹಂಕಾರ ಸಂಪತ್ತದ ಅಹಂಕಾರ ಬರೋ ಸ್ವಾಭಾವಿಕ ಅಂಡ ಸತ್ಯದಾದ ಹೂ ದೇವರನ ಚಿತ್ತಗು ಸರಿಯಾಪುಣ ಅವೇ ಸತ್ಯ ಅವೇ ಒರಿಯುಣು ಬೊಕ್ಕ ಈ ಅಧಿಕಾರ ಅಂತಸ್ತು ಅಹಂಕಾರ ಬರೋ ನಾದಿನತ್ತ ಮಾರ ಆಡು ಮಲ್ಲತ್ತು ಅರಸು ಆಯ್ನೆ ಯಾನು ನಾಲ್ಜಂತ ಪಾತ್ರೆ ಕೆಬಿಗೋಣ ಸತ್ಯತ ಅಂಚಾದ ಮತ್ತುರಿಯ ಈರು ಪಣ್ಣಿಲ್ಲ ತಾನೆ ಈತಿನ ಟಾಯಿನ ಆದಪೋದು ನನ್ನ ತುಂಬಗ ಈ ಊರುಡು ಅಪ್ಪೆ ಮಂತ್ರ ದೇವತೆನು ಭಕ್ತಿ ಶ್ರದ್ಧೆ ನಮ್ಮೊಂದು ಬರ್ಕ ಕಾಲ ಕಾಲಗೂ ಆಗಬೋಗಬ್ರ ಆಡು ಐಕ್ ಬೋತಿನ ಮುಂಬಲಿ ಪುರ ಬಿಡ್ತಾನೆ ದಿನ ದಿನ ಕಳೆಯಲು ಕಾಂತು ಬೈದ್ಯನು ತಾನು ನಮಸ್ಕಾರ ಯಾರಿಂದ ಬರ್ತೀನಿ ಯಾರು ಗೊತ್ತಣ್ಣ ಓ ಕಾಂತ ವೈದ್ಯ ಸಾಹಿತ್ಯ ఒక కాంతు వైద్య ఎంజిన కాంతు వైద్య అనిపినత్తు కాంతు వైద్యరు పండు మర్యాద కొరదు వాత్యారు ದುಂಬು ದಂಚತ್ತು ಇತ್ತೆ ನಮ್ಮಡ ಬೋರ್ಡು ಬೋಡಿಚ್ಚಿನ ಮಾತ ಉಂಡು ಏತ್ತುಕೋಟು ಎಂಕ್ಲೈತೆ ತಮ್ಮನಾತನ್ನು ಗೊತ್ತುಂಡ ಸನ್ಮಾನ ಏತ್ತುಕೋಟು ಉಣ್ಗೆಲ್ಲ ಮಾಡಿದೇರು ಗೊತ್ತುಂಡ ಇದು ಮಾತ ಬಂಗಾರದಾನೆ ಇತ್ತ ದುಂಬುದಲ್ಲ ಕತ್ತು ಕಾಂತು ವೈದ್ಯರನ್ನ ಸ್ಥಿತಿ ಆತಿ ಎತ್ತರದ ಮಟ್ಟಕ್ಕೆ ಮುಟ್ಟುದು ಈತ ಮಾತಾದ್ರೆ ಕಾರಣ ಏರು ಏರು ಏರೇದಾತ್ರ ಈತ ಮಾತಾಯಿನಿ ಓ ಇರು ಇರ್ನಾದಿಗೆ ಬಣ್ಣೊಂದು ಗೋಪಿನೇ ಯಾರು ಬಣ್ಣಿ ಮಂತ್ರ ಹೇಳ್ತಾ ಇರ್ತಾನೆ ಯಾರು ಬಣ್ಣಿ ನಿಮ್ಗೇನು ಈತ ಈ ಊರು ದಾಖಲೆಗೆ ಮಂತ್ರ ಹೇಳ್ತಾನೆ ಬಣ್ಣಿ ದೈವ ಉಂಟು ಏಪ ಗೊತ್ತಾಯಿನಿ ಯಾನಾಟೆ ಮುಟ್ಟಬಹುದು ಅರೆಗೊಂಜಿ ದಮ್ಮಾಯ ದಕ್ಕ ಯಾವಾರ್ದು ಅಲ್ತರ್ತಿಗೆ ಮುಟ್ಟ ದೈವ ಕಣತಿ ಒಕ್ಕ ಮಕ್ಕಳೇ ಗೊತ್ತಾಯಿನಿ ಮಂತ್ರ ಹೇಳ್ತಾನೆ ಒಂಜಿ ದೈವ ಉಣ್ಣು ಇದನ್ನ ಗೊತ್ತಿತ್ತು ನಮ್ಮ ಮಕ್ಕಳಿಗೆ ಈತ ಯಾನೆರಡು ಸುಲಾಭ ಒಂದಿಗೇನು ಈತ ಒಂಜಿ ಊರೊಂದು ದೇವಸ್ಥಾನ ಉಪ್ಪು ದೇವಸ್ಥಾನ ಒಂಜಿ ಮೂರ್ತಿ ಉಪ್ಪು ಆ ಮೂರ್ತಿಗೆ ಸಾನ್ನಿಧ್ಯ ಎಂಚಾರ್ಬಿನಿ ಆಯ್ ಪೂಜೆ ಮಲ್ಪುನ ಸರಿ ಬೋಡು
ಅರ್ಚಕಶ್ಚ ತಪೋ ಬಲಾತ್ ಶಿಲಾ ಭವತಿ ಶಂಕರ ಕೊಂಚೊಂಚೂರು ಶ್ಲೋಕಲ ಕಲ್ತದನು ಬೋಡಾಪುನು ಪೂಜೆ ಮಲ್ಪುನಾಯ ಸರಿ ಬೋಡುಂಡು ಯಾನ್ ಆತ ಕ್ರಮಟ ದೀನೇಟ ಆತುಂಡು ಮಂತ್ರ ದೇವತೆ ಕಾಂತ ವೈದ್ಯರ್ದ ಹತ್ರ ಮಂತ್ರ ದೇವತೆ ನನ್ನ ಇರ್ನಾತಿಗೆ ಹೊನ್ನೊಂದು ಗೋಪಿನತ್ತು ಗೊತ್ತಾಂಡೆ ಜನಾರ್ದ ಹತ್ರ ಈತ ಮಾ ತಾಯಿ ಗೊತ್ತಾನತ್ತ ಓ ಉಮೇಶ ರಟ್ಟು ಬೊಂಡದೆಪ್ಪ ಓ ರಡ್ಡೆಟ್ಟು ಒಂಜಿಯಾನ್ ಮರ್ಪಿ ಮೊಕ್ಕೊಂಜಿ ದೈವಕ್ಕಿಂತ ಬಂದ್ಬಿನಿ ಪರ್ಪುನಿಯಾನ್ ದೈವದಲ್ಲ ಬತ್ತ ಕೇಂದ್ರ ಎಷ್ಟು ಬಂಡ ಬೋಡು ನಾನು ನಿಖಲ್ ವಂಡಿಲ ಯಾನ್ ವಂಡಿಲ ಗೊತ್ತಾಂಟು ಮಾತ ಕಾಂತ ವೈದ್ಯರ ವಂಡಿಲ ಒಂಜಿ ದೇವಸ್ಥಾನದ ಬ್ರಹ್ಮ ಕಲಸಂಡವಳು ಕಾಂತ ವೈದ್ಯರು ಬೋಡು ಒಂಜಿ ಊರುಡ್ದಾದ ದೈವದ ಬೇಲಾಪಣನವಳು ಕಾಂತ ವೈದ್ಯರು ಬೋಡು ಅಡ್ಡ ಮುಟ್ಟ ಆತ ಮಿತ್ತದ ಜಾಗಕ್ಕೆ ಎತ್ತದ ನಮ್ ಇನ್ನಿತ ಪಿತಾಡ್ನಿ ದೂರ ಗೊತ್ತಾಂಡ ಕೊಲ್ಲಾಯಿ ಗುಂಡಿಗೆ ದಾಯಿಗೆ ಮೀಯರ ಮರಳು ಹತ್ತೋಡು ಈ ಪುಲ್ಯಕಾಲಾಗಿ ಈ ಚಲಿಕಲಾಕಿದ ಅವಳು ಹೋದು ಗುಂಡಿಗೆ ಜತ್ತದ ಮೀಯರ ಹೆಂಗದ ಮಂಡೆ ಮರ ಬಿಡುದು ಮೀಯರತ್ತು ಇದನ್ನ ಜನಕಲು ಬಂದ್ಬಿಟ್ಟಾರ ಕಾಂತ ವೈದ್ಯರು ಮೀ ಪೂಜಾರು ಜನಕ್ಕೆಲ್ಲ ಕಣ್ಣು ಕಟ್ಟಿಗೆ ಬೋಡದು ఒక ನಮ್ಮ ಮೀವಾಡುಂದೇ ಇಜ್ಜತ ಮೀವಾಡುಂದೇ ಇಜ್ಜಿ కొంచెం 4 ಇಂಚ ಅರ್ಥ ಉಂಡಲ್ಲ ಯಾವುದು ಎಂಕಲ್ ಬಂಡಿಲ್ಲ ಈರು ಬಂಡಿಲ್ಲ ಕಾತಿ ನಾನು ಎಂಜಿನ ಮಂಡಲ ಈರಿಕೇನು ಇನ್ನು ಇತ್ತ ದೂರ ಬಿದ್ದಾಡ್ತೀನಿ 20 ಕೊಲ್ಲಾಯ ಗುಂಡಿಗೆ ಮೀಯರತ್ತೆ ಮೀ ಪುನಃ ನಾಟಕ ಅಂತ ಮಾತ ನನ್ನ ಯಾನು ಮಂಡಿಲ್ಲ ಈರು ಉಂಟೊಂದೇ ಕೊಟ್ಟರು ಕುಲ್ಯರ್ನ ಜಾಗ ಹೋದ್ ಬರ್ಬೇಕು Oh
ತಪ್ಪು ಮಲ್ತಲ್ಲಿಗೆ ನಾಗಬಿತ್ತಲು ಶಿಕ್ಷೆ ಕೊಡಿಯೇ ತಪ್ಪನ್ನು ಒತ್ತೊಂಡಲ್ಲಿ ಕುಂಚಾಳದ ಗಾಳಿ ಬೀಜಾದ ಮಾನಾಯ ನನಗೊಬ್ಬ ತಪ್ಪು ಮಲ ಬರೆ ಬಲ್ಲಿ ಬಂದೆ ಕೈಟಿ ಎಚ್ಚರಿಕೆ ಗಂಟೆ ತಕ್ಕೊಂಡೆ ತಿನ್ಕಾಯ್ದ ಕುಂಟಾಳ ಸಂತ್ರನ ಒಂಜಾವರದ ನೇನಪ್ಪ ಒಂಜಾವರದ ಬೇರೆ ಜಪದ ಮಂತ್ರೋಚನೆ ಮನಮೆಚ್ಚಿನ ಯಾನೇ ಕುಂಟಾಳ ತಂತ್ರಲ್ಲ ದೇವರನ್ನ ಬಲತಮೇಟ ಸ್ಥಾನಮಾನ ಪಡೆದ ಕಲೆಕಾಲಿಗ ಭವನ ವೇಳ್ಯ ಆ ವೇಳೆ ಇರುವಲ್ಲಿ ಸುಂದರಾಡಿ ಬೆಳಕಿದ ಕರಿಯ ಕಾಂತವೈದನ ಭಕ್ತಿ ಕಟ್ಟಲಿ ಒತ್ತನ್ನು ಯಾನು ತೆನಕಾಯಿ ಬುಡಿಯೇ ಇರುವಲ್ಲಿ ಸುಂದರಾಡಿ ಬೆಳಕಿನ ಸೇರಿ ಆ ವೇಳೆಡು ಬಾರಿ ದರ್ಪಣಿ ವಿನಯಮುದ್ರಾಯೇ ಕಟ್ಟೆ ಮಾರ ಚಂದ್ರಯ್ಯ ಬಳ್ಳಾಲೆ ಆಯನ ಧರ್ಮ ಎನ್ನ ಭಕ್ತಗ ಭೂಮಿನ ಉತ್ತಾರ ಹುಂಬಳಿಗುರ್ನ ವೇಳ್ಯ ಆಂಡ ಭೂಮಿ ಬದುಕೆ ಬತ್ತಿನ ಎನ್ನ ಭಕ್ತೆ ಕರಿಯಕ್ಕಂತ ಇದೆ ದಾನಂದ ಮದನ ಯಾರು ನೆಲೆಯಾದ ಜಾಗಡೆ ಯಾರು ಏನಾದ್ರು ಎಲ್ಲೋ ತುರ್ನೇತಿ ಹೊನೇತಿ ತುರ್ಮಾಶೆ ಬತ್ತೊಂಡ ಬಿಡೋಣ ಇನಿಕಾನ ಖರಿಯ ಕಾಂತವೈದೆ ಮದಟ ಬೇರೆ ಒಂದುಲ್ಲೇನಾ ಮೇನ ಮದನಾದ ಮಾಡ್ಕೊಡು ಓಲ್ಲೇ ಎಂಚೊಲ್ಲೇ ಇಂಚಂದ ಎನ್ನಿದ ತುನಗ ಪುಣ್ಯ ನದಿ ಬಲ್ಗುಣಿ ಇರುವೈಲು ಸುದೆ ಒಲ್ಲಾಯ್ಗುಂಡಿ ಕಣ್ಣು ಕಟ್ಟು ಮೀಯೋಣ ಎತ್ತನಲ್ಲಿ ಅಂಚಣ್ಣ ಮೇಲೆ ಕಣ್ಣು ಕಟ್ಟು ಬಿಡ್ಬೋನ ವೇಳೆ ಒಂದು ಇರುವೈಲು ಸುದ ಕೊಲ್ಲಾಯಿ ಗುಂಡಿ ಜೊತೆ ಕರಿಯ ಕಾತುವೆ ಮುದಿನ ಮುತ್ತಾದಿಮೆ ಸರಿದು ಆತನ ಕರಗಳನ್ನು ತುಂಬಿಸುತ್ತಾ ಕರಗಳನ್ನು ಜೋಡಿಸುತ್ತಾ ಮನ್ನಿಸಿದ ಪರಾಧವ ಶ್ರೀದೇವಿಯ ಮನ್ನಿಸಿದ ಪರಾಧವ ಶ್ರೀದೇವಿಯ ಮನ್ನಿಸಿದ ಪರಾಧವ ನಂಬಿದೆ ಪಾದ ಎಂದು ಅಕ್ಕೂ ಘೋರ ನಂಬಿದೆ
ತಪ್ಪಾದ ಬೋಣಮ್ಮ, ತಪ್ಪಾದ ಬೋಣಮ್ಮ. ತಿರಿಯನ್ನ ಈ ಕಾಂತ ಬೈದೆಡ್ತಿ ಪಡ್ತದ ತಪ್ಪಾದ ಬೋಣಮ್ಮ. ಹೇಳೋದು ಅಂಚಿನ ನಾಲಾಡೆ ಬಾಯಿಗೆ ಬರ್ತೀರಿ ಮಾತ ಬಾತೀರಿ ಅಮ್ಮ, ಬಾಯಿಗೆ ಬರ್ತೀರಿ ಮಾತ ಬಾತೀರಿ. ಅಪ್ಪೇ ಮಂತ್ರಮೂರ್ತಿ ಎರಡು ತಿರಿಯನ್ನ ತಪ್ಪಾಡಮ್ಮ. ಮರುಗುವ ಪೈದ್ಯನ ಕಂಡು ಚೆಂಡಲ ಗಂಡಲ ಒಟ್ಟಿಗೆ ಅಂತೀರಾಯ ಬಡವು ಬಾಜಲು ಒಂಜಾದ ಬೋಂಡಯ್ಯ ಕಡಲಿಗೆ ಎತ್ತ ಚಪ್ಪೆಲ್ಲ ದಾಂತೆ ಬೋಂಡಯ್ಯ ಅಕ್ಕಸಗು ಲೆಂಚಿ ದೀಪಿನ ಕನಗಟ್ಟಿ ಅತ್ತೈ ಕಾಂತ ವೈದ ತೆರಿದ ತೆರಿಯಂಗನ ಎನ್ನ ವಕ್ರ ದೃಷ್ಟಿ ಇರುತ್ತೆ ಕಾಂತ ವೈದ ಇನಿಕಾನಗ ತಪ್ಪಾಣ ಮನ್ಪನಯ್ಯ ತಪ್ಪು ಮಲ್ಪರೆ ಎಲ್ಲೆ ಬಾಲೆತ್ತ ಅತ್ತತ್ತ ಎಲ್ಲೆ ಬಾಲೆ ತನ್ನ ಅಪ್ಪೆನ ತಿಗಲೆಡು ಗೊಬ್ಬನ ಹೇಳಿ ಅಪ್ಪೆನ ತಿಗಲೆಗೆ ದೊಂಕಾಲು ಅಪ್ಪೆ ಮಣ್ಣಿಪೋಲಜ್ಜ ಅತ್ತ ಈತ ಎಲ್ಲೆ ಬಾಲೆತ್ತು ತೆನ್ಕಾಡಿ ಬತ್ತ ಮಲ್ಲೆ ಅತ್ತ ಬುದ್ಧಿ ಕಜ್ಜೆ ಗೊತ್ತುಂಡು ಪಣವು ಪದ್ಯ ಹೆಚ್ಚಾತನು ಇನಿಕಾನಗ ದೇವತೆ ದಾಲತ್ತು ದೇವತೆ ಮಿತ್ತ ಯಾನು ಎನಡ್ದು ಎನ್ನವು ಪಂಪಿನ ಮೊದಲಿನ ತರಕೆ ಏರ್ದು ಉಂಡು ಕಾಂತ ಬೈದ ಬಿಡ ಕಾಂತ ಬೈದ ತೆನ್ಕ ಇವತ್ತಿನ ವೇಳೆಗಳಿಂದ ಸರಿಯಾದ ನೆನಪಲ್ತಲ್ಲ ಕಂಗುದಟ್ಟೆ ಸೋಗದಟ್ಟೆ ಬಲ್ಲೇದಲ್ಲ ಒಂದು ಮತ್ತೆ ಪುಣ್ಯಕ್ಷೇತ್ರವ್ಯಾ ಕುಂಟಾರದ ಕ್ಷೇತ್ರದ ಪುಣ್ಯಮಣ್ಣಮ್ಮ ಕುಂಟಾಲ ಕ್ಷೇತ್ರದ ಕುಂಟಾಲ ತಂತ್ರ ನಿಂತು ಉಂಡನ ಅನ್ನಮ್ಮ ಅಪ್ಪ ಮಂತ್ರಮೂರ್ತಿನ ಕಡಪುಡ್ದು ಕೊರಡೊಂದಿಗೆ ಅಡ್ಡಮ್ಮ ಅಪ್ಪ ಏನು ಮನದ ಇರ್ನ ಪಾದದರಿಟೆ ಪ್ರಾಣನಾಡೆಲ್ಲ ಬಿಡುವೆಂತ ಮಾಡಮ್ಮ ಕಾಂತ ವೈದ ಅಮ್ಮ ಆನಿಗ ಆನಗ ಈರೇ ಎನ್ನ ಪ್ರಾಣ ಈರೇ ಎನ್ನ ಜೀವದ ತ್ರಾಣ ಈರೇ ಎನ್ನ ಸುಯಿಲು ಮದ ನಟ್ಟುಂಡ ನಿನ್ನ ನಟ್ಟಡಿಗೆಯನ್ನು ಹೋಕೊಂಡ ಯಾನ ಮಾಯದ ಸೆರಂಗದ ಗಾಳಿ ಬೀಜ ಅತ್ತ ಕಾಂತ ವೈದ ಅಮ್ಮ ಕುಂಟಾಲ ತಂತ್ರಲು ನಿನ್ನ ಪಾತ್ರವನ್ನ ಬಲ್ಲಡಿ ಬಿಗಿತ್ತ ಕಟ್ಟೊಂಡ ಆಂಡ ಕುಂಟಾಲ ತಂತ್ರಲೇ ಕಳಪಡೆ ಮನಸ್ಸಿತ್ತು ಆಂಡ ಎಂಕ ಮನಸ್ಸು ಉಂಡ ಇಜ್ಜಾನ್ ತುಯರೆ ಅಜಿಪತ್ತ 4 ರಾಜ್ಯನ ತಿರುಗಿದ 14 ಭಾಷೆ ಕಲ್ತೊಂದು ಬರಡುದು ಬಂಡೇರಮ್ಮ 14 ಊರು 14 ಭಾಷೆ ಕಲ್ತನೆ ಹಣ ತಪ್ಪೆ ಹೀಯೇ ಚಿಡ್ಡಾಗಿ ದಾಲ ಪುಟ್ಟು ಬರುವುದನ್ನ ಬಿರುವೈ 14 ಊರು 14
ಭಾಷೆ ಕಲ್ಪೆರುಂಡಯ್ಯ ಸಾಧ್ಯ ನಿನ್ನ ಮಾಯದ ಸರಂಗದ ಗಾಳಿಯನ್ನ ಅತ್ತ ನಿನ್ನ ಮಿತ್ತವನು ಇನಿಕಾನಗ ಇರುವೈಲಿ ಇರಂದಾಡಿ ಪಟ್ಟು ನೆಲೆಯಾಯ ಕಟ್ಟೆ ಮಾಡ್ತಾರೆ ಭೂಮಿನ ಉತ್ತಾರ ಉಂಬಳಿ ಕೊರಿ ಅತ್ತ ಭೂಮಿ ಬದುಕು ಮನ್ನಗ ಯಾನೆ ದೇವತೆ ಮಲ್ಲ ಯಾನ್ ಅತ್ತ ದೇವತೆಗೆ ಏತು ಬಂಡ ಬೋಡು ಬಂಡೈ ದಾದಿಕವು ದಾದಿಕ್ಯ ಉಷ್ಣಗ ಸಂಪುಗ ಅತ್ತ ದೇವತೆನ ಮನೆ ಮಂಚ ಮುಟ್ಟ ಮೀಯೋಡೊಂದಜ್ಜಿ ಅತ್ತ ತಲಿಪು ಯಾವ ಉನ್ನಗನಿಕ್ಕೆ ಶುದ್ಧ ಬೋಡತ್ತ ಇನಿಕಾನಗ ದೇವತೆನ ಮನೆ ಮಂಚ ಮುಟ್ಟೊಂಡ ಶುದ್ಧ ಬೋಡ ಬುಡ್ಚಾನ್ ಮನ್ಬೇಕು ಬೋಡಾದು ಈ ಎಲ್ಲ ಪರೀಕ್ಷೆ ಕಾಂತ ಬೈದ ಇನಿಕಾನಗ ತತ್ತೈ ನಿಕ್ಕು ಗುದ್ದೆ ಇನಿಕಾನಗ ಮದ ಜಿಂಜಿನ ಈ ಇರುವಲ್ಲಿ ಸೂತ ಕೊಲ್ಲಾಯ ಗುಂಡಿಡು ಮುರ್ಕಿನ ವೇಳೆಡು ದತ್ತ ಕಾರಣ ಒಂದು ದಿನ ವೇಳೆ ದಾನಿಂದ ಹೋಗಿತಾ ನಿನ್ನ ಒರಕಟ್ಟಿ ಪ್ರಾಣ ಒರಪಡ ಬಂಡ ದತ್ತ ಕಾರಣ ಹೊಡಿ ದತ್ತ ಗೈದು ದತ್ತ ಜಕ್ಕೆಲ್ದಿ ಒಂದು ಮತ್ತು ಮಾನಾಯ ಕಾಂತ ಬೈದ ಈ ಬದುಕದಂದಿ ನೀವನಯ್ಯ ಕಾಂತ ಬೈದ ಸಮಾಯೋಚನೆ ಮಲ್ಪುಲ ಒವೇ ಒಂಜಿ ನರಮಣ್ಣವರು ನೀರ ಮದಟ ಬದುಕಿನ ಸಾಧ್ಯ ಉಂಡಯ್ಯ ಈ ಮೀನತ್ತು ಈ ಮುದಲತ್ತು ಈ ಉಪ್ಪು ಪುಳಿ ಮುಂಚಿ ತಿನ್ಪಿನ ಮಾನವೇ ಬದುಕ್ಯಾರ ಸಾಧ್ಯ ನಿನ್ನಾಡ ಎಂಚ ಬದುಕ್ಯ ಎನ್ನ ಮಾಯದ ಸರಂಗದ ಗಾಳಿ ಬಿಜಾದು ನಿನ್ನ ಬದುಕಾಯೆ ನಿಕ್ಕ ಬ್ರಹ್ಮೆಗುರುನ ಆಶ್ಚರ್ಯಕ್ಕೆ ದಾಂಡು ನಿಕ್ಕ ಪುನರಪಿ ಜನ್ಮನ ಕೊಡ್ತೆ ಈತ ದೇವತಾ ಮನುಷ್ಯ ಅದುಲ್ಲ ಕಾಂತ ಬೈದ ದೇವತಾ ಮನುಷ್ಯ ಐನೋಡಕ ದೇವತಾ ಸಾನ್ನಿಧ್ಯನ ಸೇರುಚ್ಚಯ ಅಂಚಂಡ ಈ ದೇವತನ ಸಾನ್ನಿಧ್ಯನ ಸೇರುಡುಂದಾಂಡ ಕಾಯ ಬಿಡ್ದು ಮಾಯನು ಸೇರುಡು ಅತ್ತ ಅಂಡ ಕಾಂತ ಬೈದ ಅಪ್ಪೆ ಬಂಜಿದ ಜನ ಬೈದ್ನಾಯಿ ಕೂಡು ಕುಟುಂಬ ಇತ್ನಾಯಿ ಬರಿ ಬಂದ್ರ ತೆರಿ ನಾಯಿ ಎಲ್ಲ ದಾನಿ ಕರಿಯ ಕಾಂತ ಬೈದೆ ದನಿಗೆ ಪಂಡ ಲೋಕಗೊಂಜಿ ಲೋಕೋತ್ತರ ಬರ್ಚ ಅಂಚನೈನ ಉಡಾಳದ ಆಶೆತನ ಪಂಡೋಲ್ಲ ಅಮ್ಮ ನರಮನಿ ಜೀವನದ ಪುಟ್ಟಿನೇಡದ ಸೈತ ನಡೆ ಮುಟ್ಟ ಇಲ್ಲು ಜೋಕುಲು ಬಡದಿ ಸಂಸಾರ ಜಾಗ ಆಸ್ತಿ ಬದುಕು ಬಣ್ಣದ ಐತ ಪಿರೋ ಬೋಪೆ ಅಮ್ಮ ಆಂಡಾಯ ಸೈಪುನ ಸಮಯ ಮುಟ್ಟ ಬಣ್ಣ ಗಾಯ ಗೊತ್ತಾಪಡ ಜೀವನ ಅವುಲ ಶಾಶ್ವತ ಹತ್ತು ಅಮ್ಮ ನಿನ್ನ ಈ ದಿವ್ಯ ರೂಪ ದೂಯಿಬಕ್ಕೆ ನನ್ನ ಮನಸ್ಸು ಬೇಟೆ ಔಲ ಆಸೆ ಇದ್ದಮ್ಮ ಬೇಟೆ ಔಲ ಆಸೆ ಇತ್ತು ಅಣ್ಣ ಒಂದೇ ಒಂದು ಎಲ್ಲಿ ಆಸೆ ಉಂಡಮ್ಮ ಮಲ್ಲಿಗೆದ ಒಟ್ಟುಗ ಆಯ್ತ ಒಟ್ಟು ಕುಪ್ಪುನಂಚಿನ ಬಲ್ಲಗೆ ಅಂಚ ಬಿಲೆ ಬರ್ಪಡ ಅಂಚೆನ ನಿನ್ನ ಪುದರ್ ಇತ್ತಿನಡೆಬಿಟ್ಟ ಎನ್ನ ಪುದರ್ನು ಒರಿಪಾದು ಕೊರಡಮ್ಮ ದುಮ್ಮಿಯಾನೆಲೆ ಅವನ ವೇಳೆ ಕೋಲ ಭೋಗನ ಹೊಡೆಯುವ ಸಮಯ ಕರಿಯ ಕಾಂತವನ್ನ ಗಟ್ಟಿ ಅಗಲ ಪ್ರಕಾರ ಕುಂಟಾಲ ತಂತ್ರ ರೀತಿ ರಿವಾಜ ಪ್ರಕಾರ ಮನ್ಪವೆ ಆಕಾರ ಸೂರ್ಯ ಚಂದ್ರಾದಿ ಮುಕ್ತ ಇದ್ದಂಟ ನಿನ್ನ ಬದಲು ಚೇಷ್ಟಾಯಾದ ಹೊರತು ಕರ್ಪೆ ಕಾಂತ ಬೈದ ಕಾಯ ಬಿಡ್ದು ಮಾಯ ಸೇರ್ನ ವೇಳಿದವರ ಗಳಿಗೆ ತೊಳಗೆ ಮೂಡಾಯಿಡು ಉದಿತು ಸೂರ್ಯದೇವರು ಕಡ್ಡಾಯಿಗಾಲದು ಕಂಡಾಡು ಕಿದೇಡ್ದು ಬಿಡಿದ್ರೆ ಕಂಜಿ ಕೈ ಕಂಜಲು ಕನ್ನ ನಮಗೆ ಸೇರ್ದ ಇದುವೇ ಗೋದೋಳಿಸಿ ಮುಹೂರ್ತ ಕಾಂತ ಬೈದ ಭೂಮಿಯಪ್ಪೆ ವಂದನೆ ಮಾಡ್ತಲ್ಲ ಭೂಮಿಯಪ್ಪೆ ವಂದನೆ ಮಾಡ್ತೊಂಡೆ ಬೇದಿಯಪ್ಪೆ ಗಂಗೆ ಬೈದೇನೆ ಮನವರಿಕೆ ಮಾಡ್ತಲ್ಲ ಕರತಕ್ಕಾದ ವಂದನೆ ಮಾಡ್ತೊಂಡಮ್ಮ ವಂದನೆ ನಾಗಮೆಮ್ಮೆರೆ ಸುಗಿಪುಲ ಸ್ವಾಮಿ ನಾಗಬೆರ್ಮೆರ ಕೈ ಜೋಡಿಸಾದ ವಂದನೆ ಮಾಡ್ತೊಂಡೆ ದುರ್ಗಾಪರಮೇಶ್ವರಿ ಪಾದಗಂಡ ಮುರಿಯಮ್ಮ ಜಾಗದ ಸತ್ಯಲಿ ಸುಗಿಪುಲ ಸ್ವಾಮಿ ಸತ್ಯನ ಕರತಕ್ಕಾವನು ಅಕ್ಕ ಸೊಡ ಮಕ್ಕೋಟಿ ದೇವತೆ ನಿಂತೂಲ ಕಾಯ ಬಿಡ್ತು ಮಾಯ ಕರಿಯ ಕಾಂತ ಬೈದರೆ ಎನ್ನೊಟ್ಟಿಗೆ ಸರ್ಕೆ ಮಲ್ತಾಂಡು ಆಂಡ ನನ್ನ ದುಂಬಗೆ
ಇರಂದಾಡಿ ಮಕ್ಕಳಲಿ ಊರಲೆ ಮಳಲಿಗಳ ಮತ್ತೆ ಪುರವಂದನು ಮತ್ತೆ ಪುರವಂದನು ಅರಸುತನು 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 ಮತ್ತೆ ಕರ್ಮಭೂಮಿದ ಧರ್ಮ ಫಲವಾದ ಎನ್ನ ಘೋರ ಸ್ವರೂಪನ ಮುಡಿಯೇ ಶಾಂತ ಸ್ವರೂಪನ ಬದೊಂಡೆ ಶಾಂತ ಸ್ವರೂಪನ ಬದೊಂದನ ಇಲ್ಲಿಲ್ಲಡು ಮನದೇವತೆ ನಿಲೆಯಾವಡು ಇಂಚಂದ ಆಲೋಚನೆ ಮತ್ತು ಯಾನ ತುಂಬತ್ತ ಇರುವಲ್ದ ದುರ್ಗಾಪರಮೇಶ್ವರನ ಭೇಟಿಯಾವಂಡೆ ಅಪ್ಪಿನ ಭೇಟಿಯಾವಂಡೆ ಅಂಚನೆ ಪುರಲ್ದ ಅಪ್ಪಿನ ಸರ್ಕೆ ಮತ್ತೊಂಡೆ ಅಂಚನೆ ದುಮ್ಮದ ಮತ್ತೆ ನುವೇ ಹೊರಕೋಡಿದ ಸೀಮೆ ಈ ಹೊರಕೋಡಿದ ಅರಸನಲ್ಲಿ ಯಾ ನಿಲೆಯಾವಡಬಾಡದು ಐಕಬಾಡದು ಎನ್ನ ವಕ್ರದೃಷ್ಟಿ ಹೊರಕೋಡಿಗೆ ಕಥ
ಪರಮಾತ್ಮೆ ಬಂದು ಪರಂದುಪ್ಪುನಾಗ ಕೆಲವರನ್ನ ಸುಖ ಕಷ್ಟವನ್ನು ಪಾತರೊಂಡೆ ಆಂಡ ದುಂಬು ದುಂಬು ಬಂದಾಗ ಒಂಜಿ ಕೊರವಂಜಿ ದಿಕ್ಕಿಯಾಲತ್ತೆ ಕೊರವಂಜಿ ಆ ದಾದ ಬನ್ನಿ ಗೊತ್ತಾಡತ್ತೆ ಯಾರನ್ನು ತೊಯ್ಬೆಟ್ಟಿಗೆ ಉಂಟಾಯಲು ಉಂಟಾದ ಬಂಡಾಲು ಮಂತ್ರದೇವತೆ ನಂಬುಲ ನಿಕ್ಕು ಜೋಕುಲ ಹಾಪುನು ಬಂಡಾಲು ಆಲು ಪಂಡಿನ ಪಾತ್ರೆಗೆಂದು ಅಲ್ಲಿಗೆ ಮರಲಾದಾದನ ಅತ್ತೆ ಯಾನು ಪವನಿನ ದೇವಸ್ಥಾನ ಇಜ್ಜಿ ಮಲ್ಪಂದಿನ ಪೂಜೆ ಇಜ್ಜಿ ಅವಳು ಹಾಲು ಬಂದಲಂದು ಹೊಲ್ತುರ್ದ ಬೈದು ನಂಚಿನ ದೇವನು ನಂಬೋಡ ಐಕ ಕಡೆ ಕೊಂಜಿ ಪಾತ್ರೆ ಬಂಡಾಲು ಒಂಜಿ ವೇಳೆ ಈರು ನಂಬದು ಜೋಕಲು ಮೀನಿ ಆಯ್ತಿಂದ ಅಂಡ ಎಲ್ಲ ತರೆಗಡುಪುಲ ಅಂದು ಹಾಲು ಪನ್ನಕ್ಕು ಮಾಡಾದು ಅಲೇನು ಲೊತ್ತೊಂದು ಬತ್ತದು ಎಲ್ಲ ಚಾವಾಡಿಡು ಕುಲ್ದೆ ಬತ್ತು ಬತ್ತದು ಭಾರಿ ಆಯಾಸವಾಗುಂಟು ತೂಕ ಒಂದೇ ನಿದ್ರೆ ಮಲ್ಪುಗ ಮೂಲ ಒಂದ ವಿಶ್ರಾಂತಿ ಮಲ್ತದ ಬತ್ತ ಬಾಯ್ ಒಳಗಿರುಳು ದೇವಿಗೆ ಕರ ಮುಗಿದು ಅರುಜನು ಭೋಜನವು ಮುಗಿಸುತ್ತ ಬಳಿಕ ಒಳಗೆ ಧನುಷೈನ ಮಂದಿರಗೆ ಮುತ್ತಕ್ಕೆ ನಾನಲ್ಲಿ ನೆಲೆಯಾದ ಮುತ್ತಕ್ಕೆ ನಾನಲ್ಲಿ ನೆಲೆಯಾದ ಲಕ್ಷ್ಮಿಗೆ ಮನ ಮಾಡಿ ಬಂದಿಯನು ಸತ್ಯ ನಿತ್ಯ ಕರುಣಿಸುತ್ತ ಪೊರೆವೇ ಅರುಜನು ನಿತ್ಯ ಕರುಣಿಸುತ್ತ ಪೊರೆವೇ ಮಕ್ಕಳೇ ಬಂದಿಕೋ ಓ ಜಾಗದಗರ್ತೋ ಕೇಳನ್ನ ನುಡಿ ಮಲ್ಪಡೈ ಗಡಿಬಿಡಿ ಬಲದ ಕಾರ್ದೀದವೈನ ಚಾವಡಿ ಈ ನಿನ್ನ ಪುಣ್ಯವರ ಕೋಡಿ ಓ ಜಾಗದಗರ್ತೋ ಅವೇತೋ ಸಮಯ ಸಂತಾನ ಭಾಗ್ಯಕ್ಕೆ ಬಂದು ಕಡೆಗನ್ನಡು ಕುಡಿದುಕ್ಕದಿತ್ತನಾಯೇ ಆ ದುಃಖವನ್ನು ಬಿಡ್ಲ ಕಲಿಗೋಡು ಸಂತಾನ ಭಾಗ್ಯದಾನಿಲ್ಲ ಬಾಲಗ ಸಂತಾನ ಲಕ್ಷ್ಮಿ ಆದು ಗೋಚರಾಬ್ನಾಲ ಯಾನಾದುಲ್ಲೆ ಬೈಲ ಸೀಮೆಡು ಕೊರವಂಜಿನ ಬರುವಾದ ನಿನ್ನ ಕಣ್ಣೀರು ತುಯ್ಯದಕ್ಕಿನಾಲೇ ಯಾನ ಪಾತ್ರದಕ್ಕಿನಾಲೇ ಯಾನ ಕೊರವಂಜಿ ನಾಡಿನ ವ್ಯವಸ್ಥೆ ಬೋಡ ನಿನ್ನ ಈ ಹೊರಕೋಡಿ ಸೀಮೆದ ಚಾವಡ್ಡೆ ತುಂಕಂದ ಉಜ್ಜಾಡು ಬಂಗಾರ ಬಾಬೆ ಸಿಂಗಾರ ಮತ್ತು ನಮ್ಮನ್ನು ಬತ್ತನ್ನಾಣ ನಿಕ್ಕ ಸಂತಾನವಾಗಿ ಒದಗವೇ ಸಂತಾನವಾಗಿ ಒದಗವೇ ನಂಬುಲ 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 ಎಂಚಿನ ಆಶ್ಚರ್ಯ ಮಿತ್ರಡು ಜಟ್ಟಿತ್ತಿನೇ ಅನು ಓಡಾಡ್ತಾರನೆ ಒಂಜಿ ಪ್ರತ್ಯಕ್ಷವಾದಿಯನ್ನು ಎದುರುಗು ಬಂದುತ್ತೀಯರು ಕಂಡುದು ಬಚ್ಚದು ಉಂದಿನ ಅಂಚಿನ ಪಾತರದಾದ ನಿನ್ನೆಲ್ಲಡ ಬೈದಿನ ಕರವಂಜಿನ ಬೈದಿನಾಲು ಏನೇ ಮಂತ್ರದೇವತೆ ಏನನ್ನು ನಂಬುಲ ನಿಕ್ಕ ಜೋಕಲ ಹಾಪುನೊಂದು ಅಂಚಂಡ ದಡ ಮಲ್ಪುನತ್ತು ಎತ್ತ ಚಾವಡಿಡೆ ಬಂಗಾರದ ಉಚ್ಚಾರ ಮಲ್ತದು ಮಂತ್ರದೇವತೆಯನ್ನು ನಂಬುವೆ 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 ಭಕ್ತಿ ಬಿನ್ನೆರಡ ಸ್ವಾಗತ ಮಲ್ತೊಂದು ಇತ್ತೆ ಕೆಲವೇ ಕ್ಷಣಟು ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮ ನಿಗಲೆದು ನಡಪರೆಗೊಂಡು ಮಹಾದೇವಿ ಮಂತ್ರದೇವತೆ ಪಂಪುನ ಚಿತ್ರ ಈ ಯಕ್ಷಗಾನ ಬಯಲಾಟವು ಕೇವಲ ಅರ್ಧ ಗಂಟೆದ ವಿರಾಮವನ್ನು ಕೊರದು ಕಲಾ ಪೋಷಕರಿಗೆ ವಿನಂತಿ ಈತನೆಟ್ಟ ಎಂಚನಿಗಳು ಬರಲ ಗಂಟೆಗೆ ಸಹಕಾರ ಕೊಡ್ತಾರ ನನವೆಂಬುದ ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮಗಳ ಆತೆ ಸಹಕಾರ ಕೊರದು ಈ ಕಾರ್ಯಕ್ರಮವನ್ನು ನನಾತ್ ಪೊರ್ಲು ಮಲ್ದುಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಶ್ರೀ ದುರ್ಗಾಪರಮೇಶ್ವರಿ ಭಕ್ತವೃಂದ ಚಾರಿಟೇಬಲ್ ಟ್ರಸ್ಟ್ ನವರಾತ್ರಿ ಉತ್ಸವದ ಉಚ್ಚೆಯಗು ಬೈದಿನ ಮಾತಾ ಭಕ್ತಾಭಿಮಾನಿಗಳಿಗೆ ಅಂಚನೆ ಕಲಾಪ್ರೇಮಿಗಳಿಗೆ ಅರ್ತಿಪೀರ್ತಿದ ಸ್ವಾಗತ ಮಲ್ತೊಂದು
ಇಂಥ ದಿನಟ್ಟು ಮಹಾದೇವಿ ಮಂತ್ರದೇವತೆ ಪನ್ಪುನ ಚಿತ್ರ ಈ ವಾರಿ ಪೊರಲಗಂಟಿದ ಯಕ್ಷಗಾನ ನಿಗಲನೆದುರು ನಡತೊಂದುಂಡು ಈ ಮೂಲಕ ಈತನೆಟ್ಟ ಎಂಚ ಬಾರಿ ಪೊರಲಗಂಟಿಡು ಶಾಂತ ರೀತಿ ನಿಗುಲ್ ಸಹಕಾರ ಮಲ್ದಾರ ನನ್ನ ತುಂಬುದ ಆಟೋಗ್ಲ ಆತೆ ಪೊರ್ಲ ರೀತಿದ ಸಹಕಾರ ಬೋರ್ಡ್ ಬಂದೆಂಕುಲು ಕೇಳೊಂದುಲ್ಲ. ಈ ಕಾರ್ಯಕ್ರಮಕ್ಕೂ ಅತಿಥಿ ಗಣ್ಯರಾದ ಬತ್ತಿನ ಚಿತ್ರ ವ್ಯಕ್ತಿಲು ಉಲ್ಲೇರು ಶ್ರೀಯುತ ಹರೀಶ್ ಜಿ ಅಮೀನ್, ಡಾಕ್ಟರ್ ವಿರಾಜ್ ಶಂಕರ್ ಶೆಟ್ಟಿ, ಶ್ರೀಯುತ ಸೂರ್ಯಕಾಂತ್ ಜೆ ಸುವರ್ಣ, ಶ್ರೀಯುತ ಅರವಿಂದ್ ಎ ಶೆಟ್ಟಿ, ಶ್ರೀಯುತ ಅರುಣೋದಯ್ ರೈ ಬೆಳ್ಳೂರು, ಶ್ರೀಯುತ ಅಜಿತ್ ಶೆಟ್ಟಿ, ಶ್ರೀಯುತ ಹರೀಶ್ ಶೆಟ್ಟಿ, ಶ್ರೀಯುತ ನಾರಾಯಣ್ ಪೂಜಾರಿ, ಶ್ರೀಯುತ ನರೇಶ್ ಪೂಜಾರಿ, ಶ್ರೀಯುತ ರಮೇಶ್ ಸಾಲಿಯನ್, ಶ್ರೀಯುತ ಅಶೋಕ್ ಪೂಜಾರಿ ದಯಮಲ್ತಿದ್ದು ಮಿತ್ತ ಚಾವಡಿ ಬತ್ತದು ತನ್ನ ಆಸನ ಒಳಗಾಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸಮಿತಿದ್ದ ಮಾದ ಸದಸ್ಯರು ದಯಮಲ್ತಿದ್ದು ಬತ್ತಿ ಬಿನ್ನೆರಿಗೆ ಮಿತ್ತ ಚಾವಡಿ ಎಲ್ಲ ತೊಂಬತ್ತಿದ್ದು ತನ್ನ ಆಸನೋಡು ಒಳಗಾಡು ಮಪ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಜನೆ ಸಂಸ್ಥೆದು ಶ್ರೀಯುತ ಮಹೇಶ್ ಶೆಟ್ಟಿ ಚೆಲ್ಲಾರು, ಶ್ರೀಯುತ ರವೀಂದ್ರ ಕರ್ಗೇರ್ಲು, ಅಂಚನೆ ಧರ್ಮದರ್ಶಿಲ ಅದುಪ್ಪುನ ಹರೀಶ್ ಎಂ ಸಾಲಿಯನ್ ದಯಮಲ್ತಿದ್ದು ಮುಗುಲ್ಲ ಮಿತ್ತ ಚಾವಟಿಗೆ ಜೊತೆ ಆದುಗೊಳ್ಳೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಸಂಸದ ಟ್ರಸ್ಟಿ ಆದುಪ್ಪುನ ಲಕ್ಷ್ಮೀ ಸಾಲಿಯನ್ ದಯಮಲ್ತಿದ್ದು ಮಿತ್ತ ಚಾವಟಿ ಬತ್ತದ್ದು ಆಸನ ಗೌಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಸುಮಂಗಲ ಕಣಂಜಾರು ಮೇರ್ಲಾ ದಯಮಲ್ತಿದ್ದು ಮಿತ್ತ ಚಾವಟಿ ಬತ್ತದ್ದು ಗದ್ದಿಗೆಡು ವಾಲಗೌಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರವಾಹ ನಿರ್ವಿಘ್ನಂ ಗುರುವೇ ದೇವೋ ಸರ್ವಕಾರ್ಯೇಷು ಸರ್ವದಾ ಪನೊಂದು ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಣೋ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸುತೆ ಪನೊಂದು ಆನೆಮೋನದ ಅಧಿಪತಿ ವಿಘ್ನ ನಿವಾರಕೆ ಮಹಾಗಣಪತಿ ದೇವರಿಗೆ ನೀಟಪ್ಪ ಅಡ್ಡೊನ್ ಬೂರೊಂದು ಕ್ಷೇತ್ರುಡು ಮೆರುಪುಣ ಚಿತ್ತನ ಸರ್ವಶಕ್ತಿಲೆಗೆ ತರೆತಗ್ಗ ಒಂದು ನಮ್ಮನ್ನು ತಾಂಕಂಡ ತಮ್ಮಲಾದು ಪೆದ್ದಂಡ ಅಪ್ಪೆ ಅದು ಮೂವದ ಜಕ್ಕೆಲ್ಲು ಕುಲ್ಲಾದು ಅಮೃತದ ಸಿರಮೆರ ಕುರಿತು ಕಾಪುದೀದು ಕಾತೊಂದು ಬೈದಿನ ಚಿತ್ತನ ಕಾರ್ಣಿಗದ ಚಿತ್ತೊಳಗೆ ತರೆತಗ್ಗ ಒಂದು ಬೈದಿನ ಮಾತ ಬಿನ್ನೆರಿಗೆ ಅಂಚನೆ ಲೆಪ್ಪುದಲ್ಲೇಸಿಗೆ ಹೋಗೊಡ್ದು ಬೈದಿನ ಮಾತ ಗಣ್ಯರಿಗೆ ಅರ್ತಿ ಬೀರ್ತಿಡಿ ಸ್ವಾಗತ ಸುಸ್ವಾಗತ ನಿಗಲ ಮಾತನೆಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಬತ್ತಿ ಬಿನ್ನೆರಿಗೆ ಜೋರಾಯಿನ ಕೈತಾಟಿದ ಹೊರಟು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಬಂದುಲ ಸನಾತನ ಧರ್ಮನ 19 ದಿನಗಳು ನಮ್ಮ ಒಳವಂಜಿ ಕಾರ್ಯಕ್ರಮ ಮಲ್ಪಡುಂದಾಂಡ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರಿಗೆ ಆರಾಧನೆ ಮಲ್ತದೆ ತುಡರ್ ಅರ್ಲಾದ್ ಕತ್ತಲಿನ ಮಾಜಾದ್ ಕಾರ್ಯಕ್ರಮವನ್ನು ಚಾಲನೆ ಕೊಡುಂದಾಂಡ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ್ 3 ಬರ್ಪಿನ ಪಾತ್ರ ಸತ್ಯಾಗೆ ಆ ಪೊರ್ತುಡು ಬತ್ತಿ ಬೆನ್ನೇರು ಪೂರ ಜೊತೆಯಾದ ಮಿತ್ತಿಡಿತ್ತಿನ ಸಾನಾದಿಗೆ ಬುಲ್ಪು ಕೊಡ್ತು ಕಾರ್ಯಕ್ರಮಕ್ಕೂ ಪೊರ್ಲುಡು ಚಾಲನೆ ಕೊಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ.
ಜನಸೇರಿಗೆಡ್ ಆಪಿನ ಚಿತ್ನ ಆನಿದ ಬಯಲಾಟ ಇನ್ನು ಯಕ್ಷಗಾನ ಪನ್ಪುನ ಚಿತ್ರ ಒಂಜಿ ಮಲ್ಲ ಮಟ್ಟದ ಪುದರನ್ನು ಪಡೆಯಂಡು ಆ ಪೊರ್ತುಡು ಈ ಒಂಜಿ ಊರುಡು ಯಕ್ಷಗಾನ ತೂವರೆ ನಮ್ಮ ಮಾತ ತುಳುವರಿ ಒಂಜಿ ದೊಂಪದಡಿಗೆ ಒಟ್ಟಾತಿನ ಪೊರ್ತುಗು ಬತ್ತಿ ಬಿನ್ನರಿಗೆ ಕುಡರ ನೊನ್ನರ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಸೋಲೆತ್ತದು ಸೊಲುಮನಲ್ ಸಂದ ಒಂದುಲ್ಲ ಬಂದುಲೆ ಅಂಚನೆ ಬತ್ತಿ ಬಿನ್ನರಿಗೆ ಮಾನಾದಿಗೆ ಮಲ್ಪುನ ಚಿತ್ರ ಒಂಜಿ ಆತ್ಮೀಯ ಕರ್ತವ್ಯವಾದುಂಡು ಆ ಪೊರ್ತುಗು ಡಾಕ್ಟರ್ ವಿರಾಜ್ ಶಂಕರ್ ಶೆಟ್ರಿಗೆ ರವೀಂದ್ರ ಕರ್ಕೇರ ಅಂಚನೆ ಧರ್ಮದರ್ಶಿಲಿ ಜೊತೆ ಆದ ಮಾನಾದಿಗೆ ಕೊರಡು ಬಂದ್ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ ಶೆಟ್ರಿಗ್ಲ ರವೀಂದ್ರನ್ನೇ ಅಂಚನೆ ಧರ್ಮದರ್ಶಿಲಿ ಜೊತೆ ಆದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಶ್ರೀಯುತ ಅರುಣೋದಯ ರೈ ಬೆಳ್ಳೂರು ಮೇರೆಗೆ ಮಾನಾದಿಗೆ ಮಲ್ಪರೆ ರವೀಂದ್ರ ಕರ್ಕೇರ ಅಂಚನೆ ಧರ್ಮದರ್ಶಿಲು ಜೊತೆ ಆದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಶ್ರೀಯುತ ನಾರಾಯಣ್ ಪೂಜಾರ್ಲಿಗ್ಲ ಶ್ರೀಯುತ ರವೀಂದ್ರ ಕರ್ಕೇರ್ಲೆ ಅಂಚನೆ ಧರ್ಮದರ್ಶಿಲು ಜೊತೆ ಆದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಮಲ್ಪರೆ ಶ್ರೀಯುತ ರವೀಂದ್ರ ಕರ್ಕೇರ್ಲ ಅಂಚನೆ ಧರ್ಮದರ್ಶಿಲು ಜೊತೆ ಆದ ಗೌರವ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಮಹೇಶ್ ಎಸ್ ಶೆಟ್ಟಿ ಚೆಲ್ಲಾರು ಮೇರೆಗೆ ಗೌರವ ಕೊರ್ರೆ ಶ್ರೀಯುತ ರವೀಂದ್ರ ಕರ್ಕೇರ್ಲು ಅಂಚನೆ ಧರ್ಮದರ್ಶಿಲು ಜೊತೆ ಆದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಶೆಟ್ಟಿ ಚೆಲ್ಲಾರು ಮೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ ಬೆನ್ನೇರಿ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಕೊಟ್ರಪಾಡಿ ಅರೆಗೆ ಮಾನಾದಿಗೆ ಮಲ್ಪಡೆ ರವೀಂದ್ರ ಕರ್ಕೇರ್ಲ ಅಂಚನೆ ಧರ್ಮದರ್ಶಿಲಿ ಜೊತೆ ಆದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಟ್ರಸ್ಟಿ ಅದುಪ್ಪುನ ಲಕ್ಷ್ಮೀ ಸಾಲಿಯನ್ರಿಗೆ ರೇಣುಗಾ ಸಾಲಿಯನ್ನು ಮಿತ್ತ ಚಾವಡ್ಡಿ ಬತ್ತದ ಮತ್ತರ್ಮದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ
ಜಾರಿಗೆ ಮಾನಾದಿಗೆ ಕೊರ್ರೆ ಸರೋಜಿನಿ ವಿ ಪೂಜಾರಿ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬರ್ತದೆ ಮತ್ತರ್ಮೆದ ಮಾನಾದಿಗೆ ಗೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ವೇದಿಕೆ ಹಿಡ್ಕೊಳ್ದಿನ ಚಿತ್ತನ ಮಾತ ಅತಿಥಿ ಗಣ್ಯರು ನಮ್ಮ ಕುಲೆ ಐಕಾದ ಅಗಲ ಪರಿಚಯ ಎಕಡೆ ಬಂಜಿ ಇತ್ತೆ ವಿಶೇಷವಾದ ಪರಿಚಯ ಪಂಪ ದಾಯ ಪಂಡ ಇಂಚಿತ್ತಿನ ಕಾರ್ಯಕ್ರಮಗೂ ಮಾತ ಅತಿಥಿ ಗಣ್ಯರು ಜೊತೆಯಾದ ಕಾರ್ಯಕ್ರಮಕ್ಕೂ ಸಹಾಯ ಮಲ್ತಿರಂದಾಂಡ ಸಪೋರ್ಟ್ ಮಲ್ತಿರಂದಾಂಡ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ ಮೂರ್ದು ಬರ್ಪಿನ ಪಾದರ ಸತ್ಯ ಆ ಪೊರ್ತುಡು ಸುರುತ್ತ ನಮ್ಮನ ಅತಿಥಿ ಗಣ್ಯರು ಶ್ರೀಯುತ ಡಾಕ್ಟರ್ ವಿರಾರ್ ಶಂಕರ್ ಶೆಟ್ರು ಈ ಸಂಸದ ಗೌರವ ಅಧ್ಯಕ್ಷರು ಅಂಚನೆ ತುಳು ಭಾಷೆಗೂ ಒಂಜಾತ್ ಕೆಲಸ ಮಲ್ದಿನಾರು ಅಂಚನೆ ಕುಡುಗೈದಾನಿ ಬಂಡಲ ತಪ್ಪ ಒಂದು ಶ್ರೀಯುತ ವಿರಾರ್ ಶಂಕರ್ ಶೆಟ್ರಿಗಳ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮನನೆ ಕುಡಂಜಂಜಿ ಬಿನ್ನೇರು ಶ್ರೀಯುತ ಅರವಿಂದ್ ಎ ಶೆಟ್ರಿ ಮಾಜಿ ಕಾರ್ಪೊರೇಟರ್ ಅಂಚನೆ ಶುಭಾರಂಭ ಡೆವಲಪರ್ಸ್ ದ ಮಾಲಕೇರಾದು ಪುನಾರು ಅರೆಗ್ಲ ಈ ಬರ್ತುಡು ಸಂಸದ ಪರವಾದ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕುಡಂಜಂಜಿ ಬಿನ್ನೇರಿ ಶ್ರೀಯುತ ಅರುಣೋದಯ ರೈ ಬಿಲ್ಲಿಯೂರು ಗುತ್ತು ಶೈಕ್ಷಣಿಕ ಕ್ಷೇತ್ರಡು ಒಂಜಾತ್ ಮಲ್ಲ ಪುದರ್ತನ ಪಡೆದಿರಿ ರೈ ಸುಮತಿ ಎಜುಕೇಶನ್ ಟ್ರಸ್ಟ್ ಬೈಂದರ್ ಮುಲ್ತ ಕಾರ್ಯಾಧ್ಯಕ್ಷರಾದುಲ್ಲೇರಿ ಅಂಚನೆ ಹಲವೋ ಜೋಕ್ಲಿಗೆ ಕಲ್ಪನೆಗೆ ಸಹಾಯ ಮಲ್ಪುನ ಚಿತ್ರ ವ್ಯಕ್ತಿ ಪಂಡಲ ತಪ್ಪ ಒಂದು ಅರೆಗ್ಲ ಸ್ವಾಗತ ಸುಸ್ವಾಗತ. ಅಂಚನೆ ಶ್ರೀಯುತ ನಾರಾಯಣ್ ಪೂಜಾರಿಲ್ ಈ ಬರ್ತುಗು ನಮ್ಮನೊಟ್ಟು ಉಲ್ಲೇರಿ ಸುಮಂಗಲ ಮಿಷನರಿ ಬಿವಂಡಿ ಮುಲ್ತಾರೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ಸಂಸದ ಅಧ್ಯಕ್ಷರಾದ ಪುನಃ ಮಹೇಶ್ ಎಸ್ ಶೆಟ್ಟಿ ಚೆಲ್ಲಾರು ಈ ಬರ್ತುಗು ಅರೆಗ್ಲ ಮಾತನಾಡಲೆದುರು ಸ್ವಾಗತ ಸುಸ್ವಾಗತ. ಅಂಚನೆ ರವೀಂದ್ರ ಶೆಟ್ಟಿ ಕೊಟ್ರಬಾಡಿ ನಮ್ಮನೊಟ್ಟುಗು ಈ ಬರ್ತುಗು ವೇದಿಕೆಡೆ ಜೊತೆಯಾದುಲ್ಲೇರೆ ಅರೆಗ್ಲ ಸಂಸದ ಪರವಾದ ಸ್ವಾಗತ. ಅಂಚನೆ ವೇದಿಕೆಡೆ ಮಾತನಾಡುಟ್ಟು ರಡ್ಡು ಪೊಂಜೋಲುಗುಲ್ದೇರೆ ಅಗಲೇಗ್ಲ ಶ್ರೀಮತಿ ಸುಮಂಗಲ ಕಣಂಜಾರು ಅಂಚನೆ ಟ್ರಸ್ಟಿಯಾದ ಪುನಃ ಲಕ್ಷ್ಮೀ ಎಚ್ ಸಾಲ್ಯನ್ರಿಗ್ಲ ಸ್ವಾಗತ ಸುಸ್ವಾಗತ. ಬಂದುಳೆ ಈ ಪೊರ್ತುಗು ಕಾರ್ಯಕ್ರಮ ಬಾರಿ ವಿಶೇಷವಾದ ದಾಯಗುಂಡು ಬಂದಂದ ನವರಾತ್ರಿದ ಪೊರ್ತುಗು ಅಪ್ಪನ ಕ್ಷೇತ್ರುಡು ಅಪ್ಪನೊಂಜಿ ಕಥತುವರೆ ನಮ್ಮ ಮಾತರ್ಲ ಜೊತೆ ಆತ ಆ ಪೊರ್ತುಡು ಈ ವೇದಿಕೆಲ ಬಾರಿ ಮೌಲ್ಯವಾದ ಉಪ್ಪುನ ಚಿತ್ತನ ಪೊರ್ತು ಪಂಡಲ ತಪ್ಪ ಬಂದು ಅಂಚಿತ್ತಿನ ಪೊರ್ತುಡು ನಮನ ವಿಶೇಷವಾದ ಉಪ್ಪುನ ಚಿತ್ತ ಮಲ್ಲ ಕಜ್ಜದಾದ ಪಂಡಂದಾಂಡ ಒಂಜಿ ಮಲ್ಲ ಕಲಾವಿದೆಗೆ ಈ ಪೊರ್ತು ನಮ್ಮ ಸನ್ಮಾನಲ ಮಲ್ಪರೆಗುಲ್ಲ ಸನ್ಮಾನ ಏರೆ ಪಂಡಂದಾಂಡ ಶ್ರೀಯುತ ಅಶೋಕ್ ದೇವಾಡಿಗ ಬಹುಶಃ ಮುಂಬೈ ನಗರಡು ಚಂಡವಾದಕಿರನ ಕ್ಷೇತ್ರುಡು ಒಂಜಿ ಮಲ್ಲ ಮಟ್ಟದ ಪುದರ್ತನ್ನು ಪಡೆದೇರೆ ಹಲವೋ ಸಂಘ ಸಂಸ್ಥೆ ಇಡಬಹುದು ಸೇವೆನ್ ಮಲ್ತೊಂದುಲ್ಲೇರಿ ಶ್ರೀಯುತ ಅಶೋಕ್ ದೇವಾಡಿಗ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಸನ್ಮಾನ ಗದ್ದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಶೋಕ್ ದೇವಾಡಿಗ ಬಕರ್ನ ಧರ್ಮಪತ್ನಿ ಅಂಚನೆ ಅರ್ನ ಜೋಕುಲು ಕುಟುಂಬ ಪರಿವಾರ ಜೊತೆಯಾದ ಈ ಸನ್ಮಾನ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀ ದುರ್ಗಾ ಪರಮೇಶ್ವರಿ ಭಕ್ತ ವೃಂದ ಚಾರಿಟೇಬಲ್ ಟ್ರಸ್ಟ್ ದ ಪರವಾದ ಪೊರ್ಲಗಂಟಿಡು ನಿಗಲ್ನ ಎದುರು ನಡಪುನ ಚಿತ್ರ ಈ ವಿಶೇಷ ಸನ್ಮಾನ ಅಂಚನೆ ಅಶೋಕ್ ದೇವಾಡಿಗರ್ನ ಬಗ್ಗೆ ಪನರಂಗ್ ಮಸ್ತುಂಡು ದಾಂಡ ಒಂಜಾತ್ ಸಂಘ ಸಂಸ್ಥೆ ಪೋದು ಅಲ್ಪ ದೇವರಿಗೆ ಬಾರಿ ವಿಶೇಷವಾದ ಪುನಃ ಚಿತ್ತನ ಚಂಡವಾದಗೆರಾದ ಸೇವೆ ಮಲ್ತೊಂದು ಪುನಃ ಅಶೋಕ್ ದೇವಾಡಿಗೆರೆ ನಮ್ಮನೆದುರುಲ್ಲೇರೆ ಈಗೆಲ್ಲ ಮಾತ್ರಲ್ಲ ಜೋರಾಯಿನ ಕೈತಾಟಿ ಅರ್ನ ಈ ಸನ್ಮಾನಗೂ ಸಾಕ್ಷಿ ಅವ್ರು ಬಂದೆ ವಿನಂತಿ ಮಲ್ತೊಂದುಲ್ಲೆ ಅರ್ನ ಸನ್ಮಾನ ಪತ್ರ ಗಣೇಶ್ ದೇವಾಡಿಗ ಮೇರೆ ತುಂಬ ದಿಕ್ಕು ಬತ್ತಿದ್ದು ಓದೋಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀಯುತ ಅಶೋಕ್ ದೇವಾಡಿಗ ಇವರಿಗೆ ಹಿಮ್ಮೇಳ ವಾದಕ ಚತುರ ಎಂಬ ಬಿರುದಿನೊಂದಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ
ಶ್ರೀಯುತ ಅಶೋಕ್ ದೇವಾಡಿಗರು ಮುಂಬಯಿಯ ಪ್ರಸಿದ್ಧ ಚೆಂಡೆವಾದಕರು. ಇವರು ಬೆಳ್ತಂಗಡಿ ತಾಲೂಕು ವೇಣೂರು ಮುಡುಕೋಡಿ ಗ್ರಾಮದ ಗಾನದ ಕುಟ್ಟಿಯ ವೀರಯ್ಯ ದೇವಾಡಿಗ ಮತ್ತು ಗೋಪಿ ದಂಪತಿಗಳ ದ್ವಿತೀಯ ಪುತ್ರನಾಗಿ ದಿನಾಂಕ 8/5/1982 ಜನಿಸಿದರು. ಶ್ರೀಯುತರು ತನ್ನ ವಿದ್ಯಾಭ್ಯಾಸವನ್ನು ಉಂಬೆಟ್ಟು ಶಾಲೆಯಲ್ಲಿ ಪಡೆದರು. ನಂತರದ ಜೀವನವನ್ನು ತನ್ನ ತಂದೆಯವರಲ್ಲಿ ಚೆಂಡೆವಾದನ ಮತ್ತು ದೇವಸ್ಥಾನಗಳ ಪದಾರ್ಥಿ ಕೆಲಸವನ್ನು ಕಲಿತು ಊರಿನ ಹಲವು ದೇವಸ್ಥಾನಗಳಲ್ಲಿ ಸೇವೆಯನ್ನು ಮಾಡಿದರು. ಇನ್ನು ಇವರು ಚೆಂಡೆವಾದನಗಳಲ್ಲಿ ಹೆಸರುವಾಸಿ ಪಡೆದರು. ನಂತರದ ಜೀವನವನ್ನು ಕಟ್ಟಿಕೊಳ್ಳಲು ಮುಂಬೈ ಮಹಾನಗರದಲ್ಲಿ ಬಂದು ಹೋಟೆಲ್ ಉದ್ಯಮದಲ್ಲಿ ಮ್ಯಾನೇಜರ್ ಕೆಲಸ ಮಾಡುತ್ತಿದ್ದರು. ತನ್ನ ಮುಂಬಯಿಯಲ್ಲಿ ಚೆಂಡೆವಾದನವನ್ನು ಮುಂದುವರಿಸಬೇಕೆಂಬ ಮಹತ್ವಾಕಾಂಕ್ಷೆಯಿಂದ 4 ಜನರಿಗೆ ಚೆಂಡೆವಾದನವನ್ನು ಕಲಿಸಿಕೊಟ್ಟು ದೇವಸ್ಥಾನ ಮತ್ತು ಪೂಜೆಗಳಲ್ಲಿ ಭಾಗವಹಿಸುತ್ತಾ ದುರ್ಗಾಂಬಿಕಾ ಚೆಂಡೆ ಬಲಗ ಎಂಬ ಹೆಸರನ್ನು ಕಟ್ಟಿ ಬೆಳೆಸಿ ಮುಂಬಯಿಯಲ್ಲಿ 10 ರಿಂದ 30 ದೇವಸ್ಥಾನಗಳಲ್ಲಿ ಪದಾರ್ಥಿ ಕೆಲಸವನ್ನು ಮಾಡುತ್ತಿದ್ದಾರೆ. ಶ್ರೀಯುತರು ಗೋಪಾಲ ದೇವಾಡಿಗ ಮತ್ತು ಸುಶೀಲ ದಂಪತಿಗಳ ಸುಪುತ್ರಿ ಕಲಾವತಿ ಎಂಬಾಕೆಯನ್ನು ವಿವಾಹವಾಗಿ ಯಶ್ ಮತ್ತು ಆದಿತ್ಯ ಪುತ್ರಿ ಮತ್ತು ಪುತ್ರನನ್ನು ಪಡೆದರು. ಪ್ರಸ್ತುತ ಇವರು ಗಣೇಶೋತ್ಸವ ಮತ್ತು ನವರಾತ್ರಿ ದೇವಿಯ ಉತ್ಸವಗಳಲ್ಲಿ ದುರ್ಗಾಂಬಿಕಾ ಚೆಂಡೆ ಬಲಗ ಚೆಂಡೆವಾದಕ ಎಂಬ ಹೆಸರನ್ನು ಪಡೆದರು. ಮುಂಬೈ ನಗರದ ವಿಶೇಷ ಪೊರ್ತುಡು ನವರಾತ್ರಿದ ಪೊರ್ತುಗು ಅಶೋಕ್ ದೇವಾಡಿಗರಿಗೆ ವೇದಿಗೆಡುಪುನ ಚಿತ್ರನ ಅತಿಥಿ ಗಣ್ಯರನ್ನ ಕೈರ್ದಾಪಿನ ಚಿತ್ರನ ಬಾರಿ ಪೊರ್ಲಗೆಂಟದ ಸನ್ಮಾನ ನಿಗೆಲ್ಲ ಮಾತ್ರಲ್ಲ ಜೋರಾಯಿನ ಕೈತಾಟಿ ಅಶೋಕ್ ದೇವಾಡಿಗರನ್ನ ಸನ್ಮಾನ ಕೊರಡು ಬಂದೇನು ವಿನಂತಿ ಮಲ್ತೊಂದುಲ್ಲೆ. ಧನ್ಯವಾದ. ವೇದಿಕೆಡು ಪುನಃ ಮಾತ ಅತಿಥಿ ಗಣ್ಯರು ತನ್ನ ಆಸನೋಡು ವಾಲಗಾವಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ವಿಶೇಷ ಸನ್ಮಾನಗೂ ಅಶೋಕ್ ದೇವಾಡಿಗರು 2 ಪಾತ್ರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಧನ್ಯವಾದ ಅಶೋಕಣ್ಣ. ಪಾತೆರುಜರಿಗೆ ಆಟ ಬಾರಿ ನನಾಲ ಆಟ ಬಾರಿ ಮಲ್ಲುಂಡು ಐಕಾದ ಸಮಯ ಸಂದರ್ಭ ತೂತು ಅಶೋಕಣ್ಣಗ್ಲ ಧನ್ಯವಾದ. ಅಂಚನೆ ವಿಶೇಷವಾದ ಈ ಆಟ ಈತನೆಟ ನೀವು ತೂಯಾರು ಬಾರಿ ಪುರ್ಲಾದ ಮೂರ್ದು ಬತ್ತಂಡ ಪೊರ್ತುಡು ಈ ಯಕ್ಷಗಾನ ಬಯಲಾಟಗೂ ವಿಶೇಷವಾದ ಊರ್ದ ಕಲಾವಿದರು ಬೈದೇರು ಆ ಪೊರ್ತುಡು ಈ ಕಲಾವಿದರಿಗ್ಲ ಮನಾದಿಗೆ ಮಲ್ಪುನ ಚಿತ್ತಿನ ನಮ್ಮನ ಆತ್ಮೀಯ ಕರ್ತವ್ಯವಾದುಂಡು ಆ ಪೊರ್ತುಗು ಸುರುಕಾದ ಈ ಮೇಳದ ಈ ತಂಡಗ್ ಇನ್ನಿತ್ತಾದಿನೊಟ್ಟು ನಮಗ್ ಭಾಗವತೇರಾದ ಬೈದಿನ ಅಂಚನೆ ಪ್ರಸಂಗಕರ್ತರಾದ ಪುನಃ ಶ್ರೀಯುತ ವಿಜಿತ್ ಶೆಟ್ಟಿ ಆಕಾಶ ಭವನ ನಿರ್ದಯ ಮಲ್ತದೆ ಮಿತ್ತ ಚಾವಡಿ ಬತ್ತದೆ ಗೌರವ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತಂದುಲ್ಲ. ಬೆಂಕಿನಾಥೇಶ್ವರ ಮೇಳದ ಪ್ರಸಿದ್ಧ ಭಾಗವತೇರು ತನ್ನ ಸ್ವರೊಟ್ಟು
ಜನಕಲ್ನ ಮನಸ್ಸು ಮೆಚ್ಚಿನ ಚಿತ್ತಿನ ಭಾಗವತರು ಪೊರ್ಲ ಗಂಟದ ಕಥೆಯನ್ನು ಬರೆದು ಈ ಯಕ್ಷಗಾನ ಬಯಲಾಟದ ಪ್ರಸಂಗಕರ್ತರಾದ ಬತ್ತೇರು ಈಗಲ ಮಾತ್ರಲ್ಲ ಜೋರಾಯಿನ ಕೈತಾಟಿ ವಿಜಿತ್ ಶೆಟ್ಟಿ ಆಕಾಶ ಭವನ ಮೇರೆಗೆ ಧನ್ಯವಾದ ವಿಜಿತಣ್ಣಗೆ. ಅಂಚನೆ ನನೊಂಜಿ ಕಲಾವಿದರು ಅಡ್ಡೂರು ಹರೀಶ್ ರಾವ್ ದಯಮಲ್ತದೆ ಮಿತ್ತಚ್ಚ ವಡ್ಡಿ ಬರ್ತದೆ ಗೌರವ ಸ್ವೀಕಾರ ಮಲ್ಪಡ್ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಡ್ಡೂರು ಹರೀಶ್ ರಾವ್ ಸುಪ್ರಸಿದ್ಧ ಚಂಡವಾದಗೆರೆ ಅಂಚನೆ ಮೊರನಿದ ದಿನಕ್ಕೂ ಇಲ್ಲಿ ಮಾತ್ರಲ್ಲ ತೂದುಪ್ಪು ಲೆಕ್ಕ ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನ ಬಯಲಾಟೋಡು ಪ್ರದರ್ಶನ ಚಂದವಾದಗೆರೆ ಅದು ಬರ್ತಿರ್ತಾರೆ ಮುಂಬೈಗೆ. ಅಂಚನೆ ತನ್ನ ಕಲೆಟ್ ಜನಕಲ್ನ ಮನಸ್ಸು ಮೆಚ್ಚಿನ ಚಿತ್ತಿನ ಹಿಮ್ಮೇಳ ಕಲಾವಿದೆ ಅಡ್ಡೂರು ಹರೀಶ್ ರಾವ್ ಜೋರಾಯಿನ ಕೈತಾಟಿ ಅಡ್ಡೂರು ಹರೀಶ್ ರಾವ್ ಮೇರೆಗೆ ಸಮೇತ್ರ ನುತ್ತ ಐವೋರ್ದ್ಲ ಹೆಚ್ಚಿಗೆ ಪ್ರದರ್ಶನ ಗೆಜ್ಜೆಗಿರಿ ಮೇಲೆ ತೊಟ್ಟುಗು ಮಲ್ತುಲ್ಲೇರೆ ಅಂಚನೆ ಹಲವೋ ತಂಡದೊಟ್ಟುಗು ಚಂಡವಾದಗೆರಾದ ಸೇವೆ ಮಲ್ತೊಂದುಲ್ಲೇರೆ ಅಡ್ಡೂರು ಹರೀಶ್ ರಾವ್ ಮೇರೆಗ್ಲ ಕೃತಜ್ಞತೆ. ಅಂಚನೆ ಸುರೇಂದ್ರ ಮಾಲಿ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ವೇದಿಕೆಡು ಪುನಃ ಮಾತಾ ಅತಿಥಿ ಗಣ್ಯರು ಜೊತೆ ಆದ ಈ ಒಂಜಿ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸುರೇಂದ್ರ ಮಲ್ಲಿ ಮೇಳದ ವ್ಯವಸ್ಥಾಪಕರು ಅಂಚನೆ ಈ ಪ್ರಸಂಗಡು ಶಾಂತ ಮಂತ್ರ ದೇವತನ ಪಾತ್ರುನು ಮಲ್ತೊಂದುಲ್ಲೇರೆ ಜೋರಾಯಿನ ಕೈತಾಟಿ ಸುರೇಂದ್ರ ಮಲ್ಲಿ ಮೇರೆಗೆ. ಕೃತಜ್ಞತೆ ಸುರೇಂದ್ರಣ್ಣ. ಅಂಚನೆ ಗಣೇಶ್ ಚಂದ್ರಮಂಡಲ ಕಟೀಲ್ ಮೇಲದ ಪ್ರಸಿದ್ಧ ಕಲಾವಿದೆ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಮತ್ತರ್ ಮೇದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಗಣೇಶ್ ಚಂದ್ರಮಂಡಲ ಕಟೀಲ್ ಮೇಲುಡು ಪ್ರಸಿದ್ಧ ಕಲಾವಿದ ಊರು ಮೆನ್ಕೊಂದುಲ್ಲೇರೆ ಯಕಾರ್ದ ಪೊರ್ತುಗು ಚಂದ್ರಯ್ಯ ಬಳ್ಳಾಲ ಬನ್ಪುನ ಪಾತ್ರನು ಬಾರಿ ಪೊರ್ಲ ಗಂಟೆಡೆ ನಿಗಲ್ನೆದುರು ಮಲ್ತುಲ್ಲೇರೆ ನಿಗಲ ಮಾತಿರಲ್ಲ ಜೋರಾಯಿನ ಕೈತಾಟಿ ಗಣೇಶ್ ಚಂದ್ರಮಂಡಲ ಮೇರೆಗೆ. ಅಂಚನೆ ಕುಡಂಜಂಜಿ ಪ್ರಸಿದ್ಧ ಕಲಾವಿದೆ ಸಂದೇಶ್ ಬೆಳ್ಳೂರು ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಮತ್ತರ್ ಮೇದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಬೆಂಕಿನಾಥೇಶ್ವರ ಮೇಲುಡು ಹಾಸ್ಯ ಪಾತ್ರಗಾರರಾದುಲ್ಲೇರೆ ಅಂಚನೆ ಈ ಒಂಜಿ ಪ್ರಸಂಗುಡು ಕಾಂತು ವೈದ್ಯ ಅಂಚನೆ ಕುಡಿ ಕೋಚ ಪನ್ಪುನ ಪಾತ್ರನು ಮಲ್ತೊಂದುಲ್ಲೇರೆ ಅರೆಗ್ಲ ನಿಗಲ ಮಾತ್ರನಲ್ಲ ಜೋರಾಯಿನ ಕೈತಾಟಿ ವೇದಿಕೆಡು ಪುನಃ ಗಣ್ಯರೇ ಜೊತೆ ಆದ ಈ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನನೊಂಜಿ ಕಲಾವಿದೆ ಶ್ರೀಯುತ ಪ್ರದೀಪ್ ವಾಮಂಜೂರು ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಮತ್ತರ್ ಮೇದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಬೆಂಕಿನಾಥೇಶ್ವರ ಮೇಲದು ಮೇರ್ಲ ಕಲಾವಿದೆ ಆದ ಮೆಣ್ಕೊಂದುಲ್ಲೇರೆ ಅಂಚನೆ ಈ ಒಂಜಿ ಪ್ರಸಂಗುಡು ಚಂದ್ರಕಾಂತ ಅಂಚನೆ ಕುಂತಾರ ಜಂತ್ರಿ ಬನ್ಪುನ ಪಾತ್ರನು ಮಲ್ತೊಂದುಲ್ಲೇರೆ ನಿಗಲ್ಲ ಜೋರಾಯಿನ ಕೈತಾಟಿ ಪ್ರದೀಪ್ ವಾಮಂಜೂರ್ ಮೇರೆಗೆ.
ಕುರಂಜಿ ಕಲಾವಿದೆ ಶ್ರೀಯುತ ಗುರುತೇಜ್ ಶೆಟ್ಟಿ ಅಡಿಯೂರು ದಯಮಲ್ತದ ಮಿತ ಚಾವಡಿ ಬತ್ತದ ಮತ್ತರ್ಮೆದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಈ ಪ್ರಸಂಗಡು ಪಾರ್ವತಿನ ಪಾತ್ರನು ಬಾರಿ ಪೊರ್ಲಾದ ಮಲ್ತಿದ್ದಾರೆ. ಗುರುತೇಜ್ ಶೆಟ್ಟಿ ಅಡಿಯೂರು ಎಕ್ಕಾರದ ಬರ್ತುಗು ಪಾರ್ವತಿನ ಪಾತ್ರ ಬಾರಿ ಪೊರ್ಲಾದ ಮಲ್ತಿದ್ದಾರೆ. ಮೆರೆಗ್ಲ ಜೋರಾಯಿನ ಕೈತಾಟಿ ನಿಗುಲು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಕುರಂಜಿ ಕಲಾವಿದೆ ಶ್ರೀಯುತ ಸಂಜಯ್ ಪೂಜಾರಿ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಮತ್ತರ್ಮೆದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು. ಕಟೀಲ್ ಮೇಲದ ಸುಪ್ರಸಿದ್ಧ ಕಲಾವಿದೆ ಅಂಚನೆ ಈ ಪ್ರಸಂಗಡು ಮಂದಾರನ ಪಾತ್ರ ಮಲ್ತದುಲ್ಲೇರೆ. ವೇದಿಕೆಡೆ ಮಾತೆರ್ಲ ಅತಿಥಿ ಗಣ್ಯರು ಜೊತೆ ಅದು ಈ ಗೌರವ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಬಂಗುಳೆ ಇವಂಜಿ ಯಕ್ಷಗಾನ ಬಾರಿ ಪೊರ್ಲಾದ ಮೂಡೋಡು ಬರೋದ್ರಿಂದಾಂಡ ಊರುಡು ಬತ್ತಿನ ಚಿತ್ರ ಇವಂಜಿ ವಿಶೇಷ ಕಲಾವಿದರ ಹತ್ರ ನಿಗಲ ಮಾತರಿಗಳ ಮನಸ್ಸಿಗೆ ಖುಷಿ ಕೊರ್ದು ನಿಗಲ ಮನಸ್ಸು ಮೆಚ್ಚಿನ ಚಿತ್ರ ಈ ಮಾತ ಕಲಾವಿದರಿಗೆ ನಿಗಲ ಒಂಜಿ ಜೋರಾಯಿನ ಕೈತಾಟಿಗರು ನಿಗಲು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಈ ಪೊರ್ತುಗು ಈ ಲೇಸಿಗೆ ಬೈದಿನ ಚಿತ್ರ ಬಿನ್ನೇರಿ ರೆಡ್ ಪಾತ್ರ ಅರುಣೋದಯ ಪಾತ್ರ ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಸುರುಕು ಡಾಕ್ಟರ್ ವಿರಾಜಶಂಕರ್ ಶೆಟ್ಟಿ ರೆಡ್ ಪಾತ್ರ. ಇನ್ನಿತ ಈ ಪವಿತ್ರ ಸಮಾರಂಭದ ವೇದಿಕೆಗೆ ಉಪಸ್ಥಿತಿನ ನಮ್ಮ ಮಾತನ್ನ ಚಿರಪರಿಚಿತ ಗಣ್ಯ ವ್ಯಕ್ತಿಗಳು ಇದು ನಮ್ಮ ಧರ್ಮದರ್ಶಿ ಹರೀಶ್ ಇವ್ರು ಅಂಜನೆ ಮೂಲ ಸೇರಿದ ಮಾತ ನಮ್ಮ ತುಳುನಾಡದ ದೈವ ಭಕ್ತರೆ ದೇವರೇ ಭಕ್ತರೆ ಸುರು ನಮ್ಮ ದೈವಲಿಲ್ಲ ಪುನಃ ದೇವರು ನಂಗೆ ನಮ್ಮ ಧರ್ಮದರ್ಶಿ ಹರೀಶ್ ಅವರು ಈ ಒಂದು ಒಟಾರೋಡು ಕೆಲವು ವರ್ಷದ ಮುಂಚೆ ಈ ದುರ್ಗಾ ಪರಮೇಶ್ವರಮ್ಮನ ಆರಾಧನೆ ಮಾಡ್ಕೊಂಡು ಬೈತಾರೆ. ಅಂಚನೆ ವರ್ಷದ ಕೆಲವು ಕಾರ್ಯಕ್ರಮ ಮಾಡ್ತೊಳ್ಳಿ ಯಕ್ಷಗಾನ ಹಾಡು ಕೋಲ ಭಾರಿ ಗೋಜಿದ ಕೋಲ ಹಾಪಡ ನಿಜವಂಡ ಭಾರಿ ಪ್ರಶಂಸೆ ಮಲ್ಪಿನ ವಿಷಯ ದೇವಣ್ಣ ಈತ್ ಮಲ್ಲ ಸೊಸೈಟಿ ಬೇತೆ ಸಮಾಜದಲ್ಲಿ ಎತ್ತೋ ಜನ ಉಳ್ಳೇರು ಆ ಈ ಸೊಸೈಟಿ ನಡುಟು ಇಂಚಿನ ಒಂದು ಕಾರ್ಯಕ್ರಮ ಮಲ್ಪಡ ಅಂಡ ನಿಜವಂಡ ಆಗಲ್ಲ ಏತ್ ಮಲ್ಲ ಪ್ರೋತ್ಸಾಹ ಸಹಕಾರ ಆರಾಮ ಉಂಡು ಮಾಡಿದ ನಂಗೆ ತೋಜಿ ಬರ್ಬೋದು. ನಿಜವಂಡ ಕಾರಣ ಹೆಂಗ್ ತೋಜಿನ ನಮ್ಮ ದುರ್ಗಾ ಪರಮೇಶ್ವರಮ್ಮನ ಕಾರ್ಯಕ್ರಮ ತೋಜೋಡು ಈತ್ ಮಾತ್ರ ಸೌಂಡ್ ಅನ್ನಾಗ ಈತ್ ಮಾತ್ರ ಆವಾಜ್ ಅನ್ನಾಗ ಏನಾದ್ರು ಒಂದು ಕಂಪ್ಲೇಂಟ್ ಇಜ್ಜಿ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಇಜ್ಜಿ ಅಡೆ ಕಂಪ್ಲೇಂಟ್ ಇಡೇ ಕಂಪ್ಲೇಂಟ್ ಇಜ್ಜಿ ಬಂದಾಗ ನಿಜವಾದಂಡ ನಮ್ಮ ಮೆಚ್ಚುವ ವಿಷಯ ನಾವು ತುಳುನಾಡದಾಗಲು ನಿಜವಾದಂಡ ಈ ಮಾತ ಸಮಾಜದ ಕಲೆಗೆ ಈ ಸೊಸೈಟಿದ ಕಲೆಗೆ ನಮ್ಮ ಧನ್ಯವಾದ ಮಾಡಿ ನಮ್ಮ ಆದ್ಯ ಕರ್ತವ್ಯದ ಉಂಟು. ಅಂಜನೆ ನಮ್ಮ ನಿಜವಾದ ನಮ್ಮ ದೈವ ಭಕ್ತರಿಂದ ಬರಲಿ ದಯ ಬಂದಾಗ ನಮ್ಮ ಹಿರಿಯರನಾಗಲು ದುಮ್ಮು ನಮ್ಮ ಊರದು ಅಕಲ್ನಗಲ್ಲ ಬಯಕೆ ಈಡೇರಿಸಲು ಮುಂಬೈ ಬಂದಾಗ ಊರದ ಕಷ್ಟೋಡು ಇತ್ತಿನಗಲೇನೆ ಸುರೂಟ್ ನಮ್ಮ ಊರದ ಇಲ್ಲದ ನಮ್ಮ ಮೂಲ ದೈವನು ನಾಗದೇವರನ್ನು ಅಕಲೇ ಕೈ ಮುಗಿದು ನಮಗೆ ಕಡಬಿಡ್ತೀನಿ ಏನಲ್ಲ ಅಂಜನೆ ಏನಾದ್ರು ದುಂಬದಾಗಲೇ ಅಂಜನೆ ಕಡಬಿಡ್ದು ಮೂಲ ಮಾತ್ರ ಒಂಬಡಿ ಬರ್ತದೆ ಅಕಲ್ನಗಲ್ಲ ಪರಿಶ್ರಮ ಮಾಡು ಅಕಲ್ನಗಲ್ನ ಸ್ವಂತ ಉದ್ಯೋಗ ಮಲ್ತದೆ ಅಕಲ್ ದುಂಬತ್ತೇರು ಹಣ ಸಂಪಾದನೆ ಮಲ್ತೊಂಡರು ನಮ್ಮ ಮಾತ್ರ ಹಣ ಸಂಪಾದನೆ ಬೇಕ ಅಂತರ ನಮ್ಮ ಊರು ಬಂಡ ನಮ್ಮ ಕುಟುಂಬದ ದೈವದ ಪೂಜ ಅದು ನಮ್ಮ ನಾಗಸ್ಥಾನ ಪೂಜ ನಮ್ಮ ದೊಡ್ಡ ಬೇಕಾದ್ರೆ ಮಲವಲ್ಲ ಕ್ಷೇತ್ರ ನೀನೇ ಪಾಪ ನಮ್ಮ ಮಲವಲ್ಲ ಕ್ಷೇತ್ರ ತಿರುಗಾರ ಪಾಪ ಅಂಡ್ ನಮ್ಮ ಊರ್ದ ನಮ್ಮ ಇಲ್ಲದ ದೈವ ಊರ್ದ ದೇವರು ಅದು ನಮ್ಮ ನಾಗದೇವ್ರು ಮಾತಾಡ್ಪ ಅವು ನಮ್ಮ ಮಲ್ಪರಬಲ್ಲಿ ದೇವಣ್ಣಗ ಅಕಲಿನ ಮಾತಾಡ್ಬಿಟ್ಟು ಒಂಜೆ ನಮ್ಮ ಅಪ್ಪ ಮೇಲೆ ಮಾತಾಡ್ಬಿಟ್ಟು ಒಂಜೆ ನಮ್ಮ ಊರು ಬೋರ್ದು ನಮ್ಮ ಅಪ್ಪ ಮ್ಯಾಗ ತಿಕ್ಕಂದ್ರೆ ನಮ್ಮ ಕಾಲಿ ಬೊದ್ದನೆ ಇಲ್ಲ ಬೋದು ಪಿರ ಬತ್ತಡ ನಮ್ಮ ಅಪ್ಪ ಮ್ಯಾಗ ಏದು ದುಃಖ ಆಗ್ಬಿಟ್ಟು ನಮ್ಮ ಅಂಜನೆ ನಮ್ಮ ಊರು ಬಂಡ ಪ್ರತಿವರ್ಲಿಗ ನಿಗಲ ಕಳಗಳ ವಿನಂತಿಯನ್ನ ಪ್ರತಿವರ್ಲ ಊರು ಬಂಡ ನಿಗಲ ಕುಟುಂಬದ ನಮ್ಮ ಎಲ್ಲರ ದೈವ ನಮ್ಮ ಕುಟುಂಬ ಇಲ್ಲ ದುಮ್ಮನ ಕೂಡು ಕಟ್ಟದ ಕುಟುಂಬದಾಗಲು ಒಂಜೆ ಇಲ್ಲ ಇತ್ತ ಒಂಜೆ ಎರಡು ಕುಟುಂಬ ದೇವರಿತ್ತೇರು ಅಂಡ್ ಇತ್ತ ಅಂಚದ್ದು ನಮ್ಮದು ಬೇತವೇತ ಇಲ್ಲ ಮಲ್ದು ಬೇತವೇತ ಇಲ್ಲ ಅಂಡ್ ನಮ್ಮ ಕುಟುಂಬದ ಇಲ್ಲ ಉಂಡು ಕುಟುಂಬ ದೈವ ಉಂಡು ಊರುಡು ಅಡೇ ನಾವು ಮಾತೆಲ್ಲ ಬೋಡು ನಮ್ಮ
ಅಂಜನೆ ಹೆಚ್ಚಿಗೆ ಪಾತಿನ ಸಮಯ ತಂದು ಯಾನು ಈತೆ ನಿಗಲೆ ಒಂಜಿ ಸೂಚನೆ ಕೊಡದು ಎನ್ನ ಎರಡು ಪಾತ್ರ ಮುಗಿಪೋಯಾನು. ಧನ್ಯವಾದ ಡಾಕ್ಟರ್ ವಿರಾಜ್ ಶಂಕರ್ ಶೆಟ್ರಿಗೆ ಬಾರಿ ಪೊರ್ಲಗಂಡದ ಪಾತ್ರರು ಊರುಗಿತ್ತಿನ ಚಿತ್ರ ಮೋಕೆನಾರ ನಮಗೆ ತೆರಿಪಾದ ಕೊರಿಯರೆ ಅರೆಗ್ಲ ತುಂಬೃದಯದ ಧನ್ಯವಾದ ಪನೊಂದು ಅಂಚನೆ ಈ ಒಂಜಿ ಯಕ್ಷಗಾನ ಬಯಲಾಟ ನಮ್ಮ ಮಾತೆರ್ಲ ತೂಡುಂದಾಂಡ ಮುಂಬೈದ ಸುಪ್ರಸಿದ್ಧ ತಂಡ ಶ್ರೀ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ತಂಡ ಮೆತ್ತ ಸರ್ವ ಸಂಚಾಲಕರಾದ ಪುನಶ್ಚಿತ್ತನ ಶ್ರೀಯುತ ಕಟೀಲ್ ಸದಾನಂದ್ ಶೆಟ್ಟಿ ದಯಮಲ್ತದೆ ಮಿತ್ತ ಚಾವಡ್ಡಿ ಬತ್ತದೆ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಮುಂಬೈ ನಗರಡು ಹಲವೋ ಜೋಕ್ಲೆಗಿ ಯಕ್ಷಗಾನ ವಿದ್ಯೋನ್ ಕೊರೊಂದುಲ್ಲೇರು ಅಂಚನೆ ಯಕ್ಷಗಾನ ಕ್ಷೇತ್ರಡು ಒಂದು ಸುಪ್ರಸಿದ್ಧ ಕಲಾವಿದೆ ಪಂಡಲ ತಪ್ಪ ಬಂದು ಶ್ರೀಯುತ ಕಟೀಲ್ ಸದಾನಂದ್ ಶೆಟ್ಟಿ ದಯಮಲ್ತದೆ ಮಿತ್ತ ಚಾವಡ್ಡಿ ಬತ್ತದೆ ಮತ್ತರ್ಮೆದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಬ್ರಾಹ್ಮರಿ ಕಲಾನಿಲಯ ಬನ್ಪುನ ಚಿತ್ರ ಒಂಜಿ ಮಲ್ಲ ಯಕ್ಷಗಾನ ಟ್ರಸ್ಟಿ ಆದುಲ್ಲೇರು ಕಟೀಲ್ ಸದಾನಂದ್ ಶೆಟ್ಟಿ ಈತನೆಟ್ಟ ಎಡ್ಮ ಶಿಬಿರನು ಮಲ್ತದು ಹಲವು ಜೋಕ್ಲೆಗೆ ಯಕ್ಷಗಾನ ವಿದ್ಯಾಭ್ಯಾಸನು ಕೊರೊಂದುಲ್ಲೇರು ಕಟೀಲ್ ಸದಾನಂದ್ ಶೆಟ್ಟಿ ಈಗೆಲ್ಲ ಜೋರಾಯಿನ ಕೈತಾಟಿ ಸದಾನಂದ್ ಶೆಟ್ಟಿನ ಮಾನಾದಿಗೆಗೆ ಸಾಕ್ಷಿ ಔಡ್ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಕುಡಂಜಿ ವೇದಿಕೆಡು ರೆಡ್ ಮಾನಾದಿಗೆ ಅವರುಂಡು ಶ್ರೀಮತಿ ರೇಣುಕಾ ಸಾಲಿಯನ್ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಮತ್ತರ್ಮೆದ ಮಾನಾದಿಗೆ ಲಕ್ಷ್ಮೀ ಸಾಲಿಯನ್ರ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀಮತಿ ಸರೋಜಿನಿ ವಿ ಪೂಜಾರಿ ಭೂವಾಜಿ ಭಜನ ಮಂಡಳಿ ನೇರ್ಲ ದಯಮಲ್ತದೆ ಮಿತ್ತ ಚಾವಡ್ಡಿ ಬತ್ತದೆ ಸುಮಂಗಲ ಕಣಂಜಾರ್ ಮೆರಡ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಭಾಸ್ಕರ್ ಶೆಟ್ಟಿ ಶಾರದಾ ಕ್ಲಾಸಸ್ ಅವರಿಗೆ ಅಂಚನೆ ಕುಳಂಜಿ ನನದುಂಬುದ ಮಾನಾದಿಗೆ ಶ್ರೀಯುತ ಸತೀಶ್ ಪೂಜಾರಿ ಸದಾನಂದ್ ಹೋಟೆಲ್ ದಯಮಲ್ತದೆ ಮೇರ್ಲಾ ಮಿತ್ತ ಚಾವಡ್ಡಿ ಬರೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸತೀಶ್ ಪೂಜಾರಿ ಸದಾನಂದ್ ಹೋಟೆಲ್ ಒಂದು ಮಾನಾದಿಗೆ ಅರುಣೋದಯ ರೈ ಮೇರ್ಕೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ದಯಮಲ್ತದೆ ಮಿತ್ತ ಚಾವಡ್ಡಿ ಬರ್ತದೆ ಅರವಿಂದ್ ಶೆಟ್ರೇಡ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪೂಜಾರಿಡ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ರವೀಂದ್ರ ಶೆಟ್ಟಿ ನನದುಂಬುದ ಮಾನಾದಿಗೆ ಹೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ.
ಚಾವಡಿ ಬತ್ತದು ರವೀಂದ್ರ ಶೆಟ್ಟಿ ಕೊಟ್ರಬಾಡ್ಡ ಸನ್ಮಾನ ಸ್ವೀಕಾರ ಮಲ್ಪಡು. ಸುರೇಶ್ ಶೆಟ್ಟಿ ದಯಮಲ್ತಿದ್ದು ಮಿತ್ತ ಚಾವಡಿ ಬತ್ತದು ಗೌರವ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶೆಟ್ಟಿ ದಯಮಲ್ತಿದ್ದು ಮಿತ್ತ ಚಾವಡಿ ಬರ್ಬಿಡು ಬಂದು ವಿನಂತಿ. ದಯಮಲ್ತಿದ್ದು ಮಿತ್ತ ಚಾವಡಿ ಬರ್ತದೆ ಗೌರವ ಸ್ವೀಕಾರ ಮಲ್ಪಡು. ಪ್ರಸಾರಣ ಮಲ್ಪುನ ಚೇತನ ಡಿಜಿಟಲ್ ಡೈನಮೈಟ್ ಸುಳ್ನಾಡಿಯಿಂದ ಸಿದ್ದೇಶ್ ನಾಯಕುಲ್ಲೇರು ದಯಮಲ್ತದ ಮಿತ್ತ ಚಾವಡಿ ಬರ್ತದೆ ಚಾವಡಿದ ಗೌರವ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮ ಇಂಟರ್ನೆಟ್ ದ ಮುಖೇನವಾದ ತಗೊಂಡುಳ್ಳೇರು ಸಿದ್ದೇಶ್ ನಾಯಕರಿಗಳ ತುಂಬುರ್ದಾದ ಕೃತಜ್ಞತೆ ಮತ್ತರ್ಮದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದು ವೇದಿಕೆ ಪುನಃ ಅತಿಥಿ ಗಣ್ಯರು ಜೊತೆಯಾದ ಮಾನಾದಿಗೆ ಕೊರ್ಪುನ ಪಡ್ತು. ಅಂಚನೆ ಬಾರಿ ಪೊಡಲಗಂಟದ ಸೌಂಡ್ ಸಿಸ್ಟಮ್ ದೊಟ್ಟಿಗೆ ಕರಾವಳಿ ಸೌಂಡ್ ಸಗುಲ ಸಂಪೂರ್ಣ ಸಹಕಾರ ಮಲ್ದೇರು ದಯಮಲ್ತಿದ್ದು ಮಿತ್ತ ಚಾವಡಿ ಬತ್ತದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ವಿನಂತಿ ಮಲ್ತೊಂದಿಲ್ಲ. ಸದಸ್ಯರಿಗೆ ಕುಂಬುರ್ದಾದ ಧನ್ಯವಾದ ಪನ್ನೊಂದಿಲ್ಲ. ಈ ಒಂದು ಕಾರ್ಯಕ್ರಮಕ್ಕೆ ನಮಗೂ ಸಂಪೂರ್ಣ ಸಹಕಾರ ಕೊಡಬೇಕು. ಅಂಚನೆ ಅರುಣೋದಯ ರಡ್ಡು ಪಾತ್ರ ದಯಮಲ್ತದ್ದು. ಗುಡ್ ಈವ್ನಿಂಗ್. ಮಂಚಿಡಿತ್ತಿನ ಗಣ್ಯರೆಗ್ಲ ಕಲಾ ಅಭಿನಯಗಳ ಮಾತ್ರೆಗಳ ಸೊಲ್ಮೆಲು ಈ ರೀತಿ ಯಕ್ಷಗಾನದ ಕಾರ್ಯಕ್ರಮ ಪಂಡ ಇನ್ನು ನಿಜವಾದ ಒಂದು ಮೆಸೇಜ್ ಆದುಂಡು ಸಂಘಟನೆ ಆಲ್ರೆಡಿ ಪಂಡಿರು ವರ್ಷಗರ ಆಂಡಲ ಪೋದು ನೇಮ ತಂಬಿಲ ತೂದು ಅಲ್ತ ಪ್ರಸಾದ ಪತ್ತೊಂದು ಬತ್ತಂದಾಂಡ ಇಡೀ ವರ್ಷ ಇಡೀ ಫ್ಯಾಮಿಲಿ ಎಡ್ಡೆ ತೆಲ್ತೊಂದು ಇಪ್ಪುಂಡು ನಮ್ಮ ಮಣ್ಣ ತುಳು ಮಣ್ಣದ ದೈವ ನಿಜವಾದ ಭಾರಿ ಪವಿತ್ರವಾದ ದೈವ ದುಂಬುದಾಗ್ಲ ಪಣದಲ್ಲಿ ದೇವಸ್ಥಾನ ಪೂಜಿಲ್ಲ ಮಲ್ಲಜ್ಜಿ ದೈವಸ್ಥಾನ ಪೋಡು ಪಂಪು ಈ ರೀತಿ ಯಕ್ಷಗಾನದ ಪ್ರೋಗ್ರಾಮ್ಲವೆ ಮೆಸೇಜ್ಲವೆ ಮಾತಾಡಲ್ಲ ನಮ್ಮ ತುಳು ತಗಲ ಪಾತ್ ಪಂಪುನ ಬಂಡ ಇದ್ದೆ ದೈವ ಎಪ್ಪಲ ಆಯ್ತ ಕರುಣದಿತ್ತಲ್ಲಿ ಆಯ್ತ ಆಶೀರ್ವಾದಿತ್ತಲ್ಲೇ ಇತ್ತೆ ಪಂಡದ ಎರಡು ಪಾತ್ರ ಅಂತ. ಥ್ಯಾಂಕ್ ಯು. ಧನ್ಯವಾದ ಅರುಣೋದಯ ರೈಕಲಿಗೆ. ಅಂಚನೆ ನನಂಜಿ ಕಿಂಚಿತ್ತದ ಗೌರವ ಉಪಾಧ್ಯಕ್ಷರಾದ ಪುನಃ ಶ್ರೀಯುತ ರವೀಂದ್ರ ಎಸ್ ಕರ್ಕೇರ ಬಹುಶಃ ಈ ಒಂದು ಕಾರ್ಯಕ್ರಮಕ್ಕೂ ಸಂಪೂರ್ಣ ಸಹಕಾರ ಕೊಡ್ತೀನಿ. ರವೀಂದ್ರ ಎಸ್ ಕರ್ಕೇರಗಳ ತುಂಬಿದ ಕೃತಜ್ಞತೆ. ವೇದಿಕೆ ಪುನಃ ಮಾತ ಅತಿಥಿ ಗಣ್ಯರ ಜೊತೆ ಆದ ರವೀಂದ್ರ ಕರ್ಕೇರ್ಲಿಗೆ ಮನಾದಿಗೆ ಹೊರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಇಳಿದ ದಿನಟ್ಟು ಯಕ್ಷಗಾನ ಕ್ಷೇತ್ರಗೂ ನಮ್ಮೆಲ್ಲ ಕಲಾಪೋಷಕರಾದ ಮುಂಬೈ ಡುಲ್ಲೇರು ರವೀಂದ್ರ ಕರ್ಕೇರ್ಲಿ
ಯಕ್ಷಗಾನ ಕಲೆ ಒರಿಯೋಡು ಯಕ್ಷಗಾನ ಕಲೆ ನನ್ನ ದುಂಬುಗಳ ತೆಗಿಲೋಡು ಬಂದ್ಪುನ ಚಿತ್ರ ಪಾತ್ರಗೂ ದುಂಬದಿ ಒಂದು ಕಲಾ ಪೋಷಣೆ ಮಲ್ತೊಂದು ಪುನಃ ರವೀಂದ್ರ ಕರ್ಕೇರಿಗಳ ಕೃತಜ್ಞತೆ ಅರ್ಪಣೆ. ಅಂಚನೆ ಸಿನಿಮಾ ರಂಗೋಡ್ಲ ಅಭಿನಯ ಮಲ್ತೊಂದುಲ್ಲೇರೆ ರವೀಂದ್ರ ಎಸ್ ಕರ್ಕೇರ್ಲು ಅಂಚನೆ ನನ್ನೊಂಜಿ ಉಪಾಧ್ಯಕ್ಷರಾದ ಪುನಃ ಶ್ರೀಯುತ ರಮೇಶ್ ಸಾಲಿಯನ್ ದಯ ಮಲ್ತಿದ್ದು ಮಿತ್ತ ಚಾವಡಿ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಅರವಿಂದನ ರೆಡ್ಡು ಪಾತ್ರ ಈತ ಪೋರ್ಲೋಡು ನಿರೂಪಣೆ ಮಲ್ತನ ಚಿನ್ಮಯ ಸಾಲಿಯನ್ಗೆ ಪೂರ ಗಣ್ಯರು ಸನ್ಮಾನ ಮಲ್ಪಡು ವಿನಂತಿ ಮಲ್ತೊಂದಿಲ್ಲ. वैसे ही सोसाइटी के सभी निवासियों को मैं धन्यवाद करता हूं ये कार्यक्रम को हम लोग को सपोर्ट करने के लिए. ಅಂಚನೆ ವೇದಿಕೆ ಡಿಪಿನ ಮಾತ ಅತಿಥಿ ಗಣ್ಯರಿಗೆ ಲೆಪ್ಪದಲ್ಲಿ ಸಿಗುವ ಕುರಿತು ಬೈದಿನ ಮಾತ ಭಿನ್ನರಿಗೆ ತುಂಬುರುದಾದ ಧನ್ಯವಾದ ಪನೊಂದು ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದಿಲ್ಲ. ಈ ಒಂದು ಕಾರ್ಯಕ್ರಮಕ್ಕೂ ನಿಗಲ ಸಂಪೂರ್ಣ ಸಹಕಾರ ಇತ್ತಿನಕ್ಕೆ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ ಮೂರ್ದು ಬರ್ಪಿನ ಪಾತ್ರಗೂ ಮಾತರ ಸಾಕ್ಷಿಯಾರು ಅಂಚನೆ ಮಾತ ಅತಿಥಿ ಗಣ್ಯರಿಗೆ ತುಂಬುರುದಾದ ಕೃತಜ್ಞತೆ. ಮೂಲೆ ಮುಗಿತನದ ಚುಕ್ಕಿದಿ ಒಂದಿಲ್ಲ ನನ್ನ ದುಂಬುಗೂ ನಿಗಲನೆದುರು ಬಾರಿ ಪೊರ್ಲಗಂಟದ ಯಕ್ಷಗಾನ ಮಹಾದೇವಿ ಮಂತ್ರದೇವತೆ ಪನ್ಪುನ ಯಕ್ಷಗಾನ ನಡಬರೆಗೊಂಡು ನಿಗಲ ಸಂಪೂರ್ಣ ಸಹಕಾರ ಈ ಒಂದು ಯಕ್ಷಗಾನ ಗೋಡ್ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ತಾರೀಕಿಗೆ ಸಾನೂರು ಸಾತಿಂಜ ಜನರ ಪಟ್ಟಣ ಶುಭಾಶಯದೊಂದಿಗೆ 29/10/2023 ರವಿವಾರ ಸಂಜೆ 4 ಗಂಟೆಗೆ ಮಿರಾ ರೋಡ್ನ ಸಾಯಿಬಾಬಾ ನಗರದಲ್ಲಿರುವ ಸೈಂಟ್ ಥಾಮಸ್ ಚರ್ಚಿನ ಸಭಾಗೃಹದಲ್ಲಿ ನೃತ್ಯ ಸಂಗೀತ ಭರತನಾಟ್ಯ ಕೋಲಾಟ ನೃತ್ಯ ರೂಪ ಹಾಗೂ ಯಕ್ಷಗಾನ ಶ್ರೀ ಸುಧೀರ್ ಭಟ್ ಬೇಡೂರು ಭಾಗವತರ ನಿರ್ದೇಶನದಲ್ಲಿ ಶ್ರೀ ರಾಮದರ್ಶನ ಅತಿಥಿ ಗಣ್ಯರ ಸಮ್ಮುಖದಲ್ಲಿ ಸಾಧಕರಿಗೆ ಸನ್ಮಾನ ಕಿರಿಯರಿಗೆ ಪ್ರತಿಭಾ ಪುರಸ್ಕಾರ ಹಿರಿಯರಿಗೂ ಗೌರವಾರ್ಪಣೆ ದಂಪತಿಗಳ ಸನ್ಮಾನ ಸಮಾಜ ವಂದಿತರಿಂದ ವಂದನಾರ್ಪಣೆ ಕಲಾಭಿಮಾನಿಗಳ ಸಹಕಾರವನ್ನು ಬಯಸುವ ಅಧ್ಯಕ್ಷರು ಮತ್ತು ಕಾರ್ಯಕಾರಿ ಸಮಿತಿ ಯಕ್ಷವೈಭವ ಮೇಳ ಮುಂಬೈ ಎಲ್ಲಾರೆ ಥ್ಯಾಂಕ್ಸ್. ಒಂದು ದಿನ ಮಂದಾರ ಚಂದದಿ ಮಂದಾರ ಚಂದದಿ
ಜ್ಞಾನತಿ ಪಡೆದು ಸಖಿಯರ
ಆಲೋಚನೆ ಮಲ್ತೆಂಡ ಯಾನು ಯೋಗಲ್ಲ ಮಂತಂದು ಬೈದೆ ಬಾಕಿಲ್ಲ ಪಡೆಯುವುದು ಬೈದೆ ತಾಯಿ ಪಾತ್ರೆಡ ಬಂಡೆ ವರಕೋಡಿ ಬೂಡು ಐಟು ವರದರಾದಿರಿ ಅರ್ನ ಮೋಕಿದ ಮಗಲೇ ಯಾನಿ ಎನ್ನ ಅಪ್ಪಾಜಿಗೆ ಸಂತಾನ ಭಾಗ್ಯ ಇಜ್ಜಾಂಡಿಗೆ ಮಂತ್ರ ದೇವತೆಯನ್ನು ನಂಬಿನ ಪ್ರಕಾರವಾದೆ ಅರ್ನ ಪ್ರಸಾದುಡು ಪುಟ್ಟಿನಾಲಿ ಯಾನಿ ಐ ಕಾತ್ರ ಮಂತ್ರ ದೇವತೆ ಪನ್ಪುರತ್ತಿನ ಮಾಪುದರಿಡಿದೆ ಮಂದಾರ ಪನ್ಪುರ ಪೊರ್ಲದ ಕಟ್ಟದ ಪುದರಿಡಿದೀರಿ ಆತ ಮಾತ್ರ ಅತ್ತಿಗೆ ಮುಡಿತಿಬಿ ಬಾಡುಂದಿಲಕ್ಕ ನೂಲುದಾಂತೆ ಕೊರತೆ ಇಪ್ಪುಲಕ್ಕ ಎಡಮೆದ ಏಳು ಭಾಗದಾತಿ ಲೋಪಲ ದೋಷಲ ಬರದಿಲಕ್ಕ ಅರ್ತಿಡ ಬಿಟ್ಟಿದೆ ಸಾಂಕೀರಿ ಒಂಜಿ ಪಾತ್ರೆ ಉಂಡು ತುಲೆ ದಯ್ಯೊಂಜಿ ಪುಲಿದ ಮರವಾಡ್ನ ಅಂಡ ಆಯ್ಕೆ ಕಾಲ ಕಾಲಗಿ ಎಂಚ ನೀರಿಲ್ಲ ಪೋಷಕಾಂಶನ ಒದಗಿಸವಡ ಅಂಚಿನ ಜೋಕುಲು ಪೋದು ಮಲ್ಲಾವುಡು ಅಂಡ ಅಪ್ಪೆಮ್ಮನ ಕರ್ತವ್ಯ ಒಂಜಿ ಉಂಡು ವಿದ್ಯೆ ಪನ್ಪುರೇನ ಕಲ್ಪಾವುಡು ಸಂಸ್ಕಾರ ಪನ್ಪುರೇನ ಪುಟ್ಟಾವುಡು ಪೊನ್ನಾಯಿನಲಿಗೆ ಶೀಲದ ಕುರಿತಾಯಿನ ಪಾಠನೇ ಕಲ್ಪಾವುಡು ಅಪ್ಪಿಗೆ ಅಪ್ಪೆ ಅದು ಅಮ್ಮಿಗೆ ಅಮ್ಮಿರಾದಿ ಇಂತಿ ಪುನರ್ ಉರಿಯೇ ಐಕಲ ಮಟ್ಟಿಗೆ ಕಲ್ತದ ಗುರಿಯಿರಿ ಬೋಡು ಬೋಡಾಯಿನ ಬರವನ ಸರವನ ಕಲ್ತೊಂಡೆ ಅರಮನೆ ಬತ್ತು ಸೇರಿಯೇ ಇನಿ ಓದಿನ ಪಲ್ಲೆಗೆ ಇನಿ ಸಂಕ್ರಮಣದ ದಿನ ಅಪ್ಪೆ ಮಂತ್ರದೇವತೆಯ ಪೂಜಾಪ್ರತಿನ ಗಳಿಗೆ ಅಪ್ಪೆ ಮಂತ್ರದೇವತೆಗೆ ಮಲ್ಲಿಗೆದ ಪುರ್ಪ ಬಂಡ ಭಾರಿ ಮೋಕೆಗೆ ಏಪಲ ಸಂಕ್ರಮಣದ ದಿನ ತಾನಿ ಸದ್ಮಾಲು ಪೊಣ್ಣುಲಿನ ಸೇರೊಂದು ಪೂರ ಪೋದು ಮಲ್ಲಿಗೆದ ಪುರ್ಪಲೆಯನ ಕನ್ಪುನಾಲೆ ಇನ್ನೆಲ್ಲ ಅಂಚಿನಿ ಅಪ್ಪಾಜಿನ ಒಂಜಿ ಪಾತ್ರನ ಪಂಡುಂಡೆ ಮಲ್ಲಿಗೆದ ಪುರ್ಪ ಕಂಡ್ರೆ ಪೋಪೆ ಅಪ್ಪಾಜಿ ಇಂದೆ ಅಪ್ಪಾಜಿ ಪನ್ನಂಚಿನ ಪಾತಿರ ಒರ್ತಿ ಪೂಪುನತ್ತು ಬಾಲೆ ಅವೇತೋ ಚಾಕಿರದ ಕಲುಲ್ಲೇರಿ ಅಕ್ಲಿನ ಕೂಡೊಂದು ಪೋಲ ಅಂದು ಒಂಜಿ ಎಕ್ಕಡಲಿ ಇದೆ ಓಲಂದೆ ಅಂದದಿ ಒಂಜಿ ಎಕ್ಕಾಡಲೆ ಇದೆ ದಾದ ಮಲ್ತೊಂದಿತ್ತೆ ಈ ದಾದ ಮಲ್ತೊಂದಿತ್ತೆ ಅಂದ ನಿಖಿಲ ನಿಖಿಲ ಚಾಕಿರಿಡಿತ್ತಾರೆ ನಿಖಿಲು ಇನ್ನು ನಿಖಿಲ ಎಪ್ಪಡ ಏನ ಕಾರಣದಾದ ಗೊತ್ತುಂಡ ಏನನ್ನು ಸರಿಯಾದ ತೂಲೆಗೆ ಎಂಚು ತೋಜೊಂದುಲ್ಲೆ ಹೊಸತ್ತು ತುತ್ತೈತ ಪದ್ದಾಯಿ ಬಂಗಾರನ ಪೂರ ಪಾಡದ್ದೆ ಇನಿ ಓದಿನ ಪನೆ ಅಲ ಮೊಲೆಗೆ ಗೊತ್ತುಂಡು ಇನಿ ಸಂಕ್ರಮಣದ ದಿನ
ಏಪಲ ಸಂಕ್ರಮಣದ ದಿನತಾರಿನಮ ಪೋದ ಪುರ್ಪುಲಿನಕ್ಕಂತ ಅಪ್ಪನ ಗುಡಿಕ ಸಂಧಾನ ಅನ್ಕೊಡತ್ತ ಇನಿಲ್ಲ ಅಂಚಿನಿ ನಿಕ್ಲಿಲ್ಲ ನೆತ್ತಿಲ್ಲ ಐಕಿ ಪೋಡುಂದು ಎಂಚೆ ಎನ್ನೊಟ್ಟಿಗೆ ಬರ್ಪಾರ ಬರ್ಪನಿ ಇದು ಒಂದೇ ದಿನ ಇಪ್ಪನು ಈ ಹೂವು ಪೂಕನಪ್ಪ ಮೆಲ್ಲ ಕೊಯ್ಯೋಡು ಈ ಹೂವು ಗುಲಾಬಿ ಹುಲ್ಲು ಕೂಡ ಜಾಗ್ರತೆ ಯಾರು ಸಂಪಿಗೆನು ಕೊಯ್ಪೆ ಆವತ್ತ ಆಯ್ನಾತ ಬೇಗ ಪುರ್ಪುಲನ್ನು ಪೂರ ಕೊಯ್ಯಂದು ಮಂತ್ರದೇವತೆ ಪುರಡಿಪುವುದಕ್ಕೆ ಬಲಿ ಪಾತ್ರ ನೆನಪಾದುಂಡು ಬಾಳೆ ಚಂದ್ರಕಾಂತ ಸಾಧನೆ ಪಂಪ ವೇದನಾರ್ಥ ಮಗ ಅವನು ಶೋಧನೆ ಆವಡು ಆ ಮುಖೇನವಾದ ಸಮಾಜಕ್ಕೆ ದಾದ ಒಂದು ಪ್ರತಿಪಾದ ಕೋಡು ಪಂಪಿನ ಪಾತ್ರಕ್ಕೆ ಮನಸ್ಸಿಗೆ ಸಂತೋಷ ಆವೊಂದುಂಡು ವರ್ತಮಾನ ಕಾಲಡು ಎನ್ನನ್ನು ಸೂರ್ಯಕಾಂತ ನನ್ನನೊಬ್ಬನ ಆಲೋಕ್ಯ ಮತ್ತೊಂದು ಬರುಂದುಲ್ಲೆ ಆಟ ಆಯ್ನ ಮಿಕ್ಕಿ ಆದ ಚಂದ್ರಕಾಂತ ಈ ಪೊರ್ತುವನ್ನು ಒಂದು ಪಾತ್ರ ಬಂದು ಬತ್ತೆ ಅಣ್ಣ ಐಕುಳ ಮಠ ಪೊರ್ತು ಬೈತು ಮನಸ್ಸಿಗೆ ದಾದ ಬೇಚರ ಆವೊಂದುಂಡು ಅಂಚ ಬೋಟೆ ದೇವರೋಡು ಪಂಪಂಚಿನ ಆಶೀರ್ವಾದ ಪಂಡಗೆ ಪಂಡಿಂಚಿನ ಪಾತ್ರ ಪೋಲ ಮಗ ಬೋಟೆ ದೇವದ ಬಲ ಪಂಡೆ ಆಶೀರ್ವಾದ ಪಡುತ್ತೊಂದ ತಡಮಲ್ಪುಣ ಸರಿ ಎತ್ತ ಹೋಗ್ಬೇಕಾರ್ದಂಚಿ ಹಲೋ ಹಲೋ ಇತ್ತ ಆಟ ಮುಗಿಯುವಾಗ ಒನ್ನಸ್ದ ವ್ಯವಸ್ಥೆ ಉಂಡು ಏರ್ಲ ಒನಸ್ ಮಲ್ಪಂದ ಪೋರವಲ್ಲಿ ವಿನಂತಿ ಮಲ್ತೊಂದಿಲ್ಲ ಆಟ ಮುಗಿಯುವಾಗ ಒನಸ್ ಮಲ್ತು ಬೋರ್ಡಿಂದ ಪೂರ ವಿನಂತಿ ಮಲ್ತೊಂದಿಲ್ಲ ಧನ್ಯವಾದ. ಸಂತೋಷ ನಮ್ಮ ಕೋದಾಡಿ ಕಂತಿನ ಪುಟ್ಪುಲ
ಊರಪ್ಪನ ಗುಡಿಗೆ ಸಂದಾಯ ಮಂತದಾಡಿ ಭಕ್ತಿಡಿಯಾರ ಕನ್ನ ಮುಚ್ಚಿದ ಪುರಗ ದಾದನ ಮನ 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 ಮಂತಂದಿದ್ದಾರೆ ದಾದ ಕೇಳೋದಿದ್ದ ಈ ದಾದ ಕೇಳೋದ ನಿಕುಲ ರಡ್ದನ ನಿಕ್ಲಿಗೆ ಮದುವೆ ಅವಡು ಯಾನ ಭಕ್ತಿನ ಕೈ ಮುಗ್ಗಿಂಡು ದಾದ ಬೇಡುಂಡೆ ಗೊತ್ತುಂಡ ಉಪ್ಪುನ ಲೋಕದ ಪೂರ ಜನಕ್ಲಿಗೆ ಸುಖ ಶಾಂತಿ ನೆಮ್ಮದಿನೇನು ಕೊರ್ಲೆ ದೇವರೇ ಎಂಕಲ ಕೊರ್ಪುನ ಅಂಚಿದ ಸೇವೆ ಇಡ್ಲ ಅಕ್ಲೆಗಳ ಕಿಂಚಿದ ಫಲ ಕೊರ್ಲಿ ಇದು ಭಕ್ತಿಗೆ ನಟ್ಟಂಡೆ ಅಪ್ಪಾಜಿ ಪಂಟೇರಿ ಪೊರ್ತು ಕಡಪು ತುಂಬ ಗೂಡು ಮತ್ತೆ ಸೇರ್ಲಿಂದೆ ಪೊರ್ತು ಕಂತೊಂದು ಬತ್ತನೆ ಪೋಯಿ ಪೋಯಿ ನಮ್ಮ ಪಕ್ಕದಾದ ಪಕ್ಕದಾದದಿ ಕೋಲಾಟ ಈ ಕಾಲದಿತ್ತಿ ಕೋಲುವಳುಂಡು ನಿಖಲು ಕಡದಾರ ತುಕ ಕಡಲಿ ತುಕ ಕೋಲಾಟ ಒಂದು ಕೋಲಾಟ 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 ಕೋಲು ಕೋಲು ಕನ್ನಡ ಕೋಲು ಕೋಲಾಟ ಜೀವನದ ಕೋಲು ಕೋಲು ಕನ್ನಡ ಕೋಲು ಕೋಲು ಕನ್ನಡ ಕೋಲು ಕೋಲಾಟ ಜೀವನದ ಕೋಲು ನಮ್ಮ ಸಗಜೀವನ ಸೇವೆ ಸಗಾಯಿನ ನಮ್ಮ ಸಗಜೀವನ ಸೇವೆ ಸಗಾಯಿನ ಈ ಬದುಕಂತೆ ಸಂಗೀತನ ಕೋಲಾಟ ಒಂದು ಕೋಲಾಟ ಕೋಲಾಟ ಒಂದು ಕೋಲಾಟ ಕೋಲಾಟ ಒಂದು ಕೋಲಾಟ ಕೋಲಾಟ ಒಂದು ಕೋಲಾಟ ಮರದಿಡಿಗೆ ಸಾಗುತ್ತಿರ ಏಳಕ್ಕಿಂತ ನಡೆದ ಪರ್ಯನು ಏಳಕ್ಕಿಂತ ನಡೆದ ಪರ್ಯನು ಕಾಲ ಕೌತುಕವು ಕಾಲ ಕೌತುಕವು ಕಾಲ ಕೌತುಕವು ಆನೆದ ಒಂಜಿ ಸ್ವರಕ್ಕೆ ಸಿಕ್ಕಿನ ಚಾಕಿನ ಪೂರೇನನ್ನು ಪುರ್ತು ಪೋಯರ ಈ ಕಾಮಿಡಿಯನ್ನು ಹೊಡ್ತಿದ್ದಾದ ಬಂಕನು ಆ ಸಾದಿನ ಪತ್ತೊಂದು ಪೋಪನು ಏರ್ಲ ಬರುವಿರಿ ತೋಜನ್ನು ಮಲ್ಲ ಮರವಂಜಿ ಆಯ್ತು ಅಡಿಗೆ ನೋಡ್ಬೇಕು ಕುಡುಗೆಲೆ ಕೋಗಿ
నలుగును కొడుకెల కోతే తండ్రికి మాలుడు నడుతాది అని కలిపదు గాని కలిపదు ಅಡಗಿದುದ ಕುಡುಕಿನ ಕೋಟೆ ಉಂಟು ಒಡೆ ಮುಟ್ಟ ಕೊಂಡಪ್ಪ ನೀನು ನಾನು ಬರ್ತೀನಿ ಅಂತೀನ ನೀವು ಬರ್ತೀನಿ. ನಮಸ್ಕಾರ ಅಣ್ಣ, ನಮಸ್ಕಾರ ನಮಸ್ಕಾರ. ಭತ್ರನ ವಿರವರ್ಪಿನ ಕ್ರಮ ಇಟ್ಟು ಇದು ಬೈದಿನ ಇರುವುದಂడి ಭಾರಿ ಮಲ್ಲ ಜನ ಕುಟಿವಣ್ಣಿ ಬಂದಗಡನ್ನ ಮರ್ಯಾದೆ ಬರ ಕುಟಿವಣ್ಣಿ ಅಂಚೆಲ್ಲ ಬೋಡ್ತನ ಚೂರು ಕೋಟಿಂದ ಕೇಳ ಯಾನ ಕೊರಪು ಜನ ನಿಗಲಿಗೆ ಎನ್ನಂಚಿನ ಪಾಪದಗಳು ಬರ್ನ ಸಮಾತೋಜು ನಿಗಲಿಗೆ ಮಲ್ಲ ಮಲ್ಲಗಳು ಬರ್ನ ಅಂತ ಜಾಬ ಜಾತ ಮಲ್ಲಗಳು ಬರ್ತಿದ್ದಾರೆ ಗೆಣ್ಣೆ ಮಲ್ಲಗಳು ಬರ್ತಿದ್ದಾರ ಬರ್ತೀರಿ. ನಮ್ಮ ಗುರುಪುರದ ಸುರೇಂದ್ರನ್ನೇ ಬರ್ತಿದ್ದೀರಿ, ಗುರುಪುರದ ಸುರೇಂದ್ರನ್ನೇ ಬರ್ತಿದ್ದೀರಿ. ಮಿತ್ತಲೋಕದ ದೇವಲೋಕದ ದೇವೇಂದ್ರ ಸಾಧಿನ ಬೋರ್ನಾಗ ಯಾರ ಕೊಡ್ನೆನ ಮುಂಗು ಬಿಟ್ಟ ಪರ್ನೆಗೆ ಸೀದಾ ಬೋದು ಈಶ್ವರ ದೇವರನ್ನ ಮಂಡೆಗಾಗಿ ಹೊರಮಣ್ಣದ ಅವಶ್ಯಕತೆ ಬರ್ದುಬೋದು ಒಂಜಿ ದೇವರನ್ನ ಮಂಡೆಗಾಗುನು ಅಂಡ ಯಾನ್ ಸತ್ಯ ಅನ್ಪೆ ಯಾನ್ ಏಟೆ ಪರಡಿ ಏಟೆ ಅಮಲ ಅವಡು ಯಾನ್ ಬೇತಕಲ ಮಂಡೆ ಉಂಡಾಗಿರೋಬಿಟ್ಟು ತಾಯಿ ಯಾನ್ ಬೇತಕಲ ಮಂಡೆ ಆಗಿರೋಬಿಟ್ಟು ಪರಿಮುಖ ಇಂಕೆ ಮಂಡೆ ಸೇರ್ಪೇರ ಬಿಟ್ಟು ఒక ಬೇತಕಲ ಮಂಡೆ ಗುಲ್ತಾ ಬೇತಕಲ ಮಂಡೆ ಆಗೋಣ ಸುರುಕು ನಮಕ ಮಂಡೆ ಸೇರ್ಪೇರ ಅವಡು ಯಾನ್ ಹೊಟ್ಟೆತ್ತು ಬೇರೆ ಯಾನ್ ಪರ್ಪಿನಟಿ ಏತ್ ಲಾಭ ಉಂಡು ಗೊತ್ತದ ಬೊಕ್ಕ ಬರ್ರ ಶುರು ಅಲ್ದಿನಿ ಏತ್ ಲಾಭ ಉಂಡುಗೆ ಇದನ್ನು ಮಲ್ಲಂಗಿ ಸಭಾ ಒಂದುಂಡು ಅನ್ಕ ಇರೆ ಕುಲ್ಲರ ಜಾಗಿಗೆ ಅನ್ಕ ಈರು ಪೋದು ಫೋನ್ ಆಗನೆ ಜನಲ್ಲಾಗ ಒಂಜಿ ತಕಣ್ಣ ತೆತೊಂದು ಓಡು ಬದಾನೆ ಫೋನ್ ಆಗನೆ ಒಂಜಿ ತಕಣ್ಣ ತೆತೊಂದು ಓಡು ಕುಲ್ಲರ ಜಾಗಿಜಿನ ಕುಲ್ದಿರಾಗ ಲಕ್ಕದುಂತು ಅನ್ಪೇರಿ ಇವರ ಕುಲ್ಲು ಉಣ್ಯ ಅವು ಮರ್ಯಾದೆಯಿಂದ ಇರೆ ಕುರಂಜಿ ವಿಷಯ ಗೊತ್ತುಂಡ ಪರ್ಪಿನಾಗ್ಲೆಗೆ ಉಚ್ಚತಕ್ಕೆ ಜಾಗ ಪಾರ್ಪಿನಾಗ್ಲೆಗೆ ಉಚ್ಚತಕ್ಕೆ ಜಾಗ ಇರೆ ಆ ವಿಷಯ ಗೊತ್ತಿದ್ದ ಈಗ ಬಾಕಿ ತಕ್ಕಲೆಗೆ ಉಚ್ಚ ಚುಣ್ಣೆಂಚ ಇಂಚ ಜಿಡ್ಡದಿರ್ತದ ಇಂಚ ಕೊಟ್ಟಾಪುಣ್ಣು ಅಂದ ಅಂತೆಲ್ಲ ಪರ್ನಾಗ್ಲೆಗೆಲ್ಲ ತುಚ್ಚರ ಇಂಚ ಜಿಡ್ಡ ದರ್ಪುಣ್ಣು ಅನ್ನ ನಮ ಉಂಚಿನವಳು ಉಂಟಿಲ್ಲ ಅವು ಕೊಟ್ಟಾಪುಣ್ಯಲ್ಲ ಅವು ಇಂಚು ಕೊಡಪುಣ್ಣ ನಮ ಇಂಚು ಹೋದ ಇಂಚು ಕೊಡಪುಣ್ಣ ಇಂಚು ಹೋದ ಅದಕ್ಕೆ ಕೊಡದು ಕೊಡೋದು ಮಂಡೆ ಚಾತು ಸೀದೆ ಇಲ್ಲಡೆ ಹೋಗು ಕುಡಂಗಿಸೆ ಅನ್ಪೆ ಇರ್ತ ಕತ್ತಲನ್ನಾಗ ಇಲ್ಲಡೆ ಒಬ್ಬರಿದ್ದ ಇದನ್ನ ಎಲ್ಲ ಅಂಡಲ್ಲ ಬೋದು ಊರಿಗೆ ಮುಟ್ಟೋರಿದ್ದ ಇಲ್ಲಡ ಪೋನಾಗ ಇಲ್ಲೆಲ್ಲ ಕುಡಿದು ಕಿರಿಕಿರಿ ಅನ್ಬಿಟ್ಟು ಇಲ್ಲಲ್ಲಿ ಜೋಕ್ಲೆ ಕುಂಟಿಚ್ಚಿ ಜೋಡಿಚ್ಚಿ ಅರಿಜ್ಜಿ ನೆಜ್ಜಿ ಸಂಗವಾಸ ನೆಜ್ಜಿ ತೂಕ ಈರು ಇಲ್ಲದ ಪೋನಾಗ ಏನಲ್ಲಕ್ಕ ಒಂಜಿ ತಕ್ಕಣ್ಣ ತೆತ್ತೊಂದು ಒಳಗ ಈರು ಪಾತ್ರ ಅಂತನಲ್ಲ ಕೊಡಿದು ಕೊಂಡ್ಕೋ ಈರು ಇನ್ನು ಚೆಪ್ಪುಲೆ ಎಲ್ಲ ಕಾಂಡ ಮಾಡ್ಯಾರ ಪರ್ಪಿನ ಲಾಭ ಒಂದು ಪರ್ಪಿನಗಳಿಗೆ ಚೆಪ್ಪರೆ ಜಾಗನ್ನ ಬೋಡುಂದಿಸಿ ನಮ್ಮ ಸಾಜಿ ಬರಿಟ್ಟು ಒಳ್ಳ ಊರು ಪರ್ಪಿನಗಳಿಗೆ ಮೋಂದಕ್ಕರ ನೀರೇ ಬೋಡುಂದಿಸಿ ಅವು ಮನದಲ್ಲಿ ಕಣ್ಣ ನಾಯಿ ಬತ್ತ ನಗದು ಹೋಗ್ಬಿಡ ಲಾಭ ಒಂದು ಪರ್ಪಿನಗಳಿಗೆ ನಲ್ಲಿಪೇರ ಅಂಚ ಗುದ್ದೋಡುಂದೇ ಇಚ್ಚಿ ಅವ ಕೊಂಚ ಪತ್ತರ ಕೂಡ ಟಿಕ್ ಬಂದ್ಬಿಡತ್ತ ಐಕ್ಲ ನಲ್ಲಿ ಬೋಡ್ ನಾವು ಹೊರನ ತೆತೊಂಡು ಹೆಚ್ಚನ್ನು ಇಲ್ಲದಾರ ಸಾಜನ್ನ ಜಾಪುಜಿ ಮುರನರ ಇಂಚನ ನನ್ನ ಸತ್ಯ ನಿರ್ಧಾತ್ರ ಅಂದ್ಬಿಟ್ಟು ಮುರನಿಂಚನ ಅನ್ನೇ ಕತ್ತಲ್ಲ ಆತಂದು ಹೆಂಗ ವಾನರ ನಾಡನಲ್ಲಿ ಇಲ್ಲದ ಸಾಧ್ಯತೆ ಕೂಡಿ ಹೆಂಗ್ ಗೊತ್ತಾ ನೀನು ಈ ಸಾರಿ ಎಣ್ಣೆ ಇಲ್ಲಡೆ ಎತ್ತುಜಿ ನಾನು ಅಡಗೆ ಚೂರು ಮಂಡಾರ್ತಿ ಮಲ್ತ ನನ್ನ ಮೂಲೆ ಹೊಲನಲ್ಲಿ ಜಪ್ಪುಗೊಂಡು ಬರಟ್ಟು ನಿಲ್ಲು ತೋಜನ್ನು ಸೀದಾ ಬೋದು ಬಾಗಿಲು ಹೊಟ್ಟೆ ಬಾಗಿಲು ಎತ್ತೇವೆ ಯಾಮಂಡ ಅನ್ನ ಯಾವನೊಂಚೂರು ಜೊತೊಂದು ನೆಚ್ಚಾಗ್ತದೆ ನೆಟ್ಟನೆ ಬರೀಟು ಜೊತೊನೊಳ್ಳ ಅದನ್ನ ನಿರ್ಣತೆ ಭಾಷೆ ಕೆಟ್ಟಿನೇ ಅನ್ನ ಬರ ಕೆಟ್ಟಿನ ಇಲ್ಲಲ್ಲ ಪ್ರಾಯಗ ಬತ್ತಿನ ಪೊಣ್ಣುಲ್ಲ ಈ ಪೊರ್ತುಗೆ ಬದ್ದು ಮೂಲ ಜೊತೊನೊಳ್ಳೆಗೆ ಏನು ಅಂತ ಮರ್ಯಾದೆ ಪಾಡ ಅನ್ನೋದು ಅಲ್ಲ ಬಾಗಿಲು ವಾಡಿ
ವಿಷಯ ಅಂದು ನಮ್ಮ ಸತ್ಯ ಏರ್ಗೊಂಡಲ್ಲ ಮರ್ಯಾದೆಗಳು ವಿಷಯ ಅಂದು ತಪ್ಪು ಇಲ್ಲ ಒಂದು ಪ್ರಾಯ ಬೈದಿನ ಪೊಣ್ಣಲು ಪುನಗ ತಪ್ಪು ನಮಗೆ ನಾನು ಆತಕ್ಕೆ ಕುಳಿತು ನಾನು ಸೀದಾ ಕೂಟ ಕೈತಲ್ದೆಲ್ಲ ಪೋಯ ಕೂಟ ಬಾಗಿಲು ಒಟ್ಟೆ ಈ ಸಾರಿ ಬಾಗಿಲ್ದ ಪುನಗ ಸುರುಗಿ ಆನೆಗೆ ಅಂದೆ ಅಣ್ಣ ಇಲ್ಲಲ್ಲ ಪ್ರಾಯಗ ಬೈದಿನ ಪೊಣ್ಣಲು ದಾಯಗೆ ಜಪ್ಪರ ಬಣ್ಣ ಗೆಡನ್ನು ಬೇಕು ಹೆಂಗ ಸತ್ಯ ಉಂಟವಾಗುವುದು ನನಗೆ ಗೊತ್ತಾದಿನ ಇನಿ ಜೊತೆ ನೆಚ್ಚಾದನ್ನು ಒಂಚಿ ಪೋಪುನಂದು ಗೊತ್ತಾಗುದು ಓಯ್ ಮೂಲದಲ್ಲಿ ಎದುರುಡು ಎಲ್ಲೆಲ್ಲಿಯ ಪನ್ನಿ ಕಪ್ಪೆಗಳು ಈ ಪನ್ನಿ ಕಪ್ಪೆಗಳೇ ಮುಂದಿನ ಗೊಂಬರ್ ಕಪ್ಪೆಗಳು ಓಟ ಓಟ ಹೋಗ್ಬಿಟ್ಟು ತೂಕ ಒಂಚಿ ಎತ್ತುಡು ತೂಕ ಚಿತ್ರವಂದರು ರಚಿಸಿದ ಚಿತ್ರವಂದರು ರಚಿಸಿದ ಕಾಣುವಳಿ ಇವಳ ಮಾತಾಡಿಸುವೆ ರಾಣಿ ಹೃದಯವ ಕತ್ತಿಯ ಓ ರಾಣಿ ಓ ಬೇಡಿ ಓ ರಾಣಿ ಓ ಬೇಡಿ ನಿದ್ದೆ ಬರದು ಇಲ್ಲೋ ನಿದ್ದೆ ಬರದು ಇಲ್ಲೋ ಎನಗೆ ನಿದ್ದೆ ಬರದು ಇಲ್ಲೋ ನಿದ್ದೆ ಬರದು ಕುಣಿವನ ರಮೇಶ್ ರಮೇಶ್ and you're water you're water
ನಿಗಲ ಏನಮ್ಮ ನಾಟಿ ಕಟ್ಟವ್ರೆ ಅವಳೆಲ್ಲ ಒಂಜಿ ಪೊಣ್ಣಾದ್ರು ನಿಗಲ ನಾಟಿ ಕಟ್ಟವನ ಹೆಂಗ್ ಗೊತ್ತಾವನು ಒನ್ನಾಜಿ ಆಗುನು ನಿಗಲಗಂತೂ ತಾಗು ಜಾತ ಹೆಂಗೆ ತಾಗು ನಾನು ಓದಿಲ್ಲ ನಿಗಲು ಏತೆ ಸೀಂತ್ರಿ ಮಾಡ್ಲಿ ಎಂಜಿನ ಯಾನಿ ಸರಿ ಪಾತ್ಯಾರ್ತಾನಲ್ಲ ಸುಧಾರ್ಕೊಂಡು ಬೈಕಿಂಡಾಗ್ತಾಯಿ ನಾನು ಸುರುಗೆ ನಾವು ಬೈಕಿಂಡಾಗ್ತಾಯಿ ಐದರಾಗ ಅರ್ಕಾಂಜ ಬಾರಿ ಆಗ್ತಾಯಿ ಒಂದು ಈಗ ಸುರು ಬಂದು ನಾನು ಮುಲ್ತಾಗಿನಲ್ಲಿ ಕೂಡ ಅಲ್ತಾಗಿನಲ್ಲಿ ಕೂಡ ಹೌದಾ ನಿಗಲು ಅರ್ಥ ಉಂಟು ಈ ನಮ್ಮನೆ ಸಿಂದ್ರಿ ಬೇರೆ ನಿಗಲು ಏಕೆ ಸಿಂದ್ರಿ ಅಂದ್ರೆ ನನ್ನ ಪಾತ್ರ ಮಾಡ್ತಾರೆ ಎಚ್ಚರ ತಾಯ್ದಿನ ತಾಯ್ದಿನ ನಾನು ಕಾಂಪೌಂಡ್ ಇದನ್ನ ವಾಸನ ತಾಯ್ದಿನ ತಾದಿನ ತಾಯ್ತ ನಾನು ಗೊತ್ತಾಗ್ಬಿಟ್ಟಿದ್ದಲ್ಲ ಗಾಡಿ ಈತ ಪೋರ್ಲದೇನೆ ಮತ್ತೊಂದು ಮಗ ಈ ತಾಯ್ತ ಆಗ್ತಾವಳು ಪಾತೆರ್ನವಾದಿ ನಿಗಲು ಎಂಟಿನ ನೆನ್ಪ್ಲೆ ನಾನು ಪಾತೆರ್ನವಾಸ ಪೊಣ್ಣೆ पुन्हा इंडिया भरपूर जाऊ तुझ्या निकडाच्या टाक वारडी विराळ आधी ಎನ್ನಾಗಿ ಬರ್ತೀನಿ ಯಾನ ಮಾಡ್ತಾಳೆ ಏಕ ಮಾತ ಬಾಳ್ತಿದ್ದ ಆರು ಮಾಲೆ ಆಡ್ತು ಒಂದು ಮಾಲೆ ಸರಿ ಇತ್ತು ನಾವು ಆ ಚೂರ ಅಮಾಸರ ಓಯ್ ನಿನ್ನೆ ಆಯ್ತು ದೂರ ಬಲಯ ಕಪೋಡಿ ಕೈತಲಂತ ಮಾತಿದ್ವಿ ವಾಸನೆ ಬರ್ಕೊಂಡು ವಾಸನೆ ಬರ್ಕೊಂಡು ಒಗನಿಕ ಬರ್ನ ಕಮ್ಮನ ಆರ್ಕೊಂಡು ಬರ್ತು ಬೈದ್ರಿ ಬರ್ನ ವಾಸನೆ ಇಂಜೋಳ ನಾನು ಇಂಡ ಕೇಳು ಈ ಏರು ನಿನ್ನ ಪುದರಂಗಿನ ನಿಕ್ಕ ಅಮ್ಮೇರು ಉಂಡ ಇತ್ತಂಡ ಒಟ್ಟಿಗೆ ಏತೆ ಜನ ಎಂಚಿರಯ್ಯ ಇಲ್ಲಲ್ಲ ಒಟ್ಟಿಗೆ ಏತೆ ಜನ ನಿನ್ನ ಪರಿಚಯ ನೀನು ಹೀಗೆ ಇರಕೇನ್ನಾಯಿ ಯಾನು ಶ್ರೀ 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 ಕೋಚಕ್ಕುಮಾರ್ ಕುಡಿ ಕೋಚಿ ಬಂಡೆಗೇನ ನನ್ನೆಲ್ಲ ಪರಿಚಯ ಪ್ರಚಾರಕ್ಕಲ್ಲ ಕೋಚಕ್ಕುಮಾರ್ ನಿನ್ನ ಏನು ಹೆಚ್ಚ ಬರ್ತೇನೆ ನಮ್ಮ ಪಾತ್ರನ ಮುಟ್ಟುನಾಡೆ ಮುಟ್ಟಿ ಚಿನ್ನ ಬೊಕ್ಕದೆಯೇ ಬರ್ತೇನೆ ನಿನ್ನ ಸೀದ ವಿಷಯ ದಾದಾ ನಿನ್ನನ್ನು ತೂಣಾಗ ತಕಡುಂಪೇಲೆ ಕಣ್ಣನ್ನಿಲ್ಲಡೆ ಪೋತೆ ದಾಲಾತಿ ದಾದಯ್ಯ ಅಂಚಿಪಟ್ಟು ದಾದು ಈ ನಾನು ಮದ್ನಾಪನಗೇನು ಹೆಚ್ಚಿನಕೆಂಡ ಮದ್ನಾಪನಗೇನು ನಾಚಿಕೆಟ್ನೆ ಮಾನ ಬಿಡ್ತೀನಿ ಬರ್ತು ಕುರ್ಚಿದು ಮದುವೆ ಹೊಡೆದು ಕೇರ್ವನ ನಿನ್ನ ಮೋನಿ ನೀನು ಸರಿಯಾದ ಕನ್ನಡಿ ತೂತಾರೆಯಾ ನಿನ್ನ ಮೋನಿಗ ಹೂ ನಿನ್ನ ಆ ಮೇಕೆ ಬಣ್ಣಕ್ಕೆ ಈ ಮೇಕಲು ಹೋಗ್ತೀನಿ ಅರ್ಥ ಆಯ್ತು ಸಾಮಾನ್ಯ ಹೋಯ್ತು ಬರ್ಬನೈತ ಬಲಯ ಕೈ ತಡೆ ಬಲಯ ಕೈ ತಡೆ ಬಲಯ ಕೈ ತಡೆ ಬಲಯ ಕೈ ತಡೆ ಬಲಯ ನಿನ್ನ ಕುಲ್ಲೋಗ ಮನ್ನಾದಯನ್ ಗೋತಯನ್ ಪದೋರಾಗಂಕಿ ಪಗರಯನ್ ನಿನ್ನ ಕುಲ್ಲೋಗ ಮನ್ನಾದಯನ್ ಗೋತಯನ್ ಪದೋರಾಗಂಕಿ ಪಗರಯನ್ ಬಲಯ ಕೈ ಬಲಯ
ಎಂಚಿನ ಬ್ರಹ್ಮಕಲಸ ಮಿನಿ ಮಲ್ಪವನ ಪಕ್ಕ ಎಂಚಿನ ನಾಲ್ಕು ಪೊನ್ನುಲೆಗೆ ಮದ್ವೆ ಮಿನಿ ಮಲ್ಪವನ ಎಂಚಿನ మేము ಕೂತಿದ್ದೀನಿ ಯಾನು ಓನಟೆ ಬಣ್ಣಾಗ ಒಂಜಿ ಬಣ್ಣನ ಅರಬೈ ಯಾನ್ ಬತ್ತ ಸೀರದ ಸರಂಗ ಉಟ್ಪಾದ ಕೊರ್ನ ಈ ಸೀರದ ಸೆರಂಗ್ ಇಂಚ ಯಾಕೆ ಸೀರದ ಸೆರಂಗ್ ಉಟ್ಪಾದ ಈ ಓಲ್ ಪುಂಜನ ಕುಳೊಂದುಂಟುಲೆ ಈ ಎಡ್ಡೆ ಕೆಲಸ ಮಾಡ್ತೀನಿ ಅತ್ತ ಈ ವೀರ್ಯ ಈ ಶೂರ್ಯ ಈ ಘನಗಂಭೀರ್ಯ ಈ ಮಲ್ಲ ಕೂರೆ ಹೂ ನಿನ್ನಾನೆ ಬರಕು ಮಾಕ ಬಗಾರೆ ಏರಾರು ಆರೇಗ ಪುಡ್ಸೋತಿದ್ದಾರು ಮಲ್ಪುನಿ ಎಂಚಿನ ಅಂದ್ರೆ ಈರ್ ಮಲ್ತಾರ ಎಂಚಿನ ಹೇಳ್ತೀನಿ ಏರಿ ದೊಡ್ಡ ಆಯ್ತು ಅದೇ ಬರ್ತೀನಿ ಓದ್ದೇವ್ರ ಎಂಟು ನಾಲ್ಕು ಬೆಟ್ಟು ಮುಟ್ರೆ ಎಟ್ಟು ಆಯ್ತಾಯ್ತು ಆರು ಗಂಟೆ ಮಗಲ ಕೊಡ್ಲಾ ಇದಾದ ಮಲ್ಕೊಂಡು ಮಾಡಿ ಬಿದ್ದಾಡಿ ಸಕಿನಕ್ಕ ಈಗ ಬೇರೆ ಬರ್ತೀರಾ ಅಲ್ಲಿಯ ಏನೇನು ಕುಡ್ದು ಓಡಿ ನಾ ಬರ್ತೀರಿ ಬೇರೆ ಬರ್ತದೆ ಬರ್ತೀರಾ ನಮ್ಮ ಮಾನವ ಪ್ರಾಣಿನ ಕಾತೀರಿಯರು ಜಾಗ್ರತೆ ಮಲ್ಕೊಡು ಇಂಚಿನ ಮಾತ್ರ ಆ ಡಬ್ಬಿಯಲ್ಲಿ ಎಂಟು ಅಂತೆ ಮೂಲೆ ಹೊರಕಂಡ್ರೆ ನಿನ್ನ ಊರು ಮುಟ್ಟೆ ನಾನು ಕೊಡದು ಬುಡಿಯರ್ಡ ಎನ್ನ ಇಲ್ಲದ ಬರ್ತೀರಿಗೆ ಸರಿಯಾದ ಮಾನಾದಿಗೆ ನೀ ಆನ ಮಾಡ್ತುವೆ ಮಾನಾದಿಗೆನ ಯಾನಿತ್ತೆ ನಿನ್ನ ಇಲ್ಲಾಗಿ ನಿಂಗೆ ಬಿಟ್ರೆ ಬರೋಡು ಅಂತೆ ಬೈದುವೆ ಎಂಕು ನಿನ್ನ ಮಾನಾದಿಗೆ ಮಾತ ಬಡ್ತಿ ಪಕ್ಕದಾದ ಕೂಡಿದೆ ಎಂಕು ಒಂಜಿ ಕುಲ್ಲರೆ ಮನೆ ಪಕ್ಕ ಒಂಜಿ ತೊಪ್ಪು ನೀರು ಎಡ ಯಾವ ದೊಡ್ಡ ಕುಲ್ಲೆರೆ ಮನೆನಿ ಈಗಲೇ ಇಲ್ಲಡಿ ಪ್ರಜ್ಞೆ ಉಜ್ಜಾಲ್ಡು ಕುಲ್ಲಾದ ಯಾನೇ ತೂಕುವೆ ಇರೇನು ಇರಗೆ ಬೋಡಾಯಿನ ಪೂರ ಯಾನು ಕೊಡ್ತಾರೆ ಏನ ಬೆಟ್ಟ ಬಿಡುವರೆ ಬಲ ಬಲ ಹೋಯ್ ಏರ್ ತಾನೆ ಮಾಡ್ಬೇಕು ಪ್ರಶ್ನೆ ಇರ್ತವೆ ಅವು ಯಾನು ಎಡಕೆಯನ್ನು ಇನ್ನ ಕಣ್ಣಿನ ಮೋನಡುಪ್ಪುನ ನೆತ್ತಿಡುಪ್ಪುನ ಬಂದು ತಾಂತಿ ನಿತ್ಯ ಏರಿ ಈ ತಾಂತಿನ ಯಾನು ತಾಂತಿನ ನಾನು ತಾಂತಿನ ತೀರು ತಾಂತಿ ತಾಂಟುನ ಬುದ್ಧಿ ಉಂಟು ಓ ದೇವರೇ ಎಂಕು ಮಾತ ತಾಂಟುನ ಬುದ್ಧಿ ಇಕ್ಕಿ ತಾಂಟುನ ಇನಿಕೊರ ಕೆಲವು ಜವನೇ ರೇಗೆ ಬುದ್ಧಿ ಉಪ್ಪುನು పొన్నులేను తుప్పుచారు బరబుడులేను తుప్పుచారు తాంటినే పోటు ఉప్పడచ్చి యాను తాంటి నీరు తాంటి నీరు ಬೂರಿಯರತ್ತೆ ಆತಿಯ ಅಜ್ಜಿ ಏನನ ಊರಾರೇನೆ ಬತ್ತಿ ನೋಡು ಅಂಚತ್ತ ಓಜಿ ಓ ಯಾನ್ ಇಂಚಿ ದಾಯ ಬತ್ತಿನ ಗೊತ್ತನೆ ದಾಯ ಬತ್ತೀನಿ ಯಾನ್ ಬೋಂಟೆ ದೇರೊಂದು ಬತ್ತಿನಾಯಿ ಮಗ ಬೋಂಟೆ ಬಂದು ಗೀರ್ದ ನಿಂಚಾಪುನು ಎನ್ನ ಪ್ರಾಯೋಡು ಮಗ ಯಾನ್ಲ ಎದೇನೆ ಬೋಂಟೆ ದೇರ್ದೆ ತೂನಗನೆ ಗೊತ್ತಾಪ ಒಂದು ಎಡೇನೆ ಬೋಂಟೆ ದೇರ್ದಿನ ಜೀವಪ್ಪ ಅಜ್ಜಿ ಬೋಂಟೆ ದೇರೊಂದು ದುಂಬ ಬನ್ನಗ ಎನ್ನ ಕಣ್ಣುಗೊಂದು ಉರೆತ್ತಗಿನ ತಿಕ್ಕನು ಅಂದಜ್ಜಿ ನಾನು ಪತ್ತೋಡು ಬಂದಾನಗ ಎನ್ನ ಕೈ ತತ್ತಿ ಬಲ್ತೇನೆ ಅಂಚ ಆ ಉರೆತ್ತಕ್ಕಿನಿ ನಾಡೊಂದು ಇಡ ಮುಟ್ಟ ಬತ್ತೆ ಅಜ್ಜಿ ಉರೆತ್ತಕ್ಕಿನಿ ಮೀನು ತುಯ್ಯಾರಿ ಉರೆತ್ತಕ್ಕಿನಿ ಅಂದಜ್ಜಿ ಉರೆತ್ತಕ್ಕಿನಿ ಯಾನು ತುಯ್ಯೆ ಹೋಲ್ಕೊಂಡಜ್ಜಿ ಅಲ್ಲವೋ ಆ ಮರತ್ತ ಮುದಿಯಲಿಡು ಮಗ ಓಲ್ ಅಲ್ಪನೆ ಓ ಮರತ್ತ ಮುದಿಯಲಿಡು ಹೋಯ್ಕೊಂಡಜ್ಜಿ ಆ ಉರೆತ್ತಕ್ಕಿನಿ ಸರಿಯಾದ ಬತ್ತ ನೋಡು ಅವಳಣ್ಣಜ್ಜಿ ಏನೆ ತೂವಡು ಯಾ ಬುಡ್ಪುಜಿ ಅಜ್ಜಿ ಅವೇನು ನಾಳನ್ನು ಬೈತೀನಿ ಓನಜ್ಜಿ ಅಜ್ಜಿ ಅಜ್ಜಿ ಅಜ್ಜಿ
ಚೆಲುವ ಕರುಣಿಯ ಚೆಲುವ ತರುಣಿಯ ಅರಸನನು ಜನು ಬಬಳಿದು ನುಡಿಸಿದನು ನುಡಿಸಿದನು ಪ್ರೇಮ ಪ್ರೇಮ ಭಾಷೆಗೆ ಅಬ್ಬಾ ಧಾದನತು ಅಂದುಲೆ ಉರಿತೆಕ್ಕಿನ ನಾಡದ ಬೋಪನ ಪುರ್ತನೆ ಕನ್ನೆದುರು ತಿಕ್ಕಿನಾರ ಅಚ್ಚಿ ಓಲು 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 ಓಲುಂಡು ಎನ್ನಗ
ಎನ್ನ ಕೈನ ಬತ್ತೀರೆ ಎರನ ಒಂದು ಕೈ ಬಿದ್ದಿದ್ದೀರೆ ಕೈ ತೆತ್ತದು ತೀಯ ಬಂದಾಂಡ ಎನ್ನ ಕಣ್ಣೆ ತೋರ್ತಿ ಪೊಣ್ಣು ಅಂದಿ ಅಂದೆ ನನ್ನ ಪಣ್ಣಿನ ಪಾತ್ರೆ ನೆನಪ ಒಂದುಂಡು ಬಾಳ ಉಣ್ಪಿನಂಚಿನ ಒನಸರು ತಿನ್ಪಿನಂಚಿ ತೆನಸರ ಪನ್ಪಂಚರ ಪಾತ್ರೆಡು ದೇವೇರು ತೂಲ ದೇವರ ಮಿತ್ತು ನಂಬಿಕೆ ಇಲ್ಲ ಖಂಡಿತವಾದ ದೇವರನ್ನ ಕೈ ಬಿಡೇರು ಯಾ ನಿನ್ನ ಕಾಂಡ ದೇವರ ಪ್ರಾರ್ಥನೆ ಮತ್ತೊಂದಿನ ಆತೆ ಎನ್ನ ಬಾಳ ಸಂಗಾತಿಯಲ್ಲಿ ನಿನ್ನ ಕಣ್ಣಿಗೆ ತಿಕ್ಕೋಡು ಬಂದೆ ಅಬ್ಬಾ ಈ ಕಾಡಿಡು ತಿಕ್ಕೇಲತ್ತೆ ಅಪ್ಪಗ ನಾನು ಇಂಚಿನ ವರಿಂತರು ಪಾತ್ರೆರ್ನ ಆಹಾ ಅಲ್ಲಡ ಪಾತ್ರೆಡು ತೂಪೆ ಅಜ್ಜಿ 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 ಚೇರು ಅಜ್ಜಿ ಪೋಯರು ಯಾನು ಇಲ್ಲ ಓಡಡ ಯಾನ ಚಿತ್ತಿನ ನರಮಾಣಿ ಅಂತೆ ಎನ್ನ ಮುಲ್ಪರ ಕೈತಲ್ದ ಊರು ಅಂದೆ ನಂದನಪುರಕ್ಕೆ ಆ ನಂದನಪುರದ ಯುವರಾಜೆ ಚಂದ್ರಕಾಂತೆ ಪಂಪ ನೆನಪುತ್ತಾರೆ ಅಂದೆ ಅಚ್ಚಾದ ಕೊಣ್ಣೆ ನಿನ್ನೊಂದು ಪಾತ್ರಕ್ಕೆ ದಾದಿ ನಿನ್ನ ಪುದರ್ದಾದ ನಿನ್ನ ಊರುದ ಇವಳು ಹಿಡದಾಯ ಬತ್ತ ಪಂಪ ಪರಿಚಯ ಮಂಗಾರ
సకినకల కూడా తీయాలి ఆ నీరాటకు పోడాలి ఇచ్చిపోయి రాలి ఈ ఆళ్ళ ముల్పదాలి ముల్పదాలి అన్నుండండి అల్పదాల అల్పద వరకోడి ಬುಡುಗಿಂದ ಕೈ ತಳ್ದ ಅಲ್ಪ ವರದರಾಜಿರಪತ್ತೆ ಮಗಲು ಅರ್ನ ಮಗಲು ಮಂದಾರ ಬಂದು என்ன ಮಂದಾರ ಅಂದ ಬಾರಿ ಪೊರ್ಲ ಗಂಟು ತಪ್ಪುತ್ತಾರೆ ಸತ್ಮಾರು ಪೊನ್ನುಲಿನ ಕೂಡ ವನವಿಹಾರಕ್ಕೆ ಬತ್ತಿನಾಲಿ ಯಾನು ಕೊಪ್ಪುನಿಂಚಿನ ಪುರ್ತುಗ ಆಣದ ಒಂದು ಸ್ವರಕ್ಕೆ ಇಟ್ಟಿಗೆ ಓಡುದು ಬಲ್ತಿರ ಕುಲಕಲು ಆ ಸಂದರ್ಭ ಏನೋ ಒಂದು ಬರ್ತಿನಾಯಿ ಬತ್ತೆ ಎನ್ನ ಮೇಲೆ ಕೈ ಬೈರು ಮುಂಬಾಯಿ ಅಪ್ಪಗ ಅಜ್ಜಿಪತ್ತಿದೆ ನನ್ನ ಸಹಾಯ ಮಾಡ್ತೀರಿ ನನಗೆ ಈರುಳ್ಳರು ಕೊಟ್ಟು ಕಡಿಸಿದೆ ನನ್ನ ಪರಿಚಯ ಪಂಡೆ దాని అమ్మసారు దాని పరిచయానికి నన్ను ఆత్మచింది పొన్ను నుంచి ఉత్తిన బల్లి తూలగా ఉత్తినంచిన సూర్య నల్ల మురుకొద్దు చేరి నల్ల సమయ ఉండు అంచాದ మందాರ ಪರಿಚಯಕ್ಕೆ ಪ್ರತಿ ಪರಿಚಯ ಅಪ್ಪಗ ನಮ್ಮ ಒಂಚೂರು ಕೈತಲ್ ದಕ್ಕ ಆಯ ಬಂದಾರ್ಥ ಅಂಚಪಂಡ ಚಾದ ಮಂದಾರ ದಾದನೋ ಗೊತ್ತು ನಿನ್ನ ತೂದಾನಗ ದಾದನೋ ಪಾತಿರಡು ನೀನು ದಾದನೋ ಕೇನೋಡು ಪಂಚಿನ ಆಶೆ ದಾದಕ್ಕೆ ಏನು ದಾದ ಪಾತಿರಡು ಪಾತಿರಲೇತ ತಪ್ಪಿ ಎನ್ನಡೆ ಏನ ಊಟಂತ ಪಾತಿರ ದಾದಿವು ಮಂದಾರ ಪಂಪುನ ಬಂಡ ಇಂದು ಅವು ಕೈ ಬಂದು ಎಂಕಲ ಗೊತ್ತುಂಡು ವಿಚಾರ ಎಂಚ ಶುರು ಮಾಡ್ಕೊಂಡು ಬಂದ ದಾದ ವಿಚಾರ ಒಂದು ಸರಸರಿಸಿ ಏರೆಗೆ ಎಂಕ ಮಂಡೆ ಸರಿ ಉಂಡು ಎಂಚ ಎಂಚ ಬಂದ್ಕೊಂಡು ಆಲೋಚನೆ ಮಾಡ್ಕೊಂಡು ದೇವರಿಗೆ ಕೊಟ್ಟಿನ ನಾಲ ಇದು ಪನ್ನಡ ತನ್ನಿ ದಾಲಚಿ ಮಂದ ಎನ್ನನ್ನು ಈತು ಮುಟ್ಟೇನ ಪನ್ನೊಂದು ತಿಳಿಯುತ್ತೆ ಬಾಲಚಂದ್ರಕಾಂತ ಮತಿ ಮೇಲ ಪಂದ ಅವೇತ ಪೊನ್ನಲ ಭಾವಚಿತ್ತಲ್ಲ ಕಂತ ತುಜಿಪಾಯಿ ನಾನು ಇಂಕ ಒಪ್ಪಿಗೆ ಹಚ್ಚಿದಾಯಿ ಎನ್ನ ಊಟಲ್ಲೊಂದು ಆಸೆ ಇರ್ತೇನೆ ಎನ್ನ ಬಾಳ ಸಂಗಾತಿ ಅದು ಬರ್ಪನಲ್ಲಿ ಇಂಚನೆ ಎಪ್ಪಡು ಪಂಚಿನ ಆಸೆ ಆಕಾಂಕ್ಷೆ ಈತು ಮುಟ್ಟ ತಿಕ್ಕದಿಚ್ಚಿ ನಾನು ಇನಿ ಕಾಣ ತಿಕ್ಕಿಯಲ್ಲ ಆ ಪೊನ್ನಡ ವಿಷಯ ಪನ್ನಡತ್ತ ಈತು ಮುಟ್ಟ ಆ ಪೊನ್ನಡ ವಿಷಯ ಪಂತಿಚಿಂದು ಆ ಪನ್ನಡ ಆಪುನಂದಿ ನಿಂದೆ ಅಲ್ಲೇ ಪನ್ಕ ಪನ್ನಡ ನಾ ಪೊಣ್ಣ ಮೂಲೆ ಉಲ್ಲ ಅಲ್ಲಿಂದೆ ಓಲುಲ್ಲದು ಒಲ್ಪೊಲ್ಲದು ಮುಲ್ಪನೆ ಉಲ್ಲ ಅಲ್ಲಿಂದೆ ಅಲೆನು ಹೊರಗೆ ಲೆಪ್ಪುಲಿ ಓಡೆಗೆ ಆಲ ಅಂಚಿಂಚಿ ಬಲ್ತಿಚಾಲು ಅತ್ತ ಅಡೆಗ್ಲ ಪೋತಿಚಾಲು ಎನ್ನ ಕಣ್ಣೆದುರು ಉಂತಿದ್ದಾಲ ಅಂದೆ ಕಣ್ಣೆದುರು ಪಂಡ ದಾರ ಯಾನ್ ಮೋಕೆ ಮತ್ತಿನ ಪೊಣ್ಣ ಬೇಥೇರ್ಲಕ್ಕೆ ಈ ಮನಸ್ಸು ಮತ್ತ ಪನ್ನಡ ನಿನ್ನ ಯಾನ ಮದಿಮೆ ಪೊಣ್ಣು ಸಾಧನ ಸಹಾಯ ಮಾಡ್ತಾರೆ ಪಾತ್ರೆ ಬಂದು ಪರಿಚಯ ಬಂದ ಮದುವೆನಲ್ಲಿ ಮುಟ್ಟ ಬರ್ತಾರೆ ಇರೇನೇ ಎನ್ನ ಮನಸ್ಸಿನ ಒಣ್ಣೆ ಏನಾದ್ರು ಚೋರು ಇರೇನ ತುವಿನ ಪಗನೆ ಎನ್ನ ಮನಸ್ಸಿಲ್ಲ ಒಂದು ಆಸೆ ಪುಟ್ಟಿಡು ಯಾನ ಮನಸ್ಸಿನ ಬೈಕದಿನಿ ಐತೆ ಯಾನ ಮದುವೆ ಪ್ರಜ್ಞೆ ಆಣಿಯ ಓ ರೀತಿ ಕೂಡ ಅವೇ ರೀತಿ ಉಲ್ಲರೀರು ಆಂಡ ಒಂದು ವಿಚಾರ ತುಲಿ ಎಲ್ಲಿಯಪ್ಪನಗ ಅಪ್ಪಮನ ಆದೀನ ಯವ್ವನಗ ಬನ್ನಗ ಅಲ್ಲಿ ಕಂಡನ ಆದೀನ ಖಂಡಿತ ಪ್ರಾಯ ಡೊಪ್ಪನಕ್ಕಿಂತ ಹೊತ್ತಿಗೂ ಜೋಕುಲ್ನ ಆದೀನ ನಿಜ ಇಂಗ ಪ್ರಾಯ ಬೈದಿದೆ ಆದ ಮದುವೆ ಆತಿಜಿ ಅಪ್ಪಮನ ಆದೀನಡಿ ಉಲ್ಲೆಯ ಮೆಚ್ಚೆ ಪೊಣ್ಣ ನಿನ್ನ ಪಾತ್ರಕ್ಕೆ ನನಗೆ ಮೆಚ್ಚೆ ಏರ್ಲ ಪೊರ್ಲ ಕಂಡಿದ ಆಣ ಬತ್ತ ಮದುವೆ ಪಂದಾಣ ಈ ಪೊರ್ತುಡು
பொண்ணுல மதிமே அவர தயாருಲ್ಲ ಈ ಬನ್ನಿ ನಾನು ಪಾಲ್ತೇನೆ ಅನ್ಸತ್ತೆ ಏನ್ ಅಪ್ಪಾಜಿದಕ್ಕೆ ನೋಡು ಬಂದ ಸತ್ಯ ರಡ್ಡಿ ಇಲ್ಲದಕ್ಕ ಮನಸ್ಸು ಸರಿ ಇಪ್ಪುಡು ರಡ್ಡಿ ಇಲ್ಲದಕ್ಕ ಮನಸ್ಸು ಸರಿಯಾದ ಮದಿಮೆ ಆಯ್ ಬಂದಣ್ಣ ಐಕ ತಿಕ್ಕನ ಸಂತೋಷ ಬೇತೆ ಎಲ್ಲ ಜೋಕುಲು ಪನ್ಪುನ ಪಾಲಿ ಅಕಲ ತೀಟಿ ತೀರ್ಪೇರ ಮನ್ಪುನತ್ತೆ ಅಕಲು ಬೆಳೆದಿದ್ರೆ ಪೊರ್ತುಡು ಪ್ರಾಯ ಪೋಯಿನಂತಿನ ಪೊರ್ತುಡು ರಡ್ಡಿ ನುಪ್ಪು ಅಕಲ ಬಾಯಿಡ್ದು ಉನೋಡು ಒಂದು ಏರ್ಲ ಅಪ್ಪ ವಯಸ್ಸು ಜೀರಿ ತಾನು ಸೈಪುರ ಪೊರ್ತುಡು ಅಕಲ ಪುಗಿಲೇಡ್ದಿಗಲ ಪುನಃ ಚಟ್ನಿ ಸೇರೋಡು ಒಂದು ಮನಸ್ಸುದ ಆಸೆ ಒಂದು ಜೋಕುಲು ಎన్ని ಜೇರಿ ಅಂದ್ರೆ ಏಟೇನ ವಿದ್ಯಾಭ್ಯಾಸ ಕಟ್ಪುರೇನೆ ಬೋರ್ಡು ಬೋರ್ಡ ಪಣಂಚಿನ ಪಣವ ಕೊರ್ಪೇರು ಬೋರ್ಡು ಬೋರ್ಡ ಪಣಂಚಿನ ಅಕ್ಲೆಗೆ ಬೋರ್ಡ ತುತ್ತೈತು ಕೊರ್ಪೇರು ಅತ್ತೆ ಆನ ಪ್ರಾಯ ಪನ್ನಗ ಅಕ್ಲೆಗೆ ಬೋರ್ಡ ಪಣ ಜನಕ್ಕೆ ನಡುನ ಅಕ್ಲೆ ಬಲಪುನ ಅಪ್ಪಗ ಅಕ್ಲ ಅಪ್ಪ ಮನಕ್ಲೆ ನೆನಪ ಅಪ್ಪಜಿ ಅಪ್ಪಗ ನಮ್ಮ ಅಂಚವರ ಬಲ್ಲಿ ನಿನ್ನ ಅರಮನೆಡ ಪೋ ನಿನ್ನ ಅಪ್ಪಾಜಿಡ ಪಲ್ಲ ಏನ್ ಇಲ್ಲಡ ಪೋದೆ ನನ್ನಡೆ ಬಂತ ಅಕ್ಲು ಒಪ್ಪಿಗೆ ಕೊರಿಯರ್ ಬಂದಾನ ನಮ್ಮ ಭೇಟಿಯೊಳಗೆ ಗೊತ್ತಲ್ಲ ಬಾರಿ ಪರ್ಲ ಕಂಡಿದ್ದ ಮದಿಮೆದ ಮಂಟಪಾಡೆ ಸತ್ಯ ಪಂಡ ಆಯ್ತು ಬೇಗ ಓಯಾ ಓಯಾ ಬಲೆ ಕೇರಳು Thank you.
ಈಶ್ವರ ದೇವರನ್ನ ಅಪ್ಪನಿಗೆ ತಂದು ಭೂಲೋಕ ಜೈದ ತುಳುನಾಡಿನ ತುಳುನಾಡಿಗೆ ಜೈದ ತುಳುನಾಡಿದ ಜನಕುಲು ಸತ್ಯ ಧರ್ಮನು ತಲುಪೇಳು ಅಧರ್ಮನು ನಾಶ ಮಲ್ಪಲೆ ಅದು ಈಶ್ವರ ದೇವರ ಬಂಧುಗಳ ಬಿಡ್ತೇವೆ ಅಂಚಾದು ನಮ್ಮ ತುಳುನಾಡಿಗೆ ಕತ್ತದು ಅಲ್ಪ ಅಲ್ಪ ಧರ್ಮ ರಕ್ಷಣೆ ಬಂತದಿಲ್ಲ ಆಚತ್ತು ಅವಳು ಕೊಪ್ಪಿನ ಮಕ್ಕಳು ಕೊಪ್ಪಿನ ಧರ್ಮದ ರಕ್ಷಣೆ ಮಲ್ತೊಂದು ಬತ್ತಿನ ನಮ್ಮ ನಂಬಿನ ಭಕ್ತರಿಗೆ ಇಂಬು ಕೊಡೊಂದಿಲ್ಲ ಅಂಡ ಇತ್ತ ಒಂಜಿ ಪ್ರದೇಶ ತೋಲೊಂದುಂಡು ಕೋಡೆ ಬಜಿಲು ನೈಕೆ ನಮ್ಮ ಕೋಡು ಅವನು ಪಾಪದ ಗುರುಗೆ ನಮ್ಮ ಉದ್ಧಾರ ಮಾಡ್ಕೊಡು ಅವೇ ಬಗ್ಗೆ ಹೋಯ್ತಾ ಒಂಜಿ ದೈವ ನಮ್ಮ ಅಡ್ಡ ಬತ್ತದುಂಟು ನತ ಅಲ್ಲಿ ಏರು ಆ ದಾಯ ಅಡ್ಡ ಬೈದೋಳು ಒಂದು ಕೇಂದ್ರ
ಏನಂತೆ ಆಶ್ಚರ್ಯವಂತವನ್ನಲ್ಲೇ ಧರ್ಮದ ಚಿಟಿಕೆ ಬದಂದು ಧರ್ಮದ ನಡುಗರನ್ನು ಅಕ್ಕ ಸಮಾನ ಬೊಮ್ಮಿನ ವೇಳ್ಯ ಹೋರಾಡಿದವರ ಎಲ್ಲ ಕಣ್ಣೆದ್ರು ಸಾರ ಮಾಡಿ ಧರ್ಮ ದೈವಲು ಎದುರಾಯ ಇನಿಕಾನಗ ತೆಟ್ಲೆ ಮೊರಸಿಲಕ ಮಿಂಚಿ ದಕ್ಕಿಲಕ ಎಲ್ಲ ಕಣ್ಣೆದ್ರು ಸಾರ ಮಾಡಿ ಧರ್ಮ ದೈವಲು ಮತ್ತೊಂದಲ್ಲ ಅಂಚಂಡ ಧರ್ಮನು ಕಾಪಣ ಧರ್ಮ ದೈವಲಿಗೆ ಉಡಲ್ಡ ಮದ ಹೆಚ್ಚಾದ ನಾಡು ಅಂಚಂಡ ಧರ್ಮ ಸಂರಕ್ಷಣೆಗೆ ಓಡಾದು ಆದಿ ಶಕ್ತಿಯಾನೆಯಾನ ಮೊಗಲ ಕಣ್ಣೆದ್ರು ಮತ್ತು
ಕೇಳಿರಿ ಕೇಳಲೆ ಕೇಳಿ ಲೆಕ್ಕಲೆ ಲೆಕ್ಕ ಕುಂದಲೆ ಸಾಮಾನ್ಯ ದೈವಗಳೇ ಕೇಳಿ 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 ಹಿರಿಯ ಅಂಶವರು ಹಿರಿಯ ಅಂಶವರಾತು ಇಳಿದೆನು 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 ಸಾರವಾಣಿ ಧರ್ಮದೈವಲೇ ಸತ್ಯದ ಚೇಟಿಗೆ ಬಂದು ಧರ್ಮದ ನುಡಿಕೊರೊಂದು ಅಕ್ಕ ಸಮಾಜದ ಬೋಬಿನ ವೇಳ್ಯ ಓರೋರ್ದರೆಯನ್ನ ಕಣ್ಣೆದುರು ತುಯ್ಯರದಿಕ್ಕಿನಗಳು ಸಾರವಾಣಿ ಧರ್ಮದೈವಲು ಧರ್ಮದೈವಲೇ ಇದಕ್ಕೆ ಅನಗ ಭೇಟಿ ಭೇಟಿ ಆಕಸ್ಮಿಕ ಅಂದು ಅಗಲ್ವಿಕೆ ಅನಿವಾರ್ಯ ಅಂದು ನೆನಪು ಶಾಶ್ವತವಾದ ಕೊಡು ಈ ಜಾಗಡ ಈ ಗಳಿಗಡ ಸಾರವಾಣಿ ಧರ್ಮದೈವಲ್ಲ ಮಂತ್ರದೇವತೆಗಳ ಭೇಟಿ ಆಯ್ನ ಗಳಿಗೆ ಅಮೃತ ಗಳಿಗೆ ಸಾರವಾಣಿ ಧರ್ಮದೈವಲೇ ಇನಿಕಾನಗ ಒರಿಯೋರಿನ ದಿಟ್ಟಿಗೆ ಒಂಜಂಜಿ ರೂಪಡು ಗೋಚರಾಯನಾಲಿಯ ಅತ್ತ ಈ ತುಯಿನೇನಾಯ ಪನಯೇ ಆಯ ಪಣ್ಣಿನ ಈಕೇನಯ ಈ ತೂಯಿಲೆಕ್ಕ ಆಯ ಹೂ ಕುಟ್ಟೆ ಅತ್ತ ಮಂತ್ರ ದೇವತನ ಸ್ವರೂಪ ಇಂಚಂದ ಲೋಕಡಿ ಏರಣ ಪಂತಿನಕಲು ಉಂಡ ತೂತಿನಕಲು ಉಂಡ ವಾ ಗಳಿಗೆಡು ಓಡೆಗೆ ಹೆಚ್ಚ ಸ್ವರೂಪಂದು ಏರೆಗ್ಲ ಗೊತ್ತಾರ ಸಾಧ್ಯ ಆಂಡ ಇನಿಕಾನಗ ಎನ್ನ ಕಣ್ಣೆದುರು ಕಿನಗಲು ಸಾರಮಾಣಿ ಧರ್ಮದೈವಲು ಧರ್ಮದೈವಲೇ ಇನಿಕಾನಗ ಎನ್ನ పొలమును గేండలికను ಪ್ರಶ್ನೆ ಮಾಡ್ತಾರೆ ಅತ್ತ ಯಾನು ಏರೆಂದು ಗೊತ್ತಾಡ್ತಾನಿಗ್ಲಿಗೆ ಸರಿ ಗೊತ್ತಾಣಮ್ಮ ಯಾನೇ ಆದಿಶಕ್ತಿ ಕರ್ಮ ಭೂಮಿದ ಧರ್ಮದ ಬೆಳಚಲವೆ ಬೋಡಾದು ಮಂತ್ರ ದೇವತಾದ ಅವತಾರದ ಇದೆ ಸಾರಮಾಣಿ ಧರ್ಮದೈವಲೇ ಆಂಡ ಇನಿಕಾನಗ ನಿಗ್ಲು ಭೇಟಿಯಾಯನ ಗಳಿಗೆನ ಅಮೃತ ಸಮಮಲ್ತೆ ಆಂಡ ಧರ್ಮದೈವಲೇ ಅಮ್ಮ ಇನಿಕಾನಗ ನಿಕ್ಲೊಡಂಜಿ ಪ್ರಶ್ನೆ ಏನಮ್ಮ ದಾನ ಕಸ ಬಿಡಿಯರು ದಾನ ಭೂಮಿ ದತ್ತರು ದಾನ ಕಾರ್ಯ ದಾನ ಗಜ್ಜ ಎಂಕುಲು ಧರ್ಮದ ರಕ್ಷಣೆಗೆ ಬೋಡಾದು ನಮ್ಮ ಸಾಧನ ಪತಿಯ ಭೂಲೋಕರ್ದು ಮೂಲ್ದತ್ತ ಅಂಚನೆ ಬಿದಾಡ್ನಾಗ ನೀರೆಂಗನ ಅಡ್ಡ ಬತ್ತಿರ್ತೀಯ ಅವನ ಒಂದು ಪಾಪದ ಇಲ್ಲಾನು ಉದ್ಧಾರ ಮಾಡ್ಬೋಡಾದ್ರು ಬಿದಾಡ್ವಿ ನಮ್ಮ ಅದಾಗ ಮತ್ತು ಮಂಜನಿಗೆ ಬಂದಿನ ಕೋಡಿ ಮಜಲ ಗೊತ್ತು ಕೋಡಿ ಮಜಲು ಪಾಪದಾಲ ಮಲ್ಲಕ್ಕೆ ಮಲ್ಲಕ್ಕಿನ ಬಡಪದ ಬಿಡ್ಬಾದು ಮಲ್ಲಕ್ಕಿನ ಮಲ್ಲಾಗಿದ ಮಲ್ಲವಾಡಿಗುಲ್ಲ ಅವಳು ಇಂಚಂದು ಮಾಮಲ್ಲ ಸಂಕಲ್ಪವಂತ ಬಿದಾಡ್ನ ವೇಳ್ಯ ಅಂತ ಇದಕ್ಕೆ ಅನಗ ನಿಖಲ ಸಂಕಲ್ಪ ಎಡ್ಡೆ ಆಯ್ನವು ತಡಮಲ್ಪಡಿ ಕೋಡಿ ಮಜಲ ಗುತ್ತುಡು ನಿಕ್ರು ನೆಲೆಯಾಲೆ ದಾನೆ ಮೋನೆ ಮೋನೆ ತೊಂದುಲರು ಅಪ್ಪೆ ಎಂಕಲಿಗೆ ಈರ್ನ ಎಂಕಲ್ ನೊಟ್ಟು ಬತ್ತಲ್ಡ ಬಾರಿ ಎಟ್ಟೆ ಅಂತ ಬೇಲ ಬಂದೆ ಅಪ್ಪೆ ಸಾರಮಾಣಿ ಧರ್ಮದೈವಲೇ ಇನಿಕಾನಗ ಕೋಡಿ ಮಜಲ ಗುತ್ತುಗ ಬೋಪಿನ ವೇಳೆಡೆ ಅಪ್ಪೆ ಬಲೆ ಎಂಕಲೊಟ್ಟಿಗೆ ಬಂದ ಅತ್ತಿ ಬೆತ್ತಿಡೆ ಬಾಮಿದಿಲ್ಲ ತಂದುಳ್ಳರು ಅತ್ತ ನಿಕ್ಲೊಟ್ಟಿಗೆ ಬೈದೋಲಿ ಆಂಡ ಎಲ್ಲದಾನಿ ಏನ ನಮ್ಮಿಂಚಿ ಜನಮಾನಿದಾನೆವನು ಮಂತ್ರ ದೇವತೆ ಸಾರಮಾಣಿ ಧರ್ಮದೈವರೊಟ್ಟಿಗೆ ಬಟ್ಟಿನ ದೈವ ಯಾನ ಜಗ್ಗ ದೈವ ಅನುಭವೇನ ಎನ್ನ ಕಲನೆ ಬೇತೆ ಎನ್ನ ಭೀತಿಯೇ ಬೇತೆ ಎನ್ನ ರೀತಿಯೇ ಬೇತೆ ಇಂಚ ಪುನಗ
ಯಾರು ನಿಕೋಟಿಗೆ ಬರ್ಪಿನಾಲ ಅದನ್ನ ನುಡಿಕೊರ್ನಕಲು ಏರು ಕೈಲಾಸದ ಅಧಿಪತಿ ಮೂಜಿಕಂಡ ಉಳ್ಳಾಯೇ ಆ ಬೆಂಕಿನಾಥೇಶ್ವರ ಅಂಶಪತಿನ ಧರ್ಮದ ಯೋನಿಗಳು ನಿಖಲ ನೋಡಿ ದಡ್ಡ ಒಂದು ಕಾಲಾಂತರಡು ಕೋಡಿ ಮಜಲ ಪುತ್ರಪತಿ ಯಾನೆಲೆಯಪ್ಪೆ ನಿಖಲು ದುಂಪೋಲೆ ಸಾಲ ಮಾಡಿ ಧರ್ಮದ ಇವಳಿಗೆ ಧರ್ಮದ ನುಡಿಕೊಡ್ತಾಳು ಈ ವೇಳೆ ಒಂಜಿ ಗಳಿಗೆ ನುಡಿಕೊಡ್ತೆ ಕಾಲಾಂತರಡು ಕೋಡಿ ಮಜಲ ಪುತ್ರಪತಿ ಯಾನೆಲೆಯ ಬಂದು ಇಂಚಂದು ಎನ್ನಿದೆ ದುಂಬು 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 ಬತ್ತ ಬತ್ತ ಉಂತಿನವು ಕೋಡಿ ಮಜಲ ಗುತ್ತ ಪುಣ್ಯ ಮಣ್ಣು ಅಂಚಂಡ ಇತ್ತರೆ ಕೋಡಿ ಮಜಲ ಗುತ್ತುಡಿಯ ನೆಲೆಯ ಸಾಧ್ಯ ಉಂಡ ಆಹಾ ಇತ್ತರೆ ನೆಲೆಯಾಪಿನತ್ತು ಧರ್ಮ ದೈವಲು ಕೋಡಿ ಮಜಲ ಗುತ್ತು ನೆಲೆಯಾವಡು ಅಕಲ ಕಲೆ ಕಾರ್ಮಿಕನು ಯಾನತ್ತು ಓಡು ಐದು ಬೊಕ್ಕ ಕೋಡಿ ಮಜಲ ಗುತ್ತು ನೆಲೆಯಾವಡು ಅಂಚಂಡ ಕಲಿಗೊಡು ಕಲಿಕಾಲ ಭಾರೀ ದುಂಪು ಒಂದುಂಡು ಅಂಚಂಡ ಧರ್ಮ ಸಂರಕ್ಷಣೆಗೆ ಬೋಡಾದು ಧರ್ಮ ದೇವತೆಯಾನೆ ಯಾನೇ ಇಲ್ಲಿಲ್ಲಡು ನಯ ಒಂದು ಕರ್ಮ ಭೂಮಿದ ಧರ್ಮನ ಹೊರತಂದು ಜನಕಲ್ನ ಇಷ್ಟಾರ್ಥ ದೇವತೆ ಅವಳು ಸಂತಾನ ಭಾಗ್ಯದ ಆಂದಿನಗಳ ಬಾಲಗೆ ಸಂತಾಕ್ಷಣಾದು ಒಲಿವೆ ಏರು ಬರವು ಸರವುದ ಆಕ್ಷೇಪಡು ಏನನ್ನ ಸ್ತುತಿ ಮಾಡ್ತ ನಮ್ಮೊಂದು ಬರ್ಪೇರ ಅಕಲ ಪಾಲಗೆ ಸ್ವಯಂ ಶಾರದ ನಿಲಯಪೆ ಏರು ಬಂಜಿದ ಬಡವಗೂ ತನ್ನ ಬಡವನು ಕಟ್ಟೊಂದು 10 ಜನಕ್ಕೆ ಉಪ್ಪನ್ನು ಪಟ್ವರ ಅಕಲ ಪಾಲಗ ಅನ್ನಪೂರ್ಣೇಶ್ವರಿ ಆಪೆ ಕಷ್ಟ ನಷ್ಟ ಅಂತ ಬಂದಿನ ವೇಳೆ ನಮ್ಮಿನ ಭಕ್ತರಿಗೆ ಇಷ್ಟ ದೇವತೆಯಾದ ಒಲಿವೆ ಕಲಿಗೊಟ್ಟು ಸತ್ಯ ದೇವತೆಯಾದ ಮಂತ್ರ ದೇವತೆಯಾದ ಈ ಕರ್ಮ ಭೂಮಿಡು ಎನ್ನ ಮೈಮೇನ ಸಾರಂದು ಮೈಮೇದ ಮಂತ್ರ ದೇವತೆ ಯಾನು ಜಗತ್ತಿನ ಧರ್ಮ ಕಾರ್ಯ ತುಂಬ ಒಂದಿಲ್ಲ ಮನಸ್ಸಿಗೆ ಸಂತೋಷವನ್ನು ದಾಯಿ ಹೊರಕೋಡಿ ಇಪ್ಪನ ಕೊಡ್ತುಡಿ ಅಪ್ಪೆ ಬರ್ತದೆ ಅಂತ ನಮ್ಮೊಂದು ಬತ್ತಿನ ಈ ಮದಿಮಾಲ ಇತ್ಯಾದಿ ನಂದನಪುರ ಬರ್ಪಣ ಕೊಡ್ತುಡು ಅಪ್ಪೆಲ ಮದಿಮಾಲ ಸಿಂಗಾರಾದ ನಮ್ಮ ಈ ನಂದನಪುರಗೆ ಬರ್ತಾರೆ ಅಪ್ಪನ ಶ್ರದ್ಧಾಭಕ್ತಿ ನಮ್ಮೊಂದು ಬರ್ತಾರೆ ನಮ್ಮಿನ ಪರಿಣಾಮವಾದ ನಮಗೆ ಸಂತಾನ ಭಾಗ್ಯ ಕೊರಿಯಲ್ಲ ಆಣು ಬಾಲಿಗೆ ಜನ್ಮನ ಕೊರಿಯ ಬಾಲ ಐಗುಳ ಮಟ್ಟಕ್ಕೆ ವಿದ್ಯಾಭ್ಯಾಸ ಮಲ್ಪರ ಪೊಂದಲೆ ಖಂಡಿತ ಅಪ್ಪಗಡ ಅಪ್ಪೆ ಮಂತ್ರದೇವತೆ ನಮ್ಮೇಲೆ ಬಂದಾನ ಖಂಡಿತವಾದ ಏರಿನ ಕೈಬಿಡಿಯ ಪಂಪಣಿಗೆ ಸಾಕ್ಷಿ ನಮ್ಮ ಜೀವನನೇ ಆದುಂಡು ಅಪ್ಪಗಡ ಮಹಿಮೆದ ಮಂತ್ರದೇವತೆ ಪಂಪಣಿನಿ ಪುಣ್ಯ ಕಥಾಭಾಗನ ಏರು ಗೊಬ್ಬಿರ ಏರು ತುಯ್ಯರ ಏರು ಕೇನರ ಅಟ್ಲೆ ನಮ್ಮ ಮುಂದೆ ಬತ್ತಿನ ಅಪ್ಪೆ ಶ್ರೀ ದುರ್ಗಾಪರಮೇಶ್ವರ್ಲ ಅಂಚನಿ ಸ್ಥಳಸ್ಥಾನಿಲಂಚೆ ದೈವದೇವಲ್ಲ ಅಟ್ಲೆ ಸುಖ ಶಾಂತಿ ನೆಮ್ಮದಿ ಸಕಲ ಅಷ್ಟೈಶ್ವರ್ಯ ಭಾಗ್ಯನ ಆ ದೇವರ ಕೊಡುಪಂದಕ್ಕೇನೊಂದು ಪುಣ್ಯ ಪ್ರಧಾನವಂಚಿನ ಕಥಾಭಾಗ ಮಂಗಳ ಪಾಡ ಸಭ್ಯ ಸಭಿಕೇಳ ಭಾಗವತಳ ಅಪ್ಪಣಿಕೇನೊಂದಿಲ್ಲ ಭದ್ರಂ ಶುಭಂ ಮಂಗಳ ಕೃಷ್ಣ ಮುಕುಂದ ಮುರಾರಿ ಗೋವಿಂದ ಗೋವಿಂದ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಪೀತಾಂಬರ ಕೈಯಲ್ಲಿ ಕೊಳಲೋ ಕೊಳಲೋ ಕೊಳ
ಗಣಪತಿಗೆ ಪರಮೇಶ್ವರಿಗೆ ಮಂಗಳೋ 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 ಜಯ ಮಂಗಳೋ ಶುಭ ಮಂಗಳೋ ನಿತ್ಯ ಮಂಗಳೋ ಜಯ ಮಂಗಳೋ ಸರ್ವೇಡಲ ವಿನಂತಿ ಪೂರ ಒಣಸ್ ಮಲ್ತು ಬೋಡಂದು ವಿನಂತಿ ಮಲ್ತೊಂದಿಲ್ಲ ಪ್ರಸಾದ ಗೆತ್ತೊಂದು ದೇವಸ್ಥಾನ ಬೋದು ಪ್ರಸಾದ ಗೆತ್ತೊಂದ್ಲೆ ಲೈನ್ ಇಡ್ಬೋಲೆ ಏರ್ಲ ನೂಕು ನೂಕಲ್ ಮಲ್ಪಡೆ ಪ್ರಸಾದ ಗೆತ್ತೊಂದು ಬಕ್ಕಲ್ ಒಣಸ್ ಮಲ್ಪೋಲಿ ಒಣಸ್ ಮಲ್ಲೆ ಪ್ರಸಾದ ಗೆತ್ತೊಂದು ಏರ್ಲ ಒಣಸ್ ಮಲ್ಪಂದೆ ಬಾಡೆ ಒಣಸ್ ಮಲ್ತದೆ ಬೋಲೆ ಪೂರ ದೇವರನ್ನ ಪ್ರಸಾದ ಸ್ವೀಕಾರ ಮಲ್ತು ಬೋಲೆ